ಹಲೋ ಬಾರವಾ, ನಮಸ್ತೆ. ಹೇಗಿದ್ದೀರಿ? ಊಟ ಆಯ್ತಾ? ಸಂಗಮೇಶ್ನವ್ರು ಬಂದರು. Welcome to live ಸಂಗಮಣ್ಣ. ಹೇಗಿದ್ದೀರಾ? ಚೆನ್ನಾಗಿದ್ದೀರಾ? ಊಟ ಆಯ್ತಾ? ಮತ್ತು ಏನು ವಿಶೇಷ? ನಾಳೆ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಉಂಟು. ನಮಸ್ತೆ ನಮಸ್ತೆ ಅನ್ನುತ್ತಿದ್ದಾರೆ ಸಂಗಮೇಶ್ ಅಣ್ಣ. Thank you so much Sangamesh ಅಣ್ಣ. ನಾನು ಲೈವ್ ಸ್ಟಾರ್ಟ್ ಮಾಡುವಾಗಲೇ ನೀವು ಬಂದು ನನಗೆ ಲೈಕ್ ಕೊಡ್ತೀರಾ, ನಮಸ್ತೆ ಮಾಡ್ತೀರಾ. ತುಂಬ ತುಂಬ ನಿಮಗೆ ಧನ್ಯವಾದಗಳು. ಬಾವ ನಮಸ್ಕಾರ ಅಂತಿದ್ದಾರೆ ಸಂಗಮೇಶನ್. ಹೌದು ಸರ್, ಪಣಂದುಳ್ಳೇರು. ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ, ಲೈಕ್ ಕೊಡಿ. ಉಗ್ರಂ ಬಂದರು. ಹಾಯ್ ಉಗ್ರಂ, ಹೇಗಿದ್ದೀರಾ? ರಾಹುಲ್ ಭಾಯ್, ಕೈಸೆ ಹೇ? ಚೆನ್ನಾಗಿದ್ದೀರಾ? ಫಸ್ಟ್ ಟೈಮ್ ಬಂದಿದ್ದೀರಾ ಅಂತ ರಾಹುಲ್ ನೀವು. ನಾನು ಬೇರೆ ಲೈವಲ್ಲೆಲ್ಲ ನಿಮ್ಮನ್ನು ನೋಡಿದ್ದೆ, ಇಲ್ಲಿ ನಿಮ್ಮನ್ನು ಫಸ್ಟ್ ಟೈಮ್ ನೋಡಿದ್ದು. Thank you so much ಬಂದಿದ್ದಕ್ಕೆ ಮತ್ತು welcome. ಹಾಗೆ ನಮ್ಮ ಚಾನೆಲನ್ನು ನೀವು ನೋಡದಿದ್ದರೆ ವಿಡಿಯೋ ನೋಡಿ ನೋಡಿ. Thank you so much. Like done ಅಂತಿದ್ದಾರೆ. Thank you so much, thank you so much. Super live ಅಂತಿದ್ದಾರೆ ಸಂಗಮೇಶನ್ನ. ಈಗಷ್ಟು ಚಾಲಾಗಿದೆ, ಸೊ ನೋಡಬೇಕು ಹೇಗೆ ಆಗ್ತದೆ. ಟೀ ಆಯ್ತು ಸರ್ ಅಂತ ಕೇಳ್ತಿದ್ದಾರೆ ರಾಹುಲ್. ಮಾತಿಲ್ಲ, ಚಾ ಪರಿಯಾರ ಕೇಳೊಂದುಲ್ಲೇರು. ಆ ಇರು ತುಳುವ, ಯಾನ್ ಕನ್ನಡದಾರಂದೆ ನಿಂತೀನಿ. ಚಾ ಪರಿಯ, ಚಾ ಪಡ್ದು ವನಸಲಾಂಡಿಂಕಲ್ಲ ಬೈಯಾಡ. ಟೀ ಇಲ್ಲ ಸರ್, ನಾನು ಊಟ ಮಾಡಿ ಆಯಿತು. ಬೇಗ ಊಟ ಮಾಡೋದು, 7 ಗಂಟೆಗೆ ಊಟ ಮಾಡೋದು ನಾವು. ಸೂಪರ್ ಲೈವ್ ಅಂತಿದ್ದಾರೆ ಉಗ್ರಂ. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಬಂದಿದ್ದೀರಿ? ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಅನ್ನ ಪಣಂದುಲ್ಲೇರು. ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಅಕ್ಕ. ಅಕ್ಕ ಬಂಡ್ರೆ ಜೊತೆ ವೇದಾವತಿ. ಎಂಚ ಉಳ್ಳಾರು? ಸೌಖ್ಯನೆ? Welcome to live. Like ಕೊಡ್ತು ಜಡೊಂಜಿ ಲೈಕ್ ಕೊರ್ಲೆ, ಅಂಚನೆ ಸಪೋರ್ಟ್ ಮನ್ಪ್ಲೆ. Thank you so much live ಬತ್ತದ ಸಪೋರ್ಟ್ ಮನ್ಪಣೆಕ್. ಮನಸಾಂಡೆ ಇರ್ನ ದಾದೆ ಗಜಿಪು? ಅಷ್ಟಮಿದ ಪೂರ ರೆಡಿ ಆಂಡೆ, ಪತ್ರಡ್ಡೆ ಆಂಡ. ಗುರುಪ್ರತಿಯನ್ನು ಬತ್ತಿರು. ಓ ದೇವರೇ, ಅಷ್ಟಮಿಗೆ ಕೃಷ್ಣ ಬತ್ತಿಲ್ಲ ಕಾಂಡಿ ಇರು. ಏತು ದಿನಾಂಡಿ ಬರಂದಿರು. ಓ ರಾಮದೇವರೇ. ಅಪರೂಪದ ನವೀನನ್ನ ನಮಸ್ತೆ, ಲೈಕ್ ಕೊರಿಯವನು. ಅಷ್ಟಮಿಗೆ ಕೃಷ್ಣ ಬತ್ತೀನಿ ರವೆ. ಗುರುಪ್ರದನ್ನ, welcome to live. Thank you so much. Karthik Puttur ಬತ್ತೀರ. Hi Karthik Puttur, welcome to live. ಎಂಚ ಉಳ್ಳಾರು? ಸೌಖ್ಯನೆ? ವನಸಾಂಡೆ ದಾದೆ ಕಜಿಪು? ಓ ಹೋ ಹೋ, ಗುರುಪ್ರದನ್ನಿ ಭಾರಿ ಅಪರೂಪ. ಕಾರ್ತಿಕ್ ಪುತ್ತೂರು ಲೈಕ್ ಬಂದಿಲ್ಲ. Thank you ಅಣ್ಣ. ಎಂಚ ಉಳ್ಳಾರಿ ಕೇಳೋದಿಲ್ಲೇರು? ಆ ಯಾನು ಹುಷಾರುಳ್ಳೆ, ಒಂಚೂರು ಶೀತ ಎತ್ತುಂಡ ಎರಡು ಮುದ್ದಿನೊಟ್ಟು. ಆಂಡಲ ನರಕ ಬರೋದಿಲ್ಲ ಅಂತೆ. ಲೈವ್ ಬುಡಿಯರ ಆಪುಜಿಂದು ಒಂಜಿ ದಿನ ಖಾಲಿ ಅರ್ಧ ಗಂಟೆ ಮಂತದೆ. ಬಕ್ಕ ಓಕೆ ಅಂಡ ಅಂತೆ, ಕಮ್ಮಿ ಆಂಡ್ ಉಂಡು ಒಂಚೂರು ಅಂಡ ಕಮ್ಮಿ ಉಂಟು, ತೊಂದರೆ ಹೆಚ್ಚು. ಏನು ಲೈವ್ ಸ್ಟಾರ್ಟ್ ಮಲ್ಪೆ ಪಣಂದಿಲ್ಲ. ಓ ಅಂದೆ, ಓಕೆ ಓಕೆ ಉಗ್ರಮ್, no problem, no problem, no problem. ಆ ಪಣಂದಿಲ್ಲ ಕಾರ್ತಿಕ್ ಪುತ್ತೂರು. ಉಗ್ರಮ್ super live, thank you. Super support, thank you so much Rahul bhai. Narayan Kulal support ಪಣಂದುಲ್ಲೇರು. ರಾಹುಲ್ ಉಪ್ರು ಸಪೋರ್ಟ್ ಮಂತಂದುಲ್ಲೇರು. Thank you so much, thank you so much. ಯಾರೆಲ್ಲ ಹೊಸದು ಬಂದಿದ್ದೀರಾ, ಪ್ಲೀಸ್ ಲೈಕ್ ಕೊಡಿ. ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಅದನ್ನು ಮಾಡಿ. ಲೈಕ್ ಕೊರಿಯೇ, ಐದನೇ ಲೈಕ್ ಎನ್ನನೇ ಒಂಡೆ ಅಂದೆ. ಓಕೆ ಓಕೆ, ನೋ ಪ್ರಾಬ್ಲಮ್. ಇರ್ನ ಸೆಬ್ಬು ಎನ್ನ ಬ್ಲೂ ಕೊರ್ಲೆ ಹೇಳೊಂದುಲ್ಲೇರು. ಓಕೆ, ಅಂಡ ಇತ್ತ ಮನ್ಪೊಚ್ಚಾವೆ, ಇತ್ತ ಮನ್ಪೊಚ್ಚಿ. ಬೊಕ್ಕ ವೀಡಿಯೋ ತೂದು ಮನ್ಪುಲೇವೆ, ಅವು ಜಿನ ಪೋಪುಂಡು, ಮೈನಸ್ ಆಪುಂಡು. ಬೊಕ್ಕ ಉಗ್ರಂ ರಾಹುಲ್ ಓಕೆ ಪನೊಂದುಲ್ಲೇರು. ಅಖಿಲ್ ಎಡಿಟ್ಸ್ ಹಾಯ್ ಪನೊಂದುಲ್ಲೇರು. ಬೊಕ್ಕ ಉಂಡತೆ ಸರ್ಚ್ ಮಂತದ ಮನ್ಪುಲೇವೆ, ಸರ್ಚ್ ಮಂತದ ಅವು ಎಡ್ಡೆ. ಮುಲ್ಪರ್ದು ಡೈರೆಕ್ಟ್ ಮಲ್ತನ ಪೋಪುಂಡು ಅವು ಪೂರ. ಗುರುಪ್ರದಿಯನ್ನೇ ಅನ್ನ ಒಂಜಿ ಸಾಂಗ್ ಪ ಬೋಡಿಯೇ, ಒಲಿತು ಮಾಡೋ ಮನಸ್ಸು. ಯಾನೊಂಜಿ ಸತ್ಯ ಬನಡೆ, ಯಾನು ಯಾನು ಆ ಪದ್ಯವನ್ನು ದೆತ್ತು ದೀದಿತ್ತೆ. ಬೊಕ್ಕ ಐತ ಒಂಜಿ ಲೈನ್ ಒಂದೇಕ್ಲ ಪಾಡಿಯ ಲೈವ್ಗು. ದಾದ ನೀರು ಬರ್ಪರೊಂದೇ ಪಾಡನೆ ಗೊತ್ತು ಜಿಂಕ್. ಅವು ದೆತ್ತಿ ಪದ್ಯಲ ಎದುರುಡೆ ಉಂಡೆ ಅವೇ ಪನ್ಪೆ ಪನ್ಪೆ ಪನ್ಪೆ. ಪ್ರವೀಣ್ ಕೊಯ್ಯೂರು ಬತ್ತೀರು. ಹಾಯ್ ಜೈ ಭೀಮ್ ಬ್ರೋ ಪಣಂದಿರು. Hi hi, welcome to live. ಎಂಚೊಲ್ಲರು? ಸೌಖ್ಯನೆ ಮಾತಾರಿಗಳ? ಅಖಿಲ್ ದಾದೆ ಕಜಿಪು ಕೇನಂದುಲ್ಲೇರು. ಎಂಕ್ ಎಗ್ ಬುರ್ಜಿ, ಎಗ್ ಬುರ್ಜಿ ಬೊಕ್ಕ ಬ್ರೆಡ್. ನಿಕ್ಲೆಗ್ ದಾದೆ ಕಜಿಪು? ರಕ್ಷಣೆ ಒಳ್ಳೆ ಕೇನಂದುಲ್ಲೇರು. ಬರುವೆ. ಓಕೆ, ಗುರುಪ್ರದೇನ ಒಂಜಿ ಪದ್ಯ ಬನ್ಕ ನಮ್ಮ ಆರ್ ಮಸ್ತ್ ದಿನದ ಬೊಕ್ಕ ಬೈದೇರು. ಸೊ ಅರೆಗೆ ಒಂಜಿ ಪದ್ಯ ಬನ್ಕವೇ. ಒಳಿತು ಮಾಡೋ ಮನುಸ, ನೀ ಇರೋದು 3 ದಿವಸ. ಒಳಿತು ಮಾಡೋ ಮನುಸ, ನೀ ಇರೋದು 3 ದಿವಸ. ಉಸಿರು ನಿಂತ ಮ್ಯಾಲೆ ನಿನ್ನ ಹೆಸರು ಹೇಳುತ್ತಾರ. ಉಸಿರು ನಿಂತ ಮ್ಯಾಲೆ ನಿನ್ನ ಹೆಸರು ಹೇಳುತ್ತಾರ. ಹೆನ ಹನ್ನುತ್ತಾರ, ಮಣ್ಣಾಗ ಹೂಳುತ್ತಾರ, ಚಟ್ಟ ಕಟ್ಟುತ್ತಾರ, ನಿನ್ನ ಸುಟ್ಟು ಹಾಕುತ್ತಾರ. ಒಳಿತು ಮಾಡು ಮನುಸ, ನೀ ಇರೋದು 3 ದಿವಸ. ಒಳಿತು ಮಾಡು ಮನುಸ, ನೀ ಇರೋದು 3 ದಿವಸ. 3 ದಿನದ ಸಂತೆ, ನಗು ನಗುತ ಬಾಳಬೇಕು. ದ್ವೇಷವೆಂಬ ಕಂತೆ ನೀ ಸುಟ್ಟು ಹಾಕಬೇಕು. 3 ದಿನದ ಸಂತೆ, ನಗು ನಗುತ ಬಾಳಬೇಕು. ದ್ವೇಷವೆಂಬ ಕಂತೆ ನೀ ಸುಟ್ಟು ಹಾಕಬೇಕು. ಪ್ರೀತಿ ಪ್ರೇಮ ಹಂಚಿ ನೀ ಹೋಗಬೇಕು ಅಲ್ಲಿ. ಸತ್ತ ಮೇಲೂ ನಿನಗೆ ಹೆಸರು ಉಂಟು ಇಲ್ಲಿ. ಪ್ರೀತಿ ಪ್ರೇಮ ಹಂಚಿ ನೀ ಹೋಗಬೇಕು ಅಲ್ಲಿ. ಸತ್ತ ಮೇಲೂ ನಿನಗೆ ಹೆಸರು ಉಂಟು ಇಲ್ಲಿ. ಭೂಮಿಯಲ್ಲಿರುವುದು ಬಾಡಿಗೆ ಮನೆಯಾಗೆ, ಮ್ಯಾಗೆ ಹೋಗಬೇಕು ನಮ್ಮ ಸ್ವಂತ ಮನೆಗೆ. ಬರಲು ಏನು ತಂದೆ, ಬರದು ಏನು ಹಿಂದೆ? ಹೇ, ಒಳಿತು ಮಾಡು ಮನುಷ್ಯ, ನೀ ಇರೋದು 3 ದಿವಸ. ಒಳಿತು ಮಾಡು ಮನುಷ್ಯ, ನೀ ಇರೋದು 3 ದಿವಸ. ಸ್ವರ್ಗ ನರಕ ಎಲ್ಲ ಮೇಲಿಲ್ಲ ಕೇಳು ಜನಕ. ಇಲ್ಲೇ ಕಾಣಬೇಕು ಉಸಿರಿರೋ ಕೊನೆ ತನಕ. ಸ್ವರ್ಗ ನರಕ ಎಲ್ಲ ಮೇಲಿಲ್ಲ ಕೇಳು ಜನಕ. ಇಲ್ಲೇ ಕಾಣಬೇಕು ಉಸಿರಿರೋ ಕೊನೆ ತನಕ. ನಾನು ನಾನು ಎಂದು ಮೆರೆಯಬ್ಯಾಡ ಮೂಡ. ನಾನು ಎಂಬುದು ಮಣ್ಣು, ಮರೆತು ಹೋಗಬ್ಯಾಡ. ದ್ವೇಷವೆಂಬ ವಿಷವ ಸುರಿಯಬೇಡ ಮೂಡ. ಪ್ರೀತಿ ಅಮೃತವ ಒಮ್ಮೆ ಸವಿದು ನೋಡ. ಅದೇ ಸ್ವರ್ಗ ಕೇಳ, ಮನುಜನಾಗಿ ಬಾಳ. ಹೇ, ಒಳಿತು ಮಾಡು ಮನುಸ, ನೀ ಇರೋದು 3 ದಿವಸ. ಒಳಿತು ಮಾಡು ಮನುಸ, ನೀ ಇರೋದು 3 ದಿವಸ. ನೀ ಇರೋದು 3 ದಿವಸ. Thank you so much ಮಾತಿರಿಗಳ. ಸಂಪತ್ತನ್ನೇ ಬತ್ತೀರು. Welcome to live ಸಂಪತ್ತನ್ನ. ಎಂಚೊಲ್ಲರು, ಸೌಖ್ಯನೆ? ವನಸಾಂಡೆ ದಾದೆ ಕಜಿಪು? Thank you ನಿಕ್ಲ ಸೂಪರ್ ಮೆಸೇಜಿಗ್. ಅನ್ನ ಸೂಪರ್ ಏವಣಂದಿಲ್ಲ. ಓಕೆ, thank you. ಎನ್ನ ಭಾಗ್ಯವನು ಇಜ್ಜಪ್ಪ, ಇರ್ನ ಭಾಗ್ಯತೆ, ಎಂಕಲ ಭಾಗ್ಯ. ಇರ್ ಬತ್ತು ಕೇನು ವರತೆ ಪದ್ಯ ಪಲ್ನೇ ಪಂಡದು. ಎಂಕಲ್ದಲ್ಲ ಮಲ್ಲ ಸಿಂಗರ್ಲತ್ತು ದಾಲತ್ತು ಒಂಜಿ ಚೂರು ಪನ್ಪಿನಾತೆ. ಆಂಡಲ ಈ ರಿಕ್ವೆಸ್ಟ್ ಮನ್ಪರೊಂದು ಖುಷಿ ಆಪುಂಡು ಎಂಕ್ಲೆಗ್. ಎಂಕ್ ಪ್ರವಾಸಿ ಚಿಲ್ಲಿ ಪನೊಂದುಲ್ಲೆ. ಓ ನೈಸ್, ಸೂಪರ್ ಸಾಂಗ್ ಪನೊಂದುಲ್ಲೆ. Thank you. Super voice ಪನೊಂದುಲ್ಲೆ. Thank you. ಗುರುಪ್ರದಿ ಸೂಪರ್ ವಾಯ್ಸ್ ಪನೊಂದುಲ್ಲೆ. Thank you. ಮಾತೆಲ್ಲ ಸಪೋರ್ಟ್ ಕಡಪುಡ್ದೇರು. ಸೂಪರ್ ಏ ಪನೊಂದುಲ್ಲೆ. Thank you so much, thank you so much. Akhil edits thank you. ಗುರುಪ್ರದಿ thank you. Narayan Kulal thank you. ಗುರುಪ್ರದಿ thank you. ಸಂಪತ್ತನ್ನೇ ಒಳ್ಳೇರು. ಸಂಪತ್ತನ್ನಿ ಗುರು ಹಾಯ್ ಪನೊಂದುಲ್ಲೇರು. ಹಾಯ್ ಗು ಸಂಪತ್ತನ್ನ, welcome to live. Thank you so much. ಬೇಗ ಬತ್ತರೀರು. ವರ್ಮನೆ ಲೈಕ್ ಪನೊಂದುಲ್ಲೇರು. Thank you, thank you, thank you. Prajwith ಬತ್ತೀರಿ. ಇರ್ನ ಫಿರವ್ ದಾದನ ಉಂಡು ಕೇನೊಂದುಲ್ಲೇರು. ಕುರ್ಸು ಏ ಬೊಕ್ಕದಾಲಜ್ಜಿ. ಸಂಪತ್ತನ್ನೇ ಹಾಯ್ ಪನೊಂದುಲ್ಲೇರು. ಗುರುಪ್ರದಿ ಅನ್ನಿ, ಅಖಿಲ್ ಎಡಿಟ್ಸ್, ರಕ್ಷನ್ ಬೈಜ್ಯನ ಕೇನೊಂದುಲ್ಲೆ. ಹೆಜ್ಜೆ ಬರುವೆ. ಬ್ಯಾಡ್ ಡ್ಯಾಡ್ ಬತ್ತೀರಿ. ಯೂಟ್ಯೂಬ್ದ ಭಾಗ್ಯ ಪನೊಂದುಲ್ಲೇರು. Thank you bad dad. ಯೂಟ್ಯೂಬ್ದ ಭಾಗ್ಯ ದಾದೆ ಅಲ್ಲ. ಸಂಪತ್ತನೆ ಬತ್ತಿಲ್ಲ ಕಣೆ. ಸ್ಕಿಪ್ಗೆ ದಾದೆ ದಾದ ತುಕ ಅಂದೆ. ಒಂಜಿ ಮೆಸೇಜ್ ಸ್ಕಿಪ್ ಆಯ್ಲ ಕಾಂಡೆ ಎಂಕ್ ದಾದಂದು ಗೊತ್ತು. ಆಯ್ ನವೀನನ್ನ ಬತ್ತೆ ಅನ್ನು. Okay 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 welcome to live ಸಂಪತ್ತನ್ನ. Special invitation ಇದೆ ಗಾವೆ. ಬ್ಯಾಡ್ ಡ್ಯಾಡ್ ಬತ್ತೀರಾ? ಹಾಯ್ ಬ್ಯಾಡ್ ಡ್ಯಾಡ್, ಎಂಚೊಲ್ಲರು, ಸೌಖ್ಯನಾ? Welcome to live, thank you so much. ಯೂಟ್ಯೂಬ್ದ ಭಾಗ್ಯ ಪನೊಂದು ದಾದ. ಯೂಟ್ಯೂಬ್ದ ಭಾಗ್ಯ. ಹಾಯ್ ಸಂಪತ್ ಬ್ರೋ ಪನೊಂದುಲ್ಲೇರು. ನೀ ಭಾಗ್ಯವಯ್ಯ, ನೀ ಭಾಗ್ಯವಯ್ಯ. ಓಕೆ, ನಮ್ಮ ಇನ್ನಿ ಫಿಲ್ಲಿಂಗ್ the blanks ಅನ್ನೋದೇ ತುದಿತ್ತೇವಂತೆ. ಕನ್ನಡೋಡು ಶುರು ಅನ್ಪುಗಣ. ಫಿಲ್ ಇನ್ the blanks ತುಂಬಿರಿ ಇಂದು. ಏರಿಗೆ ಮತ್ತೆ ಇಂಟ್ರೆಸ್ಟ್ ಉಂಟು ಫಿಲ್ಲಿಂಗ್ the ಬ್ಲ್ಯಾಂಕ್ಸಲ್ಲಿ? ಯೂಟ್ಯೂಬುಡು ಕಾಸು ಮಲ್ಪರೆ ಆಪುಂಡೆ ఎందుకేನೊಂದುಲ್ಲೆರ್? ಯೂಟ್ಯೂಬುಡು ಯೂಟ್ಯೂಬುಡು ಕಾಸು ಮಲ್ಪರೆ ಆಪುಂಡು. ಹಾಂ, ಕಾಸು ಮಲ್ಪರೆ ಬೋಡಾದ್ರೆ ಮಾತೆರ್ಲ ಬಂಗ ಬರ್ಪಿನತ್ತೆ. ಇಜಿಂಡ ದಾಯಗ್ ಬಂಗ ಆರ್ಪೇರು? ಯೂಟ್ಯೂಬುಡು ಕಾಸು ಮಲ್ಪರೆ ಆಪುಂಡು, ಆಪುಂಡು, ಆಪುಂಡು. ಅಂಡ ಏಪ ಆಪುಂಡು ಅಂದ್ ಬೊಕ್ಕ ಗೊತ್ತಾಪುಂಡು. ಎಂಕ್ಲ ಗೊತ್ತು ಜಿತ್ತೆ. ಬ್ಯಾಡ್ ಡ್ಯಾಡ್ ಶುರು ಮಾಡಿ ಪ್ಲೀಸ್ ಪನೊಂದುಲ್ಲೆರ್. ಓಕೆ, ತುಂಬ ಕಾತುರ ಪನೊಂದುಲ್ಲೆ. ಓಕೆ ಓಕೆ ಭಾರತದ ರಾಜಧಾನಿ ಡ್ಯಾಶ್ ಆಗಿದೆ. ನವೀನನ್ನ ಇರೇನು ಅಪ್ಪೆ ನನಾತ್ ಎಡ್ಡೆ ಮಲ್ಪಡು. Thank you so much. ನಿಕಲ್ನ ಆಶೀರ್ವಾದ ಇತ್ತಂಡೆ ಅವಿ ಅವೇ ಖಂಡಿತ. ಬೆಂಗಳೂರು ಬಣದುಲ್ಲೆರ್ ಇಂದೇ ದಾದೆ ಭಾರತದ ರಾಜಧಾನಿ ಡೆಲ್ಲಿಯಿಂದ ಬಣದುಲ್ಲೆರ್. ಕರೆಕ್ಟ್ ಆನ್ಸರ್, ಬಟ್ ಅವು ಇತ್ತ ದೆಲ್ಲಿ ಅತ್ತು, ನವದೆಹಲಿ ಇಂದವ. ಓಕೆ, ಡ್ಯಾಶ್ ಭಾರತದ ರಾಷ್ಟ್ರಪತಿ. ಸರಿತಾ ನವೀನ್ ಡೆಲ್ಲಿ ಬಣದುಲ್ಲೆರ್. ಏರ್ ಮತ್ತ ಲೈಕ್ ಕೊಡ್ತಿದ್ದಾರಾ? ಪ್ಲೀಸ್ ಲೈಕ್ ಕೊರ್ಲೆ ಬೊಕ್ಕ ಮರಪುವರ್ ನಿಕುಲು. ಅಂಚನೆ ಎನ್ನ ಚಾನೆಲ್ ಏರ್ ಮತ್ತ ತೂತುಜಾರ ಪ್ಲೀಸ್ ತೂಲೆಬೋದು, ತೂದು ಕೈ ಮುಗಿಲೆ, ಗಂಟೆ ಹೊಟ್ಟುಲೆ. ಸಂಪತ್ತನಿ ಕೂರ್ಮ ಬಣದಲ್ಲೇರು. ಕೂರ್ಮತ್ತಿ ಸರಿ ಉತ್ತರ ಕೊರ್ಲಿ ಸರ್. ಬೇಗ ಬೈದೇರು ಬಣದಲ್ಲಿ ಇಜ್ಜೆ ಎನ್ನ daily 7 o'clock timing. Good evening cooking channel ಯಶೋದಕ್ಕ, ಎಂಚ ಉಳ್ಳರು? ಸೌಖ್ಯನೇ? Welcome to live. ಬೊಕ್ಕ ಲೈಕ್ ಕೊರ್ಲೆ ಒಂಜಿ, ಇನ್ನ ಲೈಕ್ ಆಂಡ ಗೊತ್ತುಜ್ಜಿ. ದ್ರೌಪದಿ ಮುರ್ಮ ಬಣದಲ್ಲೇರು ಸರಿತಾ, ಕರೆಕ್ಟ್ ಆನ್ಸರ್. ಓಕೆ, ಭಾರತದ ರಾಷ್ಟ್ರ ಪಕ್ಷಿ ಡ್ಯಾಶ್. ಯಾನು ಕೈ ಮುಗಿದು ಬತ್ತೀನಿ ಬಣದಲ್ಲೇರು. ಓ ಅಂದೆ, okay okay okay, no problem, no problem. Thank you so much. Done ಬಣದಲ್ಲೇರು, thank you, thank you. ನವಿಲು ಬಣದಲ್ಲೇರು. ಓಕೆ, ಡ್ಯಾಶ್ ಗಂಗೆಯ ಮೂಲ ಸ್ಥಾನವಾಗಿದೆ. ಡ್ಯಾಶ್ ಗಂಗೆಯ ಮೂಲ ಸ್ಥಾನವಾಗಿದೆ. ಹಾಯ್ ಬಣದುಲ್ಲೇರು ಸಂಪತ್ತನ್ನೇ. ಸರಿತ ನವೀನಿ ಸಂಪತ್ತನ್ನ ಬಣದುಲ್ಲೇರು. ಜನ್ಮಕೂಟ ಪರ್ವತ ಬಣದುಲ್ಲೇರು. ಅವಿಂದಿನ ಜೇಮಕೂಟ ಪರ್ವತ ತಪ್ಪು, ಹೇಮಕೂಟ ಪರ್ವತ ತಪ್ಪು. ಅಣ್ಣ ಎಂಕ್ ಬೋಡಾದು ಸಾಂಗ್ ಪಂಡಿನೆಕ್ ಇರೆಗ್ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು. ಓಕೆ ಬ್ರೋ, ಓಕೆ. ಇರೆಗ್ ಬೋಡಾದು ಸಾಂಗ್ ಒಂಜತ್ತು ದಿನೋಲ ಪನ್ಕ ತೊಂದರೆ. Thank you so much. ಈರ್ ಬತ್ತ ಸಪೋರ್ಟ್ ಮನ್ಪೋರ ಅವು ಮಲ್ಲೈ. ಸಂಪತ್ತನ್ನೇ ಯಮುನಾ ಬಣದುಲ್ಲೇರು. ಖಾದರ್ ಬಿಲಾಲ್ ಬತ್ತೀರು. Hi Khader Bilal, welcome to live. ಎಂಚ ಉಳ್ಳರು? ಸೌಖ್ಯನೆ? ವನಸಾಂಡೆ ದಾದೆ ಕಜಿಪು? ಲೈಕ್ ಕೊರ್ತು ಒಂಜಿ ಲೈಕ್ ಕೊರ್ಲಿ. Welcome to live. ಎಂಕಲ್ನ ಚಾನೆಲ್ ಪೋ ತೂತು ಜಡ ತೂಲೆ. ಬೊಕ್ಕ ಅಲ್ಪ ಒಂಜಿ ಎಂಚಿನ ಮನ್ಪೆರ ಮನ್ಪುಲೆ ಒಂಜಿ ಸಬ್ಸ್ಕ್ರೈಬ್. ಅವಿನ ಪಂಡ್ರೆ ಬಲ್ಲಿ ಎಂಜಿಯರ ಲೈವ್ ಪಣಂತೀರು. ಪಂಡ್ರೆ ಬಲ್ಲಿ ಪುದರ್ದೈತು ಪಂಡ್ರೆ ಬಲ್ಲಿ. ಸತ್ಯನ ಸುಲ್ಲ ಗೊತ್ತು ಪಕ್ಕಡೆ ಪನ್ಪಿನ ಪೂರ. ಸಂಪತನ್ನಿ ಸರಿತಕ್ಕ ಬತ್ತೀರು ದಾನೆ ಎನ್ನ ದಾನೆ ಪೊನ್ನೆ ಪಲ್ನಿ ಎಂದು my cooking channel ತೇಳ್ತೊಂದುಲ್ಲೆರ್. ದಾನೆ ಪೊನ್ನೆ ನಿನ್ನ ಮನಸಿಂಕ್ ತೆರಿಯಂದೆ ಪೋವಾ, ಮನಸಿಂಕ್ ತೆರಿಯಂದೆ ಪೋವಾ, ಆಸೆ ದೀದು ಈ ಲೈವ್ಗ್ ಬೇಗನೆ ಬೈದ. ಕಾದರನ್ನೇ ಹಾಯ್ ಬಡೊಂದುಲ್ಲೆರ್. ಕುಕಿಂಗ್ ಚಾನಲ್ ವಾ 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 ಬಡೊಂದುಲ್ಲೆರ್. ಪಕ್ಕಡೆ ಕುಸಾಲಿ ಆ ಬೊಕ್ಕ ಪನ್ಕ. ಗಂಗ್ ಡ್ಯಾಶ್ ಗಂಗೆಯ ಮೂಲ ಸ್ಥಾನವಾಗಿದೆ. ಏರೆಗ್ಲ ಗೊತ್ತಿಜ್ಜ? ಸಂಪತ್ತನೆ ಸರಿತಕ್ಕ ಅಂತ ಹೇಳ್ತೊಂದುಲ್ಲೆರ್. ಸರಿತ ನಾವೆಲ್ಲ ಕಣ್ಣುಡ್ಲ ತೇಳ್ತೊಂದುಲ್ಲೆರ್. ಕಣ್ಣ ನೀರ್ದೊಟ್ಟಿಗೆ ತೇಳ್ತೊಂದುಲ್ಲೆರ. ಸೂಪರ್ ಲೈವ್ ಬಣ್ಣದ. Thank you so much. Welcome to live. Message ಪಾಡೊಂದೇ ಪ್ಲಂಚಿನಿ. Live super ಆವಡೊಂದು ನಿಕ್ಲ message ಬರೋಡು. ನಿಕ್ಲ message ಬೂರ್ನಂಡ ಅಂತ ಚಾಟ್ ಬರ್ಪುಣು, ಚಾಟ್ ಬತ್ತನಂಡ ಅಂತ ವಾಚಾರ್ ಬರ್ಪುಣು, ವಾಚಾರ್ ಬತ್ತನಂತ ಒಂತೆ ನಂಗೆ ಲಾಭ ಆಪುಂಡು. ಇಜಿನ ಪ್ರಯೋಜನ ಇಜ್ಜಿ. ಈರು ಏತ್ ನೀರು ಪರ್ಪುಣಿ ಒಣದುಲ್ಲೇರು. ಅವು ಚುಚೂರು ಪರ್ಪಿನಿ ಅನ್ ಬೆಚ್ಚ ನೀರು. ಅವು ಪಾತೆರ್ನಾಗ ಒಂಚೂರು ಶೀತ ಉಂಡತೆ, ಐಕ್ ದಾಲ ಡಿಸ್ಟರ್ಬ್ ಆಯರ ಬಲ್ಲಿ ಪಂಡದೆ ಅನು ಚುಚೂರು ಪರ್ಪಿನ. ಅಭ್ಯಾಸ ಆತನಿತ್ತೆ ಲೈವ್ ಏ ಪರ್ದಿಂಚ ಲೈವ್ ಕೊಲ್ದೆ ಅನು ಟೋಟಲ್ ಲೈವ್ ಕುಲಿಬಕ್ಕ ಅವರವರ ಏನು ತೈವ ಎಮ್ ಎಲ್ ಜಿನ ಒಂಜಿ ಒಂಜಿ ಲೀಟರ್ ಮುಟ್ಟ ಪರ್ಪೆ ನೀರು ಚೂರು ಚೂರುಂದೆ. ಇರ್ನ ಊರು ಓಲೊಂದು ಕೇನಂದರೆ ಕಾದೇರು ಬೆಲ್ಲಾಲ್. ಎನ್ನ ಊರು ಮುಲ್ಪಾಯ ನಮ್ಮ ಪರಂಗಿಪೇಟೆ ಗೊತ್ತುಂಡು ಇರೆಗ್? ಪರಂಗಿಪೇಟೆ. ನನ್ನ ನಾವು ಅಭ್ಯಾಸನ ಆಪುಂಡು ನಂದು ಲೈವ್ ಚೂರು ನೀರು ಬರ್ಪಿನ ಕೋರಿದಲ್ಲಕ ಚುಚೂರು ನೀರು ಬರ್ಪಿನ. ಲೈಕ್ ಕೊಡಿ ಬಣ್ಣದುಲ್ಲೇರು ಅಂದು. ಬನ್ನಿ ಜನರೇ ಬನ್ನಿ, welcome to live. ಸಂಪತ್ತನ್ನೇ ಸ್ಕಿಪ್ ಪಣೊಂದುಲ್ಲೆರ್. ಓ ದೇವೆರೆ, ಸಂಪತ್ತನ ಮೆಸೇಜ್ ಅಂದ ದಾದ ಸ್ಕಿಪ್ ಅನ್ಪುನಪ್ಪ. ಎಂಕ್ ದಾಯೆಗಿಂಚ ಆವೊಂದುಂಡು? ಸರಿತಕ್ಕ ಬತ್ತೆರ್ ದಾನೆ ಪನ್ನೆ ಪನ್ನೆ ಅವು ಪಂಡೆ ಅನ್ ಬೊಕ್ಕ ಸ್ಕಿಪ್ ಮಂತೆ. ಸಂಪತ್ತನ್ನೇ ಸರಿತಕ್ಕ ಪಂಡೇರು. ಸಂಪತ್ತನ ಸರಿತಕ್ಕ ಎನ್ನೆಡು ಎನ್ನುಡಿಗೆ ಇರೇನು. ಹೌದಾದೆ ದಿನೋಲ ಲೈವ್ ತೂಪಿನತ್ತ ಓಡೆ ಎನ್ನುನು. ಬಾತ್ರೂಮ್ ಕೈತಲ್ ಉಂಡೆ ಏನಂದ್ರೆ ಅಂದಿಂದೆ ಬಾತ್ರೂಮ್ ಕೈತಲ್ ಉಂಡಾ ರಡ್ಡ್ ಬಕ್ಕರ್ ಫೋಂಡಾನ್. ಸರಿತಾ ನವೀನ್ ಸ್ಟಾರ್ ಕಡಪುಂದುಲ್ಲೆರ್. Thank you so much. Support ಮನ್ಪುಣೆ ನಿಕುಲು ಪೂರ ಮಾತೆರ್ಲ. ಯಾನ್ ಕೆನ್ನ ಪ್ರಶ್ನೆಗೆ ಉತ್ತರ ಗೊತ್ತು ಜನಿಗಳಿಗೆ. ಓಕೆ, ಗಂಗೋತ್ರಿ ಅವ ಗಂಗೋತ್ರಿ. ಮೈಸೂರು ಸಂಸ್ಥಾನದ ಕೊನೆಯ ರಾಜ ಡ್ಯಾಶ್. ಮೈಸೂರು ಸಂಸ್ಥಾನದ ಕೊನೆಯ ರಾಜ ಡ್ಯಾಶ್. ಸಂಪತ್ತನ್ನೇ ಸರಿತ ದಾದೆ ಕಜಿಪು. ನೀರು ಜಾಸ್ತಿ ಪರ್ಪರೆ ಹೈಕ್ ಪನ್ನಿ ಅಂದ ಅಂದಿ ಗೊತ್ತಾನ್ ಗೊತ್ತಾನೆ ಗೊತ್ತಾನ್. ಶೀಲಾವತಿ ಬತ್ತೀರು. ಹಾಯ್ ಶೀಲಾವತಿ. ಇಂದು ಏರು ಶೀಲಾವತಿ ಅತ್ತ ಬೊಕ್ಕೊಂಜರ ಪುದರ್ ಬಂತೀರು. ಅತಿಶನ ಆಶಿ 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 ಕೃಷ್ಣದೇವರಾಯ ಒಡೆಯರನ್ ಪಣೊಂದುಲ್ಲೆರ್ ತಪ್ಪು. Hi Ashi, welcome to live. ಒಂದು ಲೈಕ್ ಕೊರ್ಲೆ. ಇಂಚ ಉಳ್ಳರು ಸೌಖ್ಯನ ಓದುದು ಬ್ರಾಂಡ. ಆಶಿ ಆಶಿ ನೆನಪಾಣೆ ಇಂಕ ಕರೆಕ್ಟ್. ಕಜಿಪು ಸುವರ್ಣಗಡ್ಡೆ ಪಣೊಂದುಲ್ಲೆರ್. ಸುವರ್ಣಗಡ್ಡೆ ಅತ್ತು ಮಾರ್ರೆ, ಅವು ಚೂರ್ಣಗಡ್ಡೆ. ಶ್ರೀನಾಥ್ ಬಸ್. ಓ ದೇವರೇ, ಶ್ರೀನಾಥ್ ಬತ್ತೀರು. ಅಷ್ಟೇಮಿದ ಕೃಷ್ಣ ಬತ್ತೀರಲ್ಲ ಏತು ದಿನಾಂಡ್ ಬರಂದೆ. ಹಾಯ್ ಪಣೊಂದುಲ್ಲೆರ್. Welcome to live Srinath bro. ದಾದಾಂಡಿರೆಗ್ ಒಳ್ಳಿಲ್ಲಾರು ಓಳಿತ್ತಾರೆ. ಒಂಜಿ ಲೈಕ್ ಕೊಡ್ದು ಉಲೈ ಬಲಿ. ನನ್ನ ಪೋಚವೆ ಪಕ್ಕ ಮೆಸೇಜ್ ಮಾಡಲಿ. ಕೋಡೆ ಬಾರಿ ಮೆಸೇಜ್ ಕಮ್ಮಿ ರಡ್ಡು ದಿನ ಇರಿಜ್ಜಂದೆ ಇರಿಜ್ಜಂದೆ ಬಾರಿ ಮೆಸೇಜ್ ಕಮ್ಮಿ ಆತ. ನಿಗಳು ಟೊಪ್ಪಿಗೋಸ್ಕರ ಲಡೆ ಇಜ್ಜಾನ್ ಕೋಡೆ. ನಾಳೆ ಸ್ವಾತಂತ್ರ್ಯ ಅಲ್ವಾ, ಅದಕ್ಕೆ ಓದಲಿಕ್ಕೆ ಬರಲಿಕ್ಕೆ ಇಲ್ಲ ಅವನಂದ್ರೆ. ಹೌದಾ? ಓಕೆ ಓಕೆ, ಅದು ಸ್ವಾತಂತ್ರ್ಯ ಕೊಟ್ಟಿದ್ದಾರ ಅಮ್ಮ. Okay okay. My cooking channel ತೆಲ್ತೊಂದುಲ್ಲೆರ್. ಓಲಿ ಏತ್ ದಿನ ಕೋಡೆ ಒಂಜಿ ದಿಜ್ಜಾಂಡು ಅಂದ ಎಂಕ್ ಒಂಜಿ ವಾರ ಬೈಜಾರ್ ಅಂದಾಂಡು. ಶ್ರೀನಾಥ್ ಓಳಿತ್ತೆರು ಏನಂದುಲ್ಲೆರ್ ಅಂದಿ ಮಾತೆಲ್ಲ ಕೇನೊಂತೇರು. ಶ್ರೀನಾಥ್ ಒಲ್ಲೆರು ಶ್ರೀನಾಥ್ ಒಲ್ಲೆರು ಎಂಕ್ ಒಂಜಿ ವಾರದಲ್ಲ ಕಾಣು ಸತ್ಯ. ಹಾ, ಮುರಣೀರು ಬೇಗ ಪೋಯಿನತ್ತವಂತೆ. Okay okay okay. Srinath ಅಂದ ಅವನೊಂದುಲ್ಲೆರ್. ತುಲೆ ನಮ್ಮ ಏತ್ ಮಿಸ್ ಮನ್ಪ ತುಲೆ. ಒಂಜಿ ದಿನ ಪತ್ತು ದಿನ ನಂಗೆ ಏತ್ ಮಿಸ್ಸಿಂಗ್ ಆಪುಂಡು ತುಲೆ. ಅವು ದಾದಂದು ಗೊತ್ತು ಜಾತೆ ನಮಕ್. ತೂತಿಲ್ನಜ್ಜಿ ದಾಲಜ್ಜಿ ಖಾಲಿ ವಾಟ್ಸಪ್ ಪಾತೇರು ಆಂಡಲ ನಮ್ಮ ದಿನವಲ ಪಾತೇರು ಅಂತ ಒಂಜಿ ದಿನ ತಿಕ್ಕಜಿಂದಂಡ ನಂಗೆ ಒಂಥರ ಆಪುಂಡು. ಯಾರು ದಾನೆ ಬೈಜರ್ ಮಾರ್ರೆ ಅಂತ. ಎನ್ನ ವೈಫೈ the recharge ಖಾಲಿ. ಓ ಅಂದೆ. Okay okay okay. Srinath ಭಾರಿ ಡಿಮ್ಯಾಂಡ್ ಅತ್ತೆ ಅಂದ್ರೆ. ಹಾಯ್ ಮಾಮು ಅಂದ್ರೆ ಅಂಚ ಪಂಡ ಆರು ಮಸ್ತ್ ಮೆಸೇಜ್ ಬರ ಪಾಡುವಿರಿ. ಬೊಕ್ಕ ಪ್ರಶ್ನೆಗೆ ಉತ್ತರ ಬರ ಕೊರ್ಪಿರಿ. ಇತ್ತೆ ತುಲೆ ಎಂಚ ಪಕ್ಕ ಪಕ್ಕ ಪ್ರಶ್ನೆ ಬರ್ಪುಂಡು ತುಲೆ. ಮೈಸೂರು ಸಂಸ್ಥಾನದ ಕೊನೆಯ ರಾಜ ಯಾರು? ಬೊಕ್ಕ ಆತ ಅವನೊಂದುಲ್ಲೆರ್. ಇಜ್ಜಿ ಅಂಚದಾಲ ಇಜ್ಜಿ ಅವನೊಂದುಲ್ಲೆರ್. ದಾದೆ ಇನಿ ತಿಂದಾರು ಕೇಂಡೇರು. ಯಾನು ಒಂದಿ ನಮ್ಮ ಬುರ್ಜಿಲ ಬೊಕ್ಕ ಬ್ರೆಡ್ ದಿಲ ತಿಂಡೆ. ಮಾವ ಬಂದರು ಸ್ವಾಂಗ ಬನ್ನಿ ಇಜ್ಜಿ ಅವು ಪಂಡ್ರೆ ಗೊತ್ತುಜ್ಜಿ. ಮಾವ ಮಾವ ಬಂಗ ಬಂದರು ಬಾರಿ ಬಂಗಂಡವು. ಅವು ಪೂರ ಪನ್ಪಿನ ಸಾಂಗ್ ಅತ್ತ, ಅವು ಒಂಚೇನೆ ನಲಿಪುನ ಸಾಂಗ್ ಖಾಲಿ. ಶ್ರೀನಾಥ್ ಉಮ್ಮ ಪಣೊಂದುಲ್ಲೆರ್. ಶೀಲಾವತಿ ತೇಲ್ತೊಂದುಲ್ಲೆರ್. Okay Ashi Ashi welcome to live ಮಾತೆಲ್ಲ. ಮೈಸೂರು ಸಂಸ್ಥಾನದ ಕೊನೆಯ ರಾಜ ಯಾರು ಅಂತ ಗೊತ್ತಿದ್ರೆ ಹೇಳಿ. ಇತ್ತೆ ಉಲ್ಲೇನ ಇಜ್ಜಪ್ಪ, ಇತ್ತೆ ಇಜ್ಜೆ ಇತ್ತೆ ಓಂಡು ಮೈಸೂರ ರಾಜ್ಯನ ಇಜ್ಜದ ಇತ್ತೆ. ಇತ್ತೆ ಕರ್ನಾಟಕ ಇಜ್ಜ ಮೈಸೂರು. ಯದುವೀರ್ ಅತ್ತು ಒಡೆಯರಂದುಂಡು. ಉತ್ತರ ಕನ್ನಡ ನಿಂಗಣ್ಣ ಬತ್ತೇರು. ಹಾಯ್ ಬ್ರೋ, ಎಂಚ ಉಳ್ಳಾರ? ಸೌಖ್ಯ ಉಳ್ಳಾರ? ಊಟ ಆಯ್ತಾ ಅಣ್ಣ? ಊಟ ಆಯ್ತಾ? ಹೇಗಿದ್ದೀರಾ? ಚೆನ್ನಾಗಿದ್ದೀರಾ? ಏನ್ರಿ ಎಷ್ಟು ಭಾಷೆ ಮಾತಾಡ್ತೀರಿ? ಗುಡ್ ನೈಟ್ ಮಾಡೋದಿಲ್ಲರು. ಎಷ್ಟು ಭಾಷೆ ಮಾತಾಡ್ತೀರಿ? ನಾನು 2 3 4 ಭಾಷೆ ಮಾತಾಡ್ತೀನಿ ಗೊತ್ತಿದ್ದಷ್ಟು. ನೀವು ಹೇಗಿದ್ದೀರಾ? ಬಂದದ್ದೇ ಗುಡ್ ನೈಟ್ ಮೆಸೇಜ್ ಆಗ್ತಾ ಇದ್ದೀರಿ ಎಂಥದ್ದು? ಒಳ್ಳೆ ಹೇಗಿದ್ದೀರಿ? ಲೈಕ್ ಕೊಟ್ರಾ ನೀವು? ಒಂದು ಲೈಕ್ ಕೊಡಿ ಅಣ್ಣ. ಹಾಗೆ ನಮ್ಮ ಚಾನಲ್ ನೋಡಿದ್ರೆ ಸ್ವಲ್ಪ ಚಾನೆಲ್ ನೋಡಿ ಆಯಿತಾ. ತಪ್ಪು ಒಂದು ಡ್ಯಾನ್ಸ್ ಮಾಡಿ ಚಂದದ್ದು ಅನ್ನೋದಿಲ್ಲ. ನೀವು ಊರಿಗೆ ಬನ್ನಿ ಮದುವೆ ಟೈಮಲ್ಲಿ, ನಾನು ಕಾಲ್ ಮಾಡ್ತೇನೆ ನಿಮಗೆ, ಆಗ ಡ್ಯಾನ್ಸ್ ಮಾಡುವ. ಇಲ್ಲಿ ಡ್ಯಾನ್ಸ್ ಮಾಡಿದರೆ ಇದ್ದವರು 7 ಮಂದಿ ಓಡ್ತಾರೆ ಈಗ. ಸರೇನಾಯ್ತು ದೇವರಾಜ ಅರಸು ಅನ್ನೋದ್ರಲ್ಲಿ ತಪ್ಪು. ಕೃಷ್ಣರಾಜ ಒಡೆಯರ್ ತಪ್ಪು. ಕೆಂಪಗೌಡ ತಪ್ಪು. ಕೆಂಪಗೌಡ ತಪ್ಪು. ಲಿಖಿತ್ ರಾಜ್ ಬರ್ತೀರಾ? Hi Likhith Raj, welcome to live. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಲಿ ಮನ್ಪುಳೆ. ಎಂಚ ಉಳ್ಳಾರು ದಾಡೆ ಬಲ್ಪುಜೇಳು ಭಟ್ರಾಗಳು ಬಾತರ ದಾಡೆ ಬಲ್ಪುಜಾರು ದಾಡೆ ಬರ್ಪುಜಾರು ಇತ್ತ ಲೈವ್ಗೆ ಏಪಲ. ಭೂಮಿಯಲ್ಲಿರೋದು ಬಾಡಿಗೆ ಮನೆಯಾಗೆ. ಇರ್ನ ಸ್ಪೀಕರ್ ಓಂಡಿ ಎಲ್ಲ ಎಲ್ಲ ಇನಿಜ್ಜಿ ಎಲ್ಲೆ ನನ್ನ ಸ್ಪೀಕರ್ ದಿಕ್ಕುಜಿ. ಯಾನ ಶನಿವಾರ ಪೋಯಿಜೆಂಡವಲ್ಲ ಸ್ಪೀಕರ್ ಇಜ್ಜಿ ನನ್ನ ಯಾನೆ ಕನಪೆಂಜಿ ಎಲ್ಲಿ ಸ್ಪೀಕರ್ ಅಂಚೆ ಒಂಜಿ ಸ್ಪೀಕರ್ ಉಂಡಿ ಎಲ್ಲಿ ಅಂಡ ಐಟ್ ಲೈಟ್ ಆಪುಜಿ ಮಾತ್ರ. ಸಂಪತ್ ಈರ್ನ ಸ್ಪೀಕರ್ ಉಂಡು. Okay, Narayan Kulal super live. Thank you. Sheelavathi ಪಲ್ನೆ ಪಣೊಂದುಲ್ಲೆರ್. ದಾದ ಪಲ್ನೆ? ಒಂಜಿ ಪದ್ಯ ಪಂಡದ ಆಂಡು ಕಡು ಇತ್ತ ನಾನೊಂಜಿ ಪದ್ಯ ಬೇತೆ. ಉತ್ತರ ಘಟಕ, ಹಾಯ್, ಗುಡ್ ಈವ್ನಿಂಗ್, ಚೆನ್ನಾಗಿದ್ದೀರಾ? ಲೈವ್ ಮಾಡಿ ಮಾಡೀನಿ ಬ್ರೋ ಪಣೊಂದುಲ್ಲೆರ್. ಹಾಂ, ನಿಮ್ಮದು ಲೈವ್ ಉಂಟಾ? ಓಕೆ ಓಕೆ. ಕ್ಲೂ ಜಯ ಅಂದುಂಡು. ಜಯ ಫಸ್ಟ್ ಪುದರ್ ಜಯ. ದಾದೆ ಈರ್ ಪಣೊಂದುಲ್ಲೆರ್? ದಾದ ಬೊಕ ಈರ್ ಕೇನ್ನು ಪೂರ ಒಂಜಿ ಬಗಜ ಪದ್ಯ ಬಂಗದ ಕೇನುವರು. ಡ್ಯಾನ್ಸ್ ಮನ್ಪುಲೆ ಪನ್ಪರ್. ಬೊಕ್ಕ ಒಂಜಿ ಸು ಆ ಜಯ Jaya Chamaraja. Correct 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 ಉತ್ತರ ಕೊಟ್ಟಿದ್ದೀರಿ. 1857ರ ಮೊದಲ ಸ್ವಾತಂತ್ರ್ಯ ಹೋರಾಟದ ನಾಯಕ ಯಾರು? 1857ರ ಮೊದಲ ಸ್ವಾತಂತ್ರ್ಯ ಹೋರಾಟದ ನಾಯಕ ಯಾರು? ಬನ್ನಿ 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 ಬನ್ನಿ. ಕರೆಕ್ಟ್ ಆನ್ಸರ್ ರಾಣಿ ಹಬ್ಬಕ್ಕ. I ರಾಣಿ ಹಬ್ಬಕ್ಕತ್ತಿ ಬುಕ್ ಕೊಡ್ತೀಯ. ಹಾಂ, ಲಕ್ಷ್ಮೀಬಾಯಿ. ಸರಿ ಸರಿ, ಲಕ್ಷ್ಮೀಬಾಯಿ. ಶ್ರೀನಾಥ್ ಉತ್ತರ ಕೊಡ್ತಾರೆ. ಓಕೆ ಓಕೆ. ಟೈಮ್ ಅದೇ ಜಯರಾಮು ಜಯರಾಮಾಚಾರ್ಯ ಅತ್ತಿ. ಟೈಮ್ ಮುಲ್ಪತ್ತೆ ಏಲಿರುವಾಂಡಿ ದುಬೈಡ್ ಏಲಿರುವಾಂಡ್. ಕಿತ್ತೂರು ರಾಣಿ ಚಿಕ್ಕಮ್ಮ ಚಿಕ್ಕಮ್ಮತ್ತ. ಹೌದು, ಸರಿ ಸರಿ. ಆರ್ ಫಂಡೇಲ್ ಸರಿ ಆಂಡಿ ಅವು ಲಕ್ಷ್ಮೀಬಾಯಿ. ಓಕೆ. ಮಹಾತ್ಮ ಗಾಂಧಿಯವರ ಜನ್ಮಸ್ಥಳ ಡ್ಯಾಶ್. 10,000 ಅಂದಲ್ಲ. ಅರೆಗ್ ಕಾಸೇ ಕಾಸು. ಆರು ಬತ್ತನ ಕಾಸೆ ಕೊಂಡು ನೈಕಿ ಬರ್ಪುಜೇರ ದಿನೋಲ. ಗೋಡ್ಸೆ ಪಣದಲ್ಲಿ ತಪ್ಪು ಅತ್ತೆ. ಮಹಾತ್ಮ ಗಾಂಧೀಜಿಯವರ ಜನ್ಮಸ್ಥಳ ಡ್ಯಾಶ್. ಏರ್ ಕೆರ್ತಿನಿಂದ ಅತ್ತು. ದಿಲ್ಲಿ ತಪ್ಪು. ರಕ್ಷಣೆ ಎಲ್ಲಿ? ಕಾಲ್ ಮನ್ಪ್ಲೆ ಬಾವ ಬರಲಿ ಬೇಗ. Porbandar is the right answer. ಕುಡ್ಲನೆ ತಪ್ಪು. ಪೋರಬಂದರ ಆಂಡಿ ಕೂಡ ಕುಡ್ಲನೆ ಇಂಜಿನಿ. ಇಂದೊಂಜಿ ಮಲ್ಲ ಪ್ರಶ್ನೆ ಒಂದು ನಿಕ್ಲೆ ಗೊತ್ತುಂಡಜಿ ಗೊತ್ತುಜ್ಜಿ. ಶಾಂತಕ್ಕ ಬೈಜ್ಜಿರ ಇಜ್ಜೆ ಬರುವೇರು ತೂಕ. ಎಕಡೆ ಅಲ್ಪ ಇತ್ತೇರು, ಸುಮಕ್ಕನ ಅಲ್ಪ ಇತ್ತೇರು. ಡ್ಯಾಶ್ ಕರ್ನಾಟಕದ ಏಕೈಕ ಸ್ವಾತಂತ್ರ್ಯ ಹೋರಾಟಗಾರ ನಿಗೆ ಭಾರತ ರತ್ನ ಸಿಕ್ಕಿತು. ಭಾರತ ರತ್ನ ಪಡೆದ ಕರ್ನಾಟಕದ ಏಕೈಕ ಸ್ವಾತಂತ್ರ್ಯ ಹೋರಾಟಗಾರ ಯಾರು? ಎಲ್ಲಿ ಹೋದ್ರಿಲ್ಲ? ಎಲ್ಲಿ ಹೋದ್ರು? ಓಡಿದ್ರಾ? ಪ್ರಶ್ನೆ ಕೇಳಿದಕ್ಕೆ ಓಡಿದ್ರಾ ಎಂಥದ್ದು? ಬೇಡವಾ ಪ್ರಶ್ನೆ? ಬೇಡವಾ ಮಾತಾಡುವ? ಯಾರೇ ನೀನು ಚೆಲುವೆ, ನಿನ್ನಷ್ಟಕ್ಕೆ ನೀನೇ ಏಕೆ ನಗುವೆ? ಗಾಂಧೀಜಿ ಬಣದಲ್ಲೇರೆ ತಪ್ಪು. ಕರ್ನಾಟಕದಾರು. ಯಾರೇ ನೀನು ಚೆಲುವೆ, ನಿನ್ನಷ್ಟಕ್ಕೆ ನೀನೇ ಏಕೆ ನಗುವೆ? ಸಂಪತ್ತನೆ ನೆಹರು ಪಣೊಂದುಲ್ಲೆರ್ ತಪ್ಪು. ಆ ಪುದರ್ದಾರು ಪುದರ್ದ ಅಂಚನೆ ಒಂಜಿ ಪುದರ್ದಾಯೆ ಬಿಗ್ ಬಾಸ್ ಪೋದಿತ್ತೆ, ಸಾರಿ, ಸಾರೆಗಮಗ್ ಪೋದಿತ್ತೇರು. ಸಾರೆಗಮ ಒಟ್ಟು ಗೆಂದುದೇರು. ಜೀ ಕನ್ನಡ ಸಾರಿಗಮಡು ಗೆದ್ದುದೇರು ಅಂಚಿನ ಸೇಮ್ ಪುದರ್ದಾರ್ ಓರಿ. ನಿನ್ನ ಕಂಗಳ ನಿಂದಳೆ ನಿನ್ನ ಅಣ್ಣನ ನಿಂದಳೆ. ಅಬ್ದುಲು ತಪ್ಪು. ಮಂಗ ಮರೆಯಿರುತ್ತಿದೆ ಅಕಮೇಕಮೆ ನೋಡುತ್ತಿದೆ. ಬೆಳ್ಳಿ ಮೂಡಿತು ಕೋಳಿ ಕೂಗಿತು, ಬೆಳ್ಳಿ ಮೂಡಿತು ಕೋಳಿ ಕೂಗಿತು. ಬನ್ನಿ ಬನ್ನಿ ಜನರೇ ಬನ್ನಿ. ಹನುಮಂತ ಕರೆಕ್ಟ್ ಆನ್ಸರ್. ಕಂಗಾಲ ಹನುಮಂತಯ್ಯ ಅವೇ ಮಲ್ಲಜ್ಜಿ ಆಂಡಲ ಇರ ಗೆಸ್ ಮಂತಾರೆ ತೇರೆಗ್ ಪ್ರೈಸ್ ಪೋಂಡು. Thank you so much. Dash ಸ್ವಾತಂತ್ರ್ಯ ಘೋಷಣೆಯ ದಿವಸ. ನಮಗೆ ಸ್ವಾತಂತ್ರ್ಯ ಸಿಕ್ಕ ದಿವಸ ಯಾವುದು? Happy Independence Day, wish you all. 1947 correct. ಬೊಕ್ಕ ಡೇಟ್ ಪುರಜ್ಜಿ ಎಲ್ಲ ಪೋತು ಶಾಲೆಡ್ ದಾದ ಪನ್ಪರೀರು. 15 ಏಪಂದಿಜ್ಜ? 15 ವಾ ತಿಂಗೊಳ್ಳುಂದಿಜ್ಜೆ ತುಯ್ಯಾರ ಅಂಗಾರೆ ದಾನಿ ಒಣಂದ್ರೆ. ಕೋಡೆ ಕೇಂದಿನೇ ಪ್ರಶ್ನೆ ಡ್ಯಾಶ್ ಇನೇ ಡ್ಯಾಶ್ ಹಿಡಿಕೆಂಡೆ ಅವೇ ಪ್ರಶ್ನೆ ಬರೋದುಂಡು. ಕೋಡೆ ಪ್ರಶ್ನೆ ಹಿಡಿಕೆಂದಿನಲ್ಲ ಬೊರ್ಚ ಅಂದಾಪಣಿ ಕೇಂದನಿ ಇಂಚೇನೆ ಪಾತೇರು ಗದ್ದಮ್ಮ. ಆಗಸ್ಟ್ 15 1947 ಕರೆಕ್ಟ್. ಓ ಬೆಳದಿಂಗಾಲ ಪಾತೇರ್ ಗಮನ ಲಂದನ್ ಪಾತೇರ್ ಅವೆ ಕ್ವಶನ್ ಅವು ಬರೊಂದು ಉಪ್ಪುಡು ಎಡ್ಡೆ ಆಪುಜಿ ಕೇಂದ್ರ. ಬೊಕ್ಕ ದಾದ ಮತ್ತೆ ವಿಶೇಷ? ಅಷ್ಟಮಿಗೆ ದಾದ ಅತ್ತು ನೀ ಪತ್ರಡ್ಡೆ ಏರ್ನ ಇಲ್ಲಲ್ಲ ಆತಂಡು ಮೂಡೆಗಾರಿ ಓಲ್ ಬುಡ್ದುನು ಕಡೆ ದಾಂಡ ನನ ಕಡೆ ಓಡ ಕೊಟ್ಟಿಗೆ ಕಟ್ಟದಾಂಡ ಮೂಡೆ ಕಟ್ಟದಾಂಡ ಮೂಡೆದ ಒಳಿ ತಿಕ್ಕದುಂಡ. ಯಾರು ಯಾಕೆ ಮಾತನಾಡುವುದಿಲ್ಲ? ಹೌದು ಮಾರೆ, ಯಾಕೆ ಗೊತ್ತಿಲ್ಲ. ಜನರೆಲ್ಲ ಬಂದು ಓಡೋಡ್ ಓಡೋಗ್ತಾರೆ, ಯಾಕೆ ಗೊತ್ತಿಲ್ಲ. ಇರಗೆ ದಾದಿ ಕಜಿಪು ಕೋಡೆದ ನಗೆಂಡಿರು ಇಜ್ಜೆ ಕೋಡೆತ್ತು ಕೋಡೆದೆತ್ತು ಇನಿ ಪೊಸತ್ತು ಇನಿ ಬುರ್ಜಿ ಬುರ್ಜಿ ಅವು ಕಜಿಪು ಮಂತಂಡ ಮಾತ್ರೆ ಮನದ ನೀ ಉಪ್ಪುನು ಕುಂಚ ಬುರ್ಜಿ ಬರ ಬಂದೆ ಕೋಡೆ ಕೋಡೆತ್ತು. ಅನಿತಾ ಬತ್ತೀರಾ? Hi Anita, welcome to live. ಎಂಚ ಉಲ್ಲರು, ಸೌಖ್ಯನಾ? ಅಷ್ಟಮಿದ ಪೂರ ಪ್ರಿಪರೇಷನ್ ಆಂಡೆ. ಲೈಕ್ ಕೊರ್ತು ಜಡಂಜಿ ಲೈಕ್ ಕೊರ್ಲೆ, ಸಪೋರ್ಟ್ ಮನ್ಪ್ಲೆ. ಶ್ರೀನಾಥ ಹಾಯ್ ಪಣಂದುಲ್ಲೇರು. ಜನ ಎಲ್ಲಿ, ಜನ ಎಲ್ಲಿ, ಜನ ಎಲ್ಲಿ ಹೋಗಿದ್ದಾರೆ? ಜನ ಎಲ್ಲಿ, ಜನ ಎಲ್ಲಿ, ಜನ ಎಲ್ಲಿ ಹೋಗಿದ್ದಾರೆ? ಪ್ರೀತಿ ಅಕ್ಕ ಬರ್ತೀರಾ? ಹಾಯ್ ಪ್ರೀತಿ ಅಕ್ಕ, welcome to live. ಎಂಚಲ್ಲರು, ಸೌಖ್ಯನೇ? ಇನಿಜ್ಜೆ ಇರ್ನ ಲೈವ್ ಇಜ್ಜೆತ್ತೆ. ಶ್ರೀನಾಥ್ ಈ ಸೂರ್ಯಲ ಮೂಡಿಯೇ ಬಣಂದಲ್ಲೇರು. ಆ ಸೂರ್ಯಲ ಮೂಡಿ ಅಂದಿ, ಆ ಸೂರ್ಯಲ ಮೂಡಿಯೇ ಸಂಪತ್ತನ್ನೇ ಈರು ರಡ್ಡು ದಿನದ ಅವೇನೆ ತಿನ್ಪಾರು ಖರ್ಚಿ ಒರಿಯುನತ್ತೆ ಬಣಂದಲ್ಲೇರು. ಅವ ಅಂಚತ್ತಿಯೇ ಖರ್ಚಿ ಒರಿಯುನ ಕತ್ತು ಅವು ಎಂಜಿನ ಗೊತ್ತನೆ ಯಾನ್ ಮಂತನಂತ ಜಾಸ್ತಿ ಮನ್ಪೆ ಬೊಕ್ಕ ಗಡಿ ಗಡಿ ದಿನೋಲ ಮನ್ಪೆರೆ ಬಂಗ ಆಪುಂಡಿಯೇ ಲೈವ್ ಪುರಂಡ ತೈಕ್. ಓ ಸೌಖ್ಯ ಬ್ರೋ, ಈರೆಂಚ ಉಳ್ಳಾರ ಕೇನೊಂದುಲ್ಲೇರು. ಅನಿತಕ್ಕ ಯಾನ್ನ ಸೌಖ್ಯ. ಬೊಕ್ಕ ಓ ಆಫ್ಟರ್ ಲಾಂಗ್ ಟೈಮ್ ಪಣೊಂದುಲ್ಲೇರು ಅಂದಿ ಪ್ರೀತಿ ಬಾರಿ. ಪ್ರೀತಿ ಅಕ್ಕ ಎಂಡ ಕೋಪಡು ಕುಲ್ದಿನಿಗೆ ದಾನೆಂದು ಪನಡಿ ಯಾನ್ ಪಲ್ನೆತಕ ಪ್ರೀತಿ ಅಕ್ಕ ಅವಳು ಎನ್ನ ಮಿತ್ತು ಕೋಪ ಬರೋಡ. ಸಂಪತನ್ನೇ ಫ್ರೀ ಆಯ್ ರಾವೊಂದು ಬತ್ತೀರ ಪಣೊಂದುಲ್ಲೇರು. ಪ್ರೀತಿ ಬ್ಲಾಗ್ ಇಜ್ಜಿ ಎನ್ನ ಫೇವರೇಟ್ ಹೀರೋನ ಫಿಲ್ಮ್ ತೂವೊಂದುಲ್ಲೆ ಪಣೊಂದುಲ್ಲೆ. ಓ ಅಂದ, okay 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 okay. Pushpa 2 ಪಣೊಂದುಲ್ಲೆ. ಓ ದೇವರೇ ಅವ್ವ. ಆ ಕೋಪಡು ಇತ್ತೀನಿ ಪಣೊಂದುಲ್ಲೇರು ಅಂದಿ ದಾದಾ ಅನ್ಪುನು. ಅವು ನಮ್ಮ ನಮ್ಮ ದಾದಾ ಆಪುಂಡು ಗೊತ್ತೇನೆ. ಎನ್ನ ಲೈವ್ ಶುರುವಾಯಿ ಬೊಕ್ಕ ಇರ್ನ ಲೈವ್ ಶುರು ಆಪಿನತೆ. ಸೊ ನಂಗೆ ಬರ್ರೆ ಆಪುಜಿ ದಾದಾ ಅನ್ಪೆಲ್ಲ ಆಪುಜಿ ಪಗೆಲ್ಡು ಬೇಲೆ ಅಪ್ಪುಂಡತೆ. ಅಂಚ ಯಾನ್ ಬೊಕ್ಕ ಒಂಜಿ ಬೇತೆ ಸ್ಟೈಲ್ ಸಪೋರ್ಟ್ ಮಂತೊಂದುಲ್ಲೆರ್ ಪೋಡಿಚ್ಚಿ ಅವೇ ಎನ್ನ ಎನ್ನ ಸೈಡ್ ಏತ್ ಸಪೋರ್ಟ್ ಬೇಡ ಆತ್ ಕೊರ್ಪೆ. ವಿಡಿಯೋದಲ್ಲ ಪೂರ ಇರ್ನ ಪ್ಲೇ ಲಿಸ್ಟ್ ಉಂಡತ್ತೆ, ಅವೇನು ತೂಕ ತೊಂದರೆ ಹೆಚ್ಚು. ಅವೇ ಪುಷ್ಪ ಟೂತ ಸಾಂಗ್ ಬಲ್ಲೆ. ಓ ದೇವರೇ, ಪುಷ್ಪ ಟೂರ್ದು ಮಾರ್ರೆ, ಪುಷ್ಪನೇ ದಾದಂದಿ ಗೊತ್ತು ಜಿಂಕ್. ಸಂಪತನ್ನಿ ಪ್ರೀ ಪುಷ್ಪ ಎನ್ನ ಹೀರೋ ಅನ್ನೋದು ರಡ್ಡಿ ಎನ್ನ ಹೀರೋ ಅನ್ನೋದಿಲ್ಲೇರು. ಬೊಕ್ಕ ಇರೇನ ಫೇವರೇಟ್ ಹೀರೋ ಅನ್ನೋದಿಲ್ಲ ಅಂದ. ಓಕೆ ಓಕೆ, ಹಾಯ್ ಪ್ರೀತಿ ಅಕ್ಕ ಅವನಂದ್ರೆ ನಾರಾಯಣ್ ಕುಲಾಲ್. ಅನಿತಕ್ಕ ಪುಷ್ಪ ಟು ಅವ್ವ ಅಪುಜಿ. ಪ್ರೀತಿ ವ್ಲಾಗ್ ಲೈವ್ ಆಂಡಲ ಬುಡುವೆ, ಆಯನ ಫಿಲ್ಮು ಬುಡುಪುಜಿ, ಆತ ಇಷ್ಟ ಅಲ್ಲು ಅರ್ಜುನ್ ಅಂದೆ. ಓಕೆ ಓಕೆ. ಶ್ರೀನಾಥ್ ಎಸ್ ಮಾಮುನ ಫೇವರೇಟ್ ಹೀರೋ ವಿಷ್ಣುವರ್ಧನ್ ಪಣೊಂದುಲ್ಲೆರ್. ಸಂಪತನ್ನಿ ಶ್ರೀವಳ್ಳಿನ ಸಾಂಗ್ ಪಲ್ನೆ ಪಣೊಂದುಲ್ಲೆರ್. ತೇರಿ झलक सरफी ಶ್ರೀವಲ್ಲಿ ಬಾತೆ ಕರೆ ಹರ್ಫಿ. ಬೊಕ ಯಾನ್ ಕೂಡ ಇಂಚ ಹೊಡ್ದೊರ್ದ ಪೋಡ ಮುಲ್ಪ ಕುಲೊಂದೆ. ಎನ್ನ ಸಂಪು ಪಣೊಂದುಲ್ಲೆರ್. ಅಯ್ಯೋ ದೇವರೇ, ನಿಗುಲು ಪಾತಿರ್ನಿಯ ಕೇನುಜಿ ಪಣೊಂದುಲ್ಲೆರ್. ಏರ್ ಯಾನ್ ಪಾತಿರ್ನ ಕೇನುಜ? ಸಂಪು ತಂಪು ಏರಿಗೆ ಪೂರ ಎನ್ನ ಪಾತಿರ್. ಆ ಅಚ್ಚ, ಫಿಲ್ಮ್ದ ಉಳ್ಳಾಡುಲ್ಲೇನಾ? ಓಕೆ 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 ಓಕೆ. ವೇದಾವತಿ ಅನ್ನ ಎಕ್ಸಲೆಂಟ್ ಪಣೊಂದುಲ್ಲೆರ್, thank you. Sampath pre ಎನ್ನ ಏ ಅವು ಅಲ್ಲು ಅರ್ಜುನ್ ಯಾನ್ ಲೇಸುಗು ಗೊತ್ತುಂಡೆ ಅರೇನು ಪಣೊಂದುಲ್ಲೆರ್. ಕಾರ್ತಿಕ್ ಅಣ್ಣೆ ಬತ್ತೆರ್. ಕಾರ್ತಿಕ್ ಅಣ್ಣ welcome to live. ಎಂಚೊಲ್ಲರ್? ಸೌಖ್ಯನೆ? ಅಷ್ಟಮಿ ಪೂರ ಗೌಜಿಂಡೆ. ಲೈಕ್ ಕೊರ್ತಿಜರ ಒಂಜಿ ಲೈಕ್ ಕೊರ್ಲೆ, ಸಪೋರ್ಟ್ ಮನ್ಪುಲೆ. Thank you live ಬತ್ತಿನೆಕ್. ಶ್ರೀನಾಥ್ ಎಸ್ ಗಡ್ಡನು ಮಾಪುಲೆಗೆ, ಗಡ್ಡನು ಮಾಪುಲೆಗೆ ಇಂಚಾನ ಎಂಜಿನವು ಗಡ್ಡನ ಇಂಜಿನ ಅನ್ಪುಣೆ ಇಂಚ ಹೆಂಗೆ ಗೊತ್ತು ಜಾನ್, ಸತ್ಯ ಪಿಕ್ಚರೇ ತೂತು ಜಾನ್. ಅವು ಖಾಲಿ ಒರೋರ ಪದ್ಯಕ್ಕೆ ಎಂದು ಮಾತ್ರ ಗೊತ್ತು ಪುಣಂಚ. ಕಾರ್ತಿಕ್ ಅಣ್ಣೆ ಲೈಕ್ ಮಾಡೋದು, thank you. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರು ಸುಮಕ್ಕ ಬಂದಿದ್ದಾರೆ, ಪ್ರೀತಿ ಅಕ್ಕ. ಸಂಪು ಅಂಚ ಪಂಡ ಬೆಚ್ಚ ಆಪುಂಡು ಎಂಕ್ ಎನ್ನ ಜೋಗ್ರತೆ ಜಾಗ್ರತೆ ಪಣೊಂದುಲ್ಲೆರ್. ಸುಮಕ್ಕ ಹಾಯ್ ಪಣೊಂದುಲ್ಲೆರ್. Welcome to live ಸುಮಕ್ಕ, thank you so much. Like ಕೊಡ್ತು ಬರ್ತಾರ ಇಜ್ಜ? ಲೈಕ್ ಕೊಡ್ತು ಜರ ಅಂದಿನಿ ಬೈಜಿ ಲೈಕ್ ಅವೇ ಸಾದಿಡುಂಡ. ಈರು ಟಿ ವಿಡ್ ತೂಪುನಿ ಅತ್ತ ಎಂಕುಲು ಬಿಗ್ ಸ್ಕ್ರೀನ್ ಇಡು ತೂಪ ಪಣೊಂದುಲ್ಲೆರ್. ಓ ಅಂದೆ, ಓಕೆ ಓಕೆ. ಸಂಪತ್ತನೆ ಮೂಲು ಬರ್ಸ ಜೋರಿ ಪಣೊಂದುಲ್ಲೆರ್. ಪ್ರೀತಿ ವ್ಲಾಗ್ ಸುಮಕ್ಕ ಹಾಯ್ ಪಣೊಂದುಲ್ಲೆರ್. ನಾರಾಯಣ ಕುಲ ಹಾಯ್ ಸುಮಕ್ಕ ಪಣೊಂದುಲ್ಲೆರ್. ಶ್ರೀನಾಥ್ ಹಾಯ್ ಪುಷ್ಪಲಕ್ಕ ಪಣೊಂದುಲ್ಲೆರ್. ಪುಷ್ಪ ಲಕ್ಕ ಸುಮಾಚಿ ನಾರಾಯಣಣ್ಣ ಪಣೊಂದುಲ್ಲೆರ್. ಅನಿತಕ್ಕ ಬೇಲಿ ಕಾಲುಂಗ್ ಬೆಲ್ಲಿ ಕಾಲುಂಗುರ ಸಾಂಗ್ ಪಲ್ನೆ ಬ್ರೋ. ಮೇರು ಒಲ್ತು ನಾಡೊಂದು ಬರ್ಪಿರಿ ಒಂಜೊಂಜಿ. ಏರ್ ಪನ್ಪಿನಿ ಒಂದು ಪದ್ಯದ ಪುದರ್ ಪುರಯೇ ನವೀನನ್ನೇ ಪನ್ಪಿನ ಎಂಚಿನ. ಪ್ರೀತಿ ವ್ಲಾಗ್ ಬ್ರೋ ಮ್ಯೂಟ್ ಉಳ್ಳೆ ಓಕೆ ಪಣೊಂದುಲ್ಲೆ. ಓಕೆ ಓಕೆ ಅಕ್ಕ, no problem no problem. Thank you so much ಇರ್ನ ಸಪೋರ್ಟ್ ಗಾವೆ. ಶ್ರೀನಾಥ್ ಬನ್ನಿ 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 ಜನರೇ ಪಣೊಂದುಲ್ಲೆ ಅಂದು. ಬೆಲ್ಲಿ ಕಾಲುಂಗುರ ಎಂಚಿನೆ? ಬೆಳ್ಳಿ ರಥದಲ್ಲಿ ಸೂರ್ಯ ತಂದ ಕಿರಣ ಅಂಡಲ ಪನೊಳ್ಳಿ ಅಂದ್. ಬೆಳ್ಳಿ ಕಾಲುಂಗುರ ಗೊತ್ತುಜ್ಜಿ ಎಂಕ್. ಬೆಳ್ಳಿ ರಥದಲ್ಲಿ ಸೂರ್ಯ ತಂದ ಕಿರಣ, ಆ ಸೂರ್ಯನ ಆಗಮನ, ಭೂತಾಯಿಯ ರಸಗಾನ, ನಮ್ಮಿಬ್ಬರ ಈ ಮಿಲನ. ಯಾನೊಂಜಿ ಪದ್ಯ ದೆತ್ತೀತೆ ಆಕಾಶದ ಹಾಗೆ ಅಂದ ಓಡೆ ಫೋನ್ ನಿಚ್ಚಿ. ಬೆಳ್ಳಿ ಕಾಲುಂಗುರ ಶ್ರೀಮತಿಗೆ ಸುಂದರ ಬೆಳ್ಳಿ ಕಾಲುಂಗುರ. ಎಲ್ಲ ಸುಮಕ್ಕನ ಲೈವ್ಗೆ ಪೋಲೆ ಯಾರು ಪನ್ಪಿರಿ. ಯಾರು ತುಳು ಪದ್ಯ ಕೆಲವು ಕನ್ನಡ ಪದ್ಯ ಪೂರ ಎಡ್ಡೆ ಪನ್ಪಿರ. ಎನ್ನ ಪನ್ಪಿನಿ ಯಾರು ಜೆತ್ತುದೇರು ಅಂದ್. ಓ ಅಂದೆ, ಯಾನೇ ಪನ್ಪಿನಿ. ಓಕೆ ಓಕೆ, ಯಾರು ಜೈದಿರಾ? ಓಕೆ ಓಕೆ. ಬೆಳ್ಳಿ ಕಾಲುಂಗುರ ಸೀಮೆ ಸುಂದರ ಗುಡ್ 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 ಪಣೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಪ್ರೀತಿ ಅಕ್ಕ ಮಲ್ಲೆಜ್ಜಿ ಇರು ಪಿಕ್ಚರ್ ತೂಲೆ ತೊಂದರೆ ಹೆಚ್ಚಾವೆ. ನವೀನ್ ಅಣ್ಣ ಪ್ರೀ ಉಡುಪಿದ ಮಲ್ಲ ಲೇಡಿ ಡಾನಿ ಜಾಗ್ರತೆ ಮೆಲ್ಲ ಪಾತೆರ್ಲೆ. ಬಣ್ಣ ಬಣ್ಣದ ಲೋಕ ಮಲ್ಲಿ ಮೆಲ್ಲಿ ಮಿಂಚುಲಿ ಅರ್ಧ ಕಿಲೋ ನೀರುಳ್ಳಿ ಬನ್ನಿ ಪಣೊಂದುಲ್ಲೆರ್. ಅಯ್ಯೋ ದೇವ ಪಣೊಂದುಲ್ಲೆರ್. ಆಯ್ ಪ್ರೀತಿ ಅಕ್ಕ ಪಣೊಂದುಲ್ಲೆರ್. ಆಕಾಶದಾಗೆ ಯಾರು ಮಾಯಗಾರನು ಚಿತ್ತಾರ ಮಾಡಿ ಹೋಗುನೆ, ಈ ಭೂಮಿ ಮ್ಯಾಗೆ ಯಾರು ತೋಟಗಾರನು ಮಲೆನಾಡ ಮಾಡಿ ಹೋಗೋನೆ. ಬೆಳ್ಳಿ ಹಕ್ಕಿಯಾಗಿ ಹಾರಿ ಹೋಗಿ ನಾವು ಸಂಚಾರವ ಮಾಡುವ ಬರ. ಆಕಾಶದಾಗೆ ಯಾರೋ ಮಾಯಗಾರನು, ಚಿತ್ತಾರ ಮಾಡಿ ಹೋಗೋನೆ. ಈ ಭೂಮಿ ಮ್ಯಾಗೆ ಯಾರು ತೋಟಗಾರನು, ಮಲೆನಾಡ ಮಾಡಿ ಹೋಗೋನೆ. ಸುದ್ದಿ ಇಲ್ಲದೆ ಮೋಡ ಶುದ್ಧಿಯಾಗೋದು, ಸದ್ದೆ ಇಲ್ಲದೆ ಗಂಧ ಗಾಳಿಯಾಗೋದು, ತಂಟೇನೆ ಮಾಡದೆ ಒತ್ತುಟ್ಟಿ ಹೋಗೋದು, ಏನೇನು ಮಾಡದೆ ನಾವ್ಯಾಕೆ ಬಾಳೋದು, ಹಾರೋ ಹಕ್ಕಿನ ತಂದು ಕೂಡಿ ಹಾಕೋದು, ಕಚ್ಚೋ ಜೇನನ್ನ ಸುಟ್ಟು ತಿಂದು ಹಾಕೋದು, ನರಮನ್ಸ ಕಲಿಯಲ್ಲ, ಒಳ್ಳೇದು ಉಳಿಸಲ್ಲ, ಅವ ನಡೆಯೋ ದಾರೀಲಿ ಗರಿಕೇನು ಬೆಲೆಯಲ್ಲ, ಚಿಲಿಪಿಲಿಗಳ ಸರಿಗಮ ಕಿವಿಯೊಳಗೆ, ನೀರೆಲೆಗಳ ತಕದಿಮಿ ಎದೊಳಗೆ, ಬೆಳ್ಳಿ ಹಕ್ಕಿಯಾಗಿ ಹಾರಿ ಹೋಗಿ ನಾವು ಸಂಚಾರವ ಮಾಡುವ ಬರ. ಆಕಾಶದಾಗೆ ಯಾರೋ ಮಾಯಗಾರನು, ಚಿತ್ತಾರ ಮಾಡಿ ಹೋಗೋನೆ. ಕಾಡು ಸುತ್ತುವ ರಾಣಿಗೆ ಕಮ್ಮ, ಕಾಲು ಇಟ್ಟರೆ ಸುತ್ತ ಕಳ್ಳು ಮುಲ್ಲಮ್ಮ, ಏಳೋದು ಬೀಳೋದು ಬಡವರ ಪಾಡಮ್ಮ, ನೀವ್ಯಾಕಿ ಹಾಡಿರಿ ಈ ಹಲ್ಲಿ ಹಾಡನ್ನ, ಇಲ್ಲಿ ಬೀಸುವ ಗಾಲಿ ಊರೆಲ್ಯಾಕಿಲ್ಲ, ಇಲ್ಲಿ ಸಿಕ್ಕುವ ಪಾಠ ಬಾಯಲ್ಲಾಕಿಲ್ಲ, ಬಂಗಾರ ಸಿಂಗಾರ ಸಾಕಾಗಿ ಹೋಯಿತು, ಅರಮನೆಯ ಆನಂದ ಬೇಸತ್ತು ಹೋಯಿತು, ಕೆಳಗಿಳಿಸುವ ಮನಸ್ಸಿನ ಭಾರಗಳ, ಜಿಗಿ ಜಿಗಿಯುವ ಚಿಂತೆಯ ಗುಡ್ಡಗಳ, ಬೆಳ್ಳಿ ಹಕ್ಕಿಯಾಗಿ ಹಾರಿ ಹೋಗಿ ನಾವು ಸಂಚಾರವ ಮಾಡುವ ಬಾರ. ಆಕಾಶದಾಗೆ ಯಾರೋ ಮಾಯಗಾರನು, ಚಿತ್ತಾರ ಮಾಡಿ ಹೋಗೋನೆ. ಈ ಭೂಮಿ ಮ್ಯಾಗೆ ಯಾರು ತೋಟಗಾರನು, ಮಲೆನಾಡ ಮಾಡಿ ಹೋಗೋನೆ. Thank you. ಏರ ಒಂಜಿ ಲೈಕ್ ಪಿರದೆ ತೊಂಡಿರಾ ಅಂತ ತೋಜುನೆ ಎಂಕ್. ಏರು ಯಾರಾಗಿರಬಹುದು ಗೊತ್ತಿಲ್ಲ, ನೋ ಪ್ರಾಬ್ಲಮ್. ಪ್ರೀತಿ ವ್ಲಾಗು ಸಂಪು ಅಂಚ ಪಂಡ ಬೆಚ್ಚಾಪುಂಡು. ಓಕೆ, ಓದಿಯನು ಪ್ರೀತಿ ಸುಮ ದೆಪ್ಪೊಡ ಕೆಲವೊಂದು ಬೆಳ್ಳಿ ಕಾಲುಂಗುರ. ಓಕೆ ಓಕೆ, ಪ್ರೀತಿ ಸುಮ ದೆಪ್ಪೊಡ ಅಂದ್ ಕೆಲವೊಂದಿಲ್ಲ. ಓಕೆ ಓಕೆ, ಪ್ರೀ ಮುಲ್ಪ ಪಿಟ್ಟಾಸ್ಟ ಉಡುಪಿದ ಅವನು ಪೆಟ್ಟಿಷ್ಟ ಉಡುಪಿದ ಅಂತ ಕೇಳೊಂದಿಲ್ಲ. ಬ್ರೋ ಮ್ಯೂಟ್ ಉಳ್ಳೆ. ಓಕೆ ಬಂಡೇರು, ಬನ್ನಿ ಬನ್ನಿ ಜನರೇ. ಓಕೆ, ಯಾನೇ ಪನ್ಪಿನಿ ಆರ್ ಜೈದೇರು. ಓಕೆ, ಮನೆ ಎಂದು ಎಂದು ಮೂರು ಬಾಗಿಲು ಪಲ್ನೆ ಅವನು ಮನೆಯೊಂದು ಮೂರು ಬಾಗಿಲು. ಹೌದಾದಿ, ಹೌದು, ಸೀರಿಯಲ್ ಅತ್ತ. ಬೆಳ್ಳಿ ಕಾಲುಂಗಿರ good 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 good. Support ಮಂತೊಂದುಲ್ಲೇರು ಪ್ರೀತಿ ಅಕ್ಕಲ. ಲೈವ್ಗೆ ಲೈಕ್ ಕೊಡಿ. ಸಂಪತ್ತನ್ನ ನವೀನನ್ನ ಪ್ರೀ ಉಡುಪಿದ ಮಲ್ಲ ಡಾನಿ ಜಗ ಜಾಗೃತೆ ಮೆಲ್ಲ ಪಾತೆ ಇಲ್ಲ ಓದಿ ಬಣ್ಣ ಬಣ್ಣದ ಲೋಕ ಮಲ್ಲೆ ಮೆಲ್ಲೆ ಅವು ಓದಿಯ ಮಾರ ಅಂದು ಏಪಡ್ದು. ಓಕೆ, ಓದಿಜ್ಜಿ ಆಯ್ ನಾರಾಯಣನವನ ಸರಿಗೆಂಡಿನಿ. ಬೆಳ್ಳಿ ಬೊರ್ಚಿ ಬಂದರು ಬಂದರು ಮಾವು ಬಂದರು ಪಲ್ಲೆ ಒಣದಲೇರು. ಮಾವಿನ ಮರವೇ ಮಾವಿನ ಮರವೇ ನನ್ನ ಮರೆತೆಯ, ಮಾವಿನ ಮರವೇ ಮಾವಿನ ಮರವೇ, ಕಾಲು ಮುರಿದ ಪಕ್ಕಿಗೆ ನೀನು ಸ್ಥಳವ ಕೊಡುವೆಯ. ಅವೊಂಜಿ ಪದ್ಯ ಕೇಂದ್ರ ಇಜ್ಜೆ ನನ್ನ ಆವಡು ಇರ್ನ ಆಂಡೆಗೆ ಎಂಕ್ಲೆ ಡ್ಯಾನ್ಸ್ ಇತ್ತು ನೆಲ್ಲಿ ನೈಟ್. ಶಿಲೆಗಳು ಸಂಗೀತ ವಾಡಿದೆ ಬಣದುಲ್ಲೇರು. ಓಕೆ, ಸಪೋರ್ಟ್ ಮಂತೊಂದುಲ್ಲೇರು. ಮೋಕೆದ ಸಿಂಗಾರಿ ಉಂತುಲೆ ವಯ್ಯಾರಿ. Super super, thank you so much. Pre ದಾದೆ ಕಜಿಪು ಎಲ್ಲ ಗಮ್ಮತ್ತುಂಡ ಅಂದ್ಕೊಂಡೇರು. ಪ್ರೀತಿ ಲೈಕ್ ಕೊಡ್ತೆ ಬಂಡೇರು. Okay, thank you. ಕುಶಲವೇ ಕ್ಷೇಮವೇ ಸೂಪರ್ ಮಾಡೋದಿಲ್ಲೇರು. ಮಾತೆಲ್ಲ ಸಪೋರ್ಟ್ ಮೆಸೇಜ್ ಮಾಡೋದಿಲ್ಲೇರು. ಜೇನಿನ ಗೂಡು ನಾವೆಲ್ಲ, ಜೇನು ಆದರೆ ಒಳಗಿಲ್ಲ. ಅವು ಅದೇ. Okay, super bro. ಬಂದರು ಬಂದರು ಬಾವು ಬಂದರು. ಅವೇನ ಕಡೆ ಆಲೋಡ್ತಿ ಕೇಂಡಲಿ ಅಲ್ಲಿಗೆ ಪಂಡೆ ನಾವು ಬಂಗೊಂಡು ಅವು. ಜೈ ನವೀನ್ ಮಾಡೋದಿಲ್ಲೇರು. ಅರೆಗು ಗೊತ್ತಿಜ್ಜಿ ಸಾಂಗ್ ಭಾವನ ಅಂತ ಪಣೊಂದುಲ್ಲೆರ್. ಅಂದ್ ಯಾನ್ ಕೇಂದಿನ ಇಜ್ಜಿ ಆ ಪದ್ಯನು. ಸಂಪತ್ತನೆ ಮೈಕ್ ಕೊಡು ಪಲ್ಲೆ ಪಣೊಂದುಲ್ಲೆರ್. ಮೈಕ ಎಲ್ಲೆ ಎಲ್ಲರ ಹತ್ರ ಮೈಕ್ ಕೊಡವೆ ಅವನು ಉಲ್ಲೆ ಪಣೊಂದುಲ್ಲೆ. Okay okay, thanks ಅಕ್ಕ, thank you. ಪ್ರೀ ಸ್ಕಿಪ್ ಪನೊಂದುಲ್ಲೆರ್. ಪ್ರೀನ ಸ್ಕಿಪ್ಪಾ? ದಾದ ಸ್ಕಿಪ್ ಮಂತೆ ಪ್ರೀನ ಆನ್ ಉಲ್ಲೆ ಪಂಡೇರು. ಆ ಮಂಗಳೂರು, ಮಂಗಳೂರು ಪಂಡೇರು, ಮಂಗಳೂರು. ನನ್ರೆ ಧನಂಜಯ ಬತ್ತೆ. ಹಾಯ್ ಧನಂಜಯ್, welcome to live. ಎಂಚೊಲ್ಲರ, ಸೌಖ್ಯಲ್ಲರ? ದಾದ ಸ್ಕಿಪ್ಪು ಸಂಪು ಪದ್ನೆನ್ಮ ಅಂದೆ ಒಂಜಿ ಕಮ್ಮಿ ಅಂಡಿ. ಆಯ್ತು, ಉಂಡು ಬತ್ತನ ಬತ್ತನ ಬತ್ತನ. ಓಕೆ, ಎಂಕ್ ದೋಸೆ ಪ್ರೀ ಪನೊಂದುಲ್ಲೆರ್. ಆಯ್ ಸಂಪು ಕೊಟ್ಟಿಗೆ ಪನೊಂದುಲ್ಲೆರ್. ನಾನೇನನ್ನ ಪ್ರೀತಿ ವ್ಲಾಗ್ ಸುಮಕ್ಕ ವನಸಾಣಿಗೆ ಪನೊಂದುಲ್ಲೆರ್. ಯಾನು ಉಂಡೆ, ಈರುಂಡರ ಪ್ರೀತಿ ಅಕ್ಕ. ಶ್ರೀ ದುರ್ಗಕ್ಕ ಬತ್ತೇರು. ಹಾಯ್ ದುರ್ಗಕ್ಕ, welcome to live. ಎಂಚೊಲ್ಲರು, ಸೌಖ್ಯನೆ? ವನಸಾಂಡೆ ದಾದ ಗಜ್ಪು ಅಟಿಲ್ ಬುರಾಂಡ್ ಎಲ್ಲೆಗ್? ಸಾರಿ, ಅಟಿಲ್ ಅತ್ತ, ಪತ್ರಡ್ಡೆ ಬುರಾಂಡ. ಪ್ರೀ ಅಷ್ಟಮಿ ಗಮ್ಮತ್ತು ಉಂಡೆ ಗೆಂಡೇರು. ಲೈಕ್ ಡನ್ ಬಂದಿರು, thank you. ದಿನಕರಣ್ಣ ಬತ್ತೇರು. ನಮಸ್ಕಾರ ದಿನಕರಣ್ಣ, welcome to live. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ಎಂಚ ಉಳ್ಳಾರು, ಸೌಖ್ಯನೆ? ಮನಸ್ಪುರ ಆಂಡೆ ಅತ್ತ ನನ್ನ ಅವಡೆ ಡ್ಯೂಟಿ ಆದ್ ಬತ್ತಿನಾತ್ರೇನೆ. ಬೊಕ್ಕ ಶ್ರೀ ದುರ್ಗಕ್ಕ ಸೂಪರ್ ಪನೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಸಾರಿ ಉಂತುಜಿ. ಪ್ರೀತಿ ಅಕ್ಕ ಪನೊಂದುಲ್ಲೆರ್, ನೈಸ್ ಪನೊಂದುಲ್ಲೆರ್. ದುರ್ಗಕ್ಕ ದುರ್ಗ ಸಂಪತ್ತನ್ನೇ ಹಾಯ್ ದುರ್ಗಕ್ಕ ಪನೊಂದುಲ್ಲೆರ್. ಪ್ರೀತಿ ದುರ್ಗಸಿ ಸಾಯ್ ಪನೊಂದುಲ್ಲೆರ್. ಶ್ರೀನಾಥ್ ಇರ್ನ ಮೆಸೇಜ್ ಓದುಜಿ ನೀರು ಸಪೋರ್ಟ್ ಮಾಡ್ನತೆ. ಓಕೆ ಓಕೆ, ಸಂಪತ್ ಬ್ರೋ ಪನೊಂದುಲ್ಲೆರ್. ಬೊಕ್ಕ ದುರ್ಗಕ್ಕ ಹಾಯ್ ಪ್ರೀತಿ ಪನೊಂದುಲ್ಲೆರ್. ದಿನಕರ ನಮಸ್ಕಾರ ಅಣ್ಣ ಪನೊಂದುಲ್ಲೆರ್. ಗುರು ಶೆಟ್ರ್ ಬರ್ತಾರೆ. ಶೆಟ್ರೆ ನಮಸ್ತೆ, welcome to live. ಮಾತೆರೆಗ್ಲ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಅಡ್ವಾನ್ಸ್, ಅಂಚನೆ ಹ್ಯಾಪಿ ಅಷ್ಟಮಿಲ. ಶ್ರೀ ದುರ್ಗಾ ಹಾಯ್ ನಾರಾಯಣ ಬ್ರೋ ಪನೊಂದುಲ್ಲೆರ್. ಗುರು ಅಣ್ಣ ಹಾಯ್ ಪನೊಂದುಲ್ಲೆರ್. ಪ್ರೀತಿ ಅಕ್ಕ ಎನ್ನ ಲೈವ್ ಇಜ್ಜಿ. ದುರ್ಗಾ ಸಿಸ್ ಫಿಲ್ಮ್ ತೂಪಿನಿ, ಎನ್ನ ಹೀರೋನ ಅಂದ ಅಂದ. ಓಕೆ ಓಕೆ, ಮನಸಾಂಡ ಮಾತೆ ನಲಕೆ. ಗುರು ಶೆಟ್ರ್ ಹಾಯ್ ಮಾಮಿ ಪನೊಂದುಲ್ಲೆರ್. ಹಾಯ್ ಶೆಟ್ರ ಪನೊಂದುಲ್ಲೆರ್. ದಿನಕರಣ್ಣ ಮನಸಾಂಡಿಗೆ ಏನೊಂದುಲ್ಲೆರ್ ಅಂದೆ. ಎನ್ನ ಮನಸಾಂಡು ದಿನಕರಣ್ಣ, ಯಾನು ಬುರ್ಜಿ ಬೊಕ್ಕ ಬ್ರೆಡ್ ತಿಂಡೆ. ಗುರು ಶೆಟ್ರು ಸಂಪತ್ ಬ್ರೋ ಹಾಯ್ ಪನೊಂದುಲ್ಲೆರ್. ಅಮ್ಮ ನೆರ್ಪೇರು ಇಂಕ್ ದಿನೋಲ ಎಂಚಿನ ಅವೇನೆ ತಿನ್ಪಿನಿ ಇಂದು ಲೈವ್ ಫನ್ಪಿನಿ ನೆರ್ಪೇರು. ಈ ದಿನೋಲ ಬುರ್ಜಿಲ ಚಪ ಬ್ರೆಡ್ ದಾಯ ತಿನ್ಪಿನಿ ದಾಲ ಮನ್ಪೆರ ಆಪುಜ. ಇರ್ನ ಮನಸಾಂಡೆ ಏನಕ್ಕೇನೊಂದುಲ್ಲೆರ್. ಎನ್ನ ಮನಸಾಂಡ್ ದಿನಕರಣ್ಣ. ದುರ್ಗಾ ಎಲ್ಲಗೂ ಇತ್ತೆ ಮಲ್ತಂಡ ಕಾಡೆ ಕೂಡ ಕಜಿ ಬೆಚ್ಚ ಅನ್ಪಡ. ಸಾರಿ ಸಾರಿ, ಪತ್ರಡ್ಡೆ ಗೆನ್ನಿ ಅಂತ ಪತ್ರಡ್ಡೆ ಯಾನು ತೂತೆ ಅವು ಪುಷ್ಪನ ಅಂದ ಅಂದ. ಓಕೆ ಓಕೆ, ಸೆಟ್ರ ಹಾಯ್ ಪ್ರೀತಿ ಮಾಂ ಪನೊಂದುಲ್ಲೆರ್. ಶ್ರೀನಾಥ್ ವನಸಾಂಡೆ ಅವು live test. Okay okay okay. Alvin ಬ್ಲಕ್ತೇರೆ, welcome to live. Alvin ಅಣ್ಣ ಒಂಜಿ ಲೈಕ್ ಕೊಡ್ತು ಸಪೋರ್ಟ್ ಮನ್ಪುಲೆ. ಏರ್ ಮಾತ ಲೈಕ್ ಕೊಡ್ತಿದ್ದಾರೆ, ಪ್ಲೀಸ್ ಲೈಕ್ ಕೊರ್ಲೆ. Nice sharing Alvin vlogs from Dubai. God bless you. Thank you for watching this heartfelt sentiment. If you are enjoyed this video, please subscribe to our channel for more touching series in ಬರೋದಿಲ್ಲ. Thank you so much, thank you. ನಿಮ್ಮ ಅಮೂಲ್ಯವಾದ ಸಮಯವನ್ನು ನಮಗೆ ನೀಡಿದ ನಿಮಗೆ ಧನ್ಯವಾದಗಳು ಬರೋದಿಲ್ಲ. ಹಾಯ್ ಬಣದಲ್ಲೇರು. ಅಲ್ವಿನ್ ಬ್ರೋ ಪ್ರೀತಿ ಬ್ಲಾಗ್ ಬಣದಲ್ಲೇರು. ಹಾಯ್ ಪ್ರೀತಿ ಬಣದಲ್ಲೇರು. ಪ್ರೀತಿ ಕಾಮೆಂಟ್ ಮಾಡಿ, ನೆಕ್ಸ್ಟ್ ಮಂತ್ ಗೀವೇ ಇದೆ, ಗೀವ್ ಅವೇ ಇದೆ ಬಣದಲ್ಲೇರು. ಹೌದಾ? ಓಕೆ ಓಕೆ ಓಕೆ. ಶ್ರೀ ದುರ್ಗಕ್ಕ ಅಂದೆ ಪ್ರೀತಿ ಸಿಸ್ ಅಂಚಂಡ ಯಾನು ಮಲ್ಪು ಇತ್ತೆ ಲೈವ್ ಬಣದಲ್ಲೇರು. ಓಹೋ, ಬೊರ್ಚೆ ಒಂತೆ ಮೂಲು ಕೊಲ್ಲೆ ಇರ್ಬಕ ಎಲ್ಲ ಮಧ್ಯಾಹ್ನ ಬಲೆ. ಎಂಕ್ ಒಂಜಿ ಆಫ್ ಬಾಯ್ಲ್ಡ್ ಪನೊಂದುಲ್ಲೆರ್. ಅಲ್ವಿನ್ ಸೆಪ್ಟೆಂಬರ್ ಒರ್ಂಬಗು ಗೀವ್ ಅವೇ ಇದೆ ಪನೊಂದುಲ್ಲೆರ್. ಗೀವ್ ಅವೇ ದಾದ ಕೊರ್ಪುನಿ ಈರ್? ಸುಮಯಕ್ಕ ಶ್ರೀನಾಥ್ ಅಣ್ಣ ಪನೊಂದುಲ್ಲೆ. ಅಕ್ಷಿತ್ ಅಕ್ಷಿತ್ ಬತ್ತೆರ್. ಹಾಯ್ ಅಣ್ಣ, ಎಂಚ ಎಲ್ಲರಿಗೆ? ಯಾನ್ ಸೌಖ್ಯ, ಈರ್ ಎಂಚ ಉಲ್ಲರ್? ಅಕ್ಷಿತಾ, welcome to live. ಒಂಜಿ ಸ ಲೈಕ್ ಕೊರ್ತಿಜಡ, ಲೈಕ್ ಕೊರ್ಲಿ. ಸಂಪತ್ತನ್ನೇ ದುರ್ಗಾ ಸ್ಕಿಪ್ ಮಾಡ್ತಾರೆ ಪನೊಂದುಲ್ಲೆರ್. ದಾದೆ ದುರ್ಗಾ ಕಣ ಸ್ಕಿಪ್ ಮಾಡ್ತೀನಿ ನಾನು? ಅಂದೆ ಪ್ರೀತಿ ಸಿಸ್ ಅಂಚಾಂಡ ಯಾನು ಮಲ್ಪುವೆ ಲೈವ್ ಪನೊಂದುಲ್ಲೆರ್ ಇತ್ತೆ. ಅವು ಸ್ಕಿಪ್ ಮಂತಿಜ, ಓದಿ ಯಾನು. ಜೀವ ಜೀವ ಶಿರಿಸು ಒಲವೆ ರಂಗೋಲಿ ಸಾಂಗ್ ಪನ್ನೆ ರಂಗೋಲಿ ಫಿಲ್ಮ್ದ ಎನ್ನ ಇರು ಇಷ್ಟದ ಪಿಕ್ಚರ್ ರಂಗೋಲಿ ಒಳಗೆ. ದೇವರೇ, ಯಾನ್ ಯಾನ್ ಬಲಿಪೊಡ ನಂದಿತ್ತೆ. ಪೋಸ್ಟರ್ ಹಾಕ್ತೀನಿ ಮಾಡೋದಿಲ್ಲ. ಓಕೆ ಓಕೆ ಓಕೆ. ಪ್ರೀತಿ ವ್ಲಾಗ್ ಅರ್ಥ ಆಗಿಲ್ಲ ಅಲ್ವಿನ್ ಬ್ರೋ. ವಿಡಿಯೋಗಾನ ಕಾಮೆಂಟ್ ಮಾಡೋದಾ ಅತ್ತೆ? ಯಾರೊಂಜಿ ದಾದನ ಪೋಸ್ಟರ್ ಪಾಡ್ವೇರು, ಐಕ ಕಾಮೆಂಟ್ ಮನ್ಪೊಡು. ಬೊಕ್ಕ ನಿಕ್ಲೆ ಪ್ರೈಸ್ ತಿಕ್ಕುಂಡು. ಏರೆ ಗಂಡ ಒರಿಯಾಗ ದಾದಂಡಲ ಪ್ರೈಸ್ ಕೊರ್ಪೆರಾರು. ಗುರು ಶೆಟ್ರೆ, ನವೀನ್ ಬ್ರೋ, ಯಾನ್ ಏರ್ನ ಲೈವ್ಗಳ ಪೋವೊಂದಿಜ್ಜಿ. ನಮ್ಮ ಗುರ್ತದ ಅಲ್ಪ ಪೊಕ್ಕಡೆ ಲಡೈ ನಮ್ಮ ಪೋಯ್ಜೆಂಡಲ ನಮ್ಮ ಬುದರ್ ಬರ್ಪುಂಡು. ಓ ಅಂದೆ, ಎಂಕುಲೈಕಿ ಬತ್ತಿನಕಲ ಮಾತ್ರ ಬುದರ್ ಪಾತೆರು, ಬೇತೆ ಬರಂದಕಲ ಬಗ್ಗೆ ಪುದರ್ ದಾಲ ಪಾತೆರು ಜಮುಲ್ಪ. ಏರ್ಡಲ ಕೆನ್ನಿ ಎಂಕುಲು ಏರು ಬೈದೇರು ಅಕ್ಕಲ ಪುದರ್ ಲೆತ್ತದೆ ಪಾತೆರ್ನ ತಂದೆ. ಬೊಕ್ಕ ಏರ್ನಲ ಪುದರ್ ಪಾತೆರ್ಜ. ಖಾಲಿ ಪ್ರೀತಿ ಅಕ್ಕನ ಪುದರ್ ಲೆಪ್ಪು ಅವರ ದೇವಂಡ ಆರು ಲೈವ್ ಅಂತಂದು ಪೋರತೆ. ಅಪ್ಪ ಎಂಕುಲು ಪನೊಂದುಪ್ಪ ಅಕ್ಕಲು ಎಲ್ಲ ಪ್ರೀತಿ ಅಕ್ಕನ ಲೈವ್ ಪೋತೆರ ದಾನ್ನ ಅಂಚ ನೆನಪು. ದುರ್ಗಕ್ಕ ಪ್ರೀತಿ ಸಿಸ್ಸಿನ ಯಾನು ಅವೇ ತಿನ್ಪುನಿ, ಈರು ದಾನೆ ಮೂಲು ಯಾನು ಅವೇ ತೂಪಿನಿ. ಓಕೆ ಓಕೆ. ಶ್ರೀನಾಥ್ ಕತೆಗಳ ನಮಸ್ಕಾರ. ಸಂಪತ್ ಪೋವಡ ಅನ್ನ ಯಾನು ಕೆನಂದುಲ್ಲೆರು. ಈರು ಪೋಚಿ, ಈರು ಕುಳ್ಳೆ, ಈರು ಓಡೆ. ಇನಿ ಪ್ರೀತಿ ಅಕ್ಕನ ಲೈವ್ ಇಜ್ಜಿಗೆ, ಈರು ಓಡೆ ಒಪ್ಪಿನಿ. ಪ್ರೀತಿ ಅಕ್ಕ ಪೋಸ್ಟರ್ಗೆ ಕಾಮೆಂಟ್ ಅನ್ನಂದು. ಪೋಸ್ಟರ್ಗೆ ಕಾಮೆಂಟ್ ಮನ್ಪ್ಲೆ. ಅಪ್ಪಗ ಆರು ಬೊಕ್ಕ ಈರಿಗೆ ಪ್ರೈಸ್ ಕೊರ್ಪೇರೆ ಪಂಡ ಏರೆ ಒರೇ ಏರೆ ಗಂಟಲ ಪ್ರೈಸ್ ಕೊರ್ಪೇರೆ ಅಂದ್. ಯಾಲ್ನ ಟ್ರೈ ಮನ್ಪೆ. ಎಂಕ ತಿಕ್ಕಂಡ ಮುಲ್ ದುಬೈಡ್ ಮುಟ್ಟೋಡು ದೇತೋನೊಳ್ಳೆತೆ. 3 ರೂಪಾಯಿ ಖರ್ಚು ಅಂತ ನಾನು ದೇರ ಬೋಟ್ ಕಡತ 1 ರೂಪಾಯಿ ಇಡ್ಲಾಪುಂಡು. ವರ್ಮನ್ ಅಲ್ಪ ಮಲ್ಪುವೆ ಲೈವ್ ಅನ್ನೋದಿಲ್ಲ. ಓ ಅಂದೆ, ಓಕೆ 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 ಓಕೆ. ಶ್ರೀನಾಥ್ ಮೋನು ಆಯ್ತಾ ಕೇನು? ಮೋನು ಇಜ್ಜಪ್ಪ, ಮೋನನ್ನೇ ವೈದ್ಯನಲ್ಲ. ಮಾಮಿ ಲೈವ್ ಮನ್ಪ್ಲೆ ಯಾನು ವಾನ್ ದೀಪೆ ಪಕ್ಕ ಅನ್ನೋದಿಲ್ಲೇರು. ರಕ್ಷಣ ಹಾಯ್ ಬಣ್ಣದಿಲ್ಲೇರು. ಪ್ರೀತಿ ಲಾಗ್ ಹಾ ಓಕೆ. ಅಲ್ವಿನ್ ಬ್ರೋ ಬಣ್ಣದಿಲ್ಲೇರು. ಶ್ರೀನಾಥ್ ನಾರಾಯಣ್ ಮಾಮು, ಶ್ರೀದುರ್ಗ ಗುರುಗಳೇ ಬಣ್ಣದಿಲ್ಲೇರು. ಗುರುಶೆಟ್ಟರೆ ಸುಮಕ್ಕ ನಮಸ್ತೆ ಬಣ್ಣದಿಲ್ಲೇರು. ಅಲ್ವಿನ್ ಲಾಸ್ಟ್ ಇಯರ್ 15,000 ಗಿಫ್ಟ್ ಗಿವ್ ಅವೇ ಮಾಡಿದ್ದೇನೆ last one year back, video ನೋಡಿ ಪ್ರೀತಿ. ಹೌದಾ? ಓ welcome, well, ಒಳ್ಳೇದು ಸರ್. 15,000 ಅಂದರೆ ಒಳ್ಳೇದು. ನಾನೊಂದು ಇಲ್ಲಿ ನೋಡ್ತೇನೆ, ಟ್ರೈ ಮಾಡ್ತೇನೆ. ನನಗೊಂದು ಏನಾದರೂ ಸಿಗ್ತದಂತ ನೋಡುವ. ಗಿಫ್ಟ್ ಹೇಗೆ ಕೊಡುವುದು? ಊರಲ್ಲಿ ಕೊಡುವುದು ನೀವು ಮತ್ತೆ ಸಿ ಅವರಿಗೆ ಗೆದ್ದರೆ? ರಕ್ಷಣೆ ಒಳ್ಳೆ ಬತ್ತನೆಗೆ ಅಂದೇ ಗುರು ಈರು ಪನ್ಪಿನ ಹೆಚ್ಚನ ಯಾನ್ ಲೈವ್ ಮಲ್ಪುನ ಹೆಚ್ಚನ ಅಂತ ಪಣದಲ್ಲಿರು. ಶ್ರೀನಾಥ್ ಸಂಪತ್ ಕುಮಾರ್ ಬಣ್ಣದಲ್ಲಿರು. ಪ್ರೀತಿ ಅಲ್ವಿನ್ ಬ್ರೋ ಬಣ್ಣದಲ್ಲಿರು. ಲಾಸ್ಟ್ ತ್ರೀ ಗಿವ್ ಅವೇ ಕೊಟ್ಟಿದೆ ಒಂದು ಲಾಸ್ಟ್ ಇಯರ್ ತ್ರೀ. ಹೌದಾ? ಓಕೆ ಓಕೆ. ಗುರುಶೆಟ್ಟರೆ ಶ್ರೀನಾಥ್ ಬ್ರೋ ಬಣ್ಣದಲ್ಲಿರು. ದುರ್ಗಕ್ಕ ಸೂಪರ್ ಸೂಪರ್. ಅಂದರೆ ತುಂಬ ಕಾಮೆಂಟ್ ಬರ್ತದೆ ಹಾಗೆ ಮಾಡಿದರೆ. ಎಂಕ್ ಒಂಜಿ ಕಮ್ಮಿದ ಅದಲ್ಲ ತಿಕ್ಕು ಏನೊಂದುಲ್ಲೇರು. ನಾರಾಯಣ ಕುಲಾಲ ಶ್ರೀನಾಥ್ ಲೆಟರ್ ಅಲ್ಪ ಮುಡು ಮುದ್ದುಡು. ದುರ್ಗಾ ಫ್ಯಾಂಟಾಸ್ಟಿಕ್ ಬಣ್ಣದಲ್ಲಿ. ಪ್ರೀತಿ ವ್ಲಾಗ್ ಅಲ್ವಿನ್ ಬ್ರೋ ಓಕೆ ಬಣ್ಣದಲ್ಲಿರು. ಶ್ರೀನಾಥ್ ದಾಯಕಿ ಮಾಮುಗೆ ಏನಂದ್ರೆ. ಪ್ರೀತಿ ಚೆಕ್ ಮಾಡಿ ಬಣ್ಣದಲ್ಲಿರು. ಓಕೆ ದುರ್ಗಕ್ಕ ಗುಡ್ ಬಣ್ಣದಲ್ಲಿರು. ನಾರಾಯಣ ಉಮ್ಮ ಬಣ್ಣದಲ್ಲಿರು. ಸಂಪತ್ತನಿ ಕುಲೆ ಬೀಡಿ ಒಯ್ಪುನ ತೋಜಿ ಅಲ್ಲೇ ಬಂಡ್ರೆ ಅವು ಎಲ್ಲ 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 ಗುರು ಬೀ ಕುಲೆ ಬೀಡಿ ಒಯ್ಪುನ ತೋಜಿಪವನ. ಮಾಮಿ ಎಂಕ ಸತ್ಯ ದುಂಬುದ ಏರ್ನೆಲ ಲೈವ್ಗೆ ಬರ್ರೆ ಇಷ್ಟ ಇಜ್ಜಿ, ಮಸ್ತ್ ಬೇಜಾರಾತನ ಬಣ್ಣದಲ್ಲೇರು. ಶ್ರೀನಾಥ್ ಎನ್ನ ಲೈವ್ಗೆ ಬತ್ತದು 1 ಗಂಟೆ ಕುಲ್ಲು ನಕ್ಳಿಗೆ ಕೊರ್ಪೆ ಅನ್ನುಲ್ಲೇರು. ದುರ್ಗಕ್ಕ ಪ್ರೀತಿ ಸಿಸ್ ಹಿರೇನ ಹೀರೋ ಏರಿಯೇ ಸತೀಶ್ ಬ್ರೋನೆ ಏನುಲ್ಲೇರು. ಲಾಸ್ಟ್ ಇಯರ್ ಹಾಂಗ್ಕಾಂಗ್ ಒಂದು, ಮ್ಯಾಂಗ್ಳೂರು ಒಂದು, ಉಡುಪಿ ಹೋಗಿದೆ. ಹೌದಾ? ಓಕೆ ಓಕೆ ಓಕೆ. ರಸಪ್ರಶ್ನೆ ಇಜ್ಜಾಕ ಏನಂದಿಲ್ಲೇರು? ರಸಪ್ರಶ್ನೆ ಇತ್ತಿನಿ. ಅವು ಬತ್ತಿನನೆ ಕೇಂದು ಕೇಂದು ಬೊಡಿ ಉಂಡು. ಐಕೆ ಅನ್ನೋದು ಪಾತೆರ್ಗೆ ಅಂದು ಕುಲ್ದಿನಿ. ಬೊಕ್ಕ ನಿಕುಲ್ ಬರ ಬತ್ತಾರತ್ತ ಪಾತೆರ್ನ ಎತ್ತಂತೆ. ಮೆಸೇಜ್ ಓದೊಂದೇ ಉಂಟು ಅಂಚಾದ ರಸಪ್ರಶ್ನೆ ಕೇಂದ್ರ ಟೈಮ್ ಇಜ್ಜಿ. ರಸಪ್ರಶ್ನೆ ಕೇಂದ್ರನೆ ಕೇನುಡ ಆಪುಣೆ ಅಂಚಾದು. ದುರ್ಗಾ ಸಿಸ್ ಅಲ್ಲು ಅರ್ಜುನ್ ಬಣ್ಣದಲ್ಲೇರು. ಸಂಪತ್ತನೆ ದುರ್ಗಕ್ಕ ಪ್ರೀತಿ ಪುಷ್ಪಟು ಬಣ್ಣದಲ್ಲೇರು. ದುರ್ಗಕ್ಕ ಅಯ್ಯೋ ಗುರು ಅವು ಮಲ್ಲೆಜ್ಜಿ ಮಾಮೂಲಿ ಬಣ್ಣದಲ್ಲೇರು. ಎಂಕುಲು ಬೇಜಾರಾಂಡು ಬಣ್ಣದು ಎಂಕುಲ ಬೇಜಾರಾಂಡು ಅಂದ ಅದಕ್ಕೆ ಸಂಪತ್ತನ್ನೇ ಫ್ರೀ ಬಣ್ಣದಲ್ಲೇರು. ಅಲ್ವಿನ್ ನನ್ನ ವಿಡಿಯೋ ನೋಡುವರಿಗೆ ಹೆಲ್ಪ್ ಆಗೋಕೆ ಅಂತ ಗಿವ್ ಅವೇ ಕೊಡೋದು, ಅದು ನನ್ನ ಬರ್ತ್ಡೇಗೆ. ಓ ಹೌದಾ? ಓಕೆ. ಯಾವಾಗ ನಿಮ್ಮ ಬರ್ತ್ಡೇ? ನಾವು ವಿಶ್ ಮಾಡುವ ನಿಮಗೆ. ಸುಮಯಚ್ಚಿ ಗುರುಗಳೇ ನಾನು ಏನೂ ಹೇಳಿಲ್ಲ. ಶ್ರೀ ದುರ್ಗಾ ಸಂಪತ್ಗೂ ದಾದನ ಮಾರ್ರೆ ಎಂದು ಬಣ್ಣದಲ್ಲಿರು. ನಿಮ್ಮ ನೋ ವಿಡಿಯೋ ನೋಡಬೇಕು ನೋಡಬೇಕು, ಟೈಮ್ ಇಲ್ಲ ಸರ್. ನಾವೆಲ್ಲ ಕೆಲಸ ಮಾಡ್ತಾ ಇರುವಾಗ ಈಗ ಟೈಮ್ ಇಲ್ಲ ಅಲ್ಲ, ಅದೇ ಪ್ರಾಬ್ಲಮ್. ನಮ್ಮ ಮನೋ ಸಹ ಆಗಲಿಲ್ಲ ಅಲ್ಲ. ಮೌನ ಆದಮೇಲೆ ಆದರೆ ನಮಗೆ ಟೈಮ್ ಸಿಗ್ಬೋದು ಸ್ವಲ್ಪ. ಮತ್ತೆ ನೋಡುವ, ಆಯಿತಾ? ನಾನು ಟ್ರೈ ಮಾಡ್ತೀನಿ. ನಿಮ್ಮ ಪ್ಲೇ ಲಿಸ್ಟ್ ಉಂಟಲ್ಲ, ಪ್ಲೇ ಲಿಸ್ಟ್ ಚಾಲು ಇಡಲಿಕ್ಕೆ ಟ್ರೈ ಮಾಡ್ತೇನೆ, ಆಯಿತಾ? ಒಬ್ಬೊಬ್ಬರಿಗೆ ಸಪೋರ್ಟ್ ಮಾಡಬೇಕು. ನೀವು ನಮಗೆ ಸಹ ಸಪೋರ್ಟ್ ಮಾಡಬೇಕು. ಸಂಪತ್ ದಾದಾಂಡ್ ಮಾರ. ಶ್ರೀನಾಥ ನಿರಾಶ ಪ್ರಾಶಾಡ್ ರಸ ಕೇಲಿ ಆಂಡ್ ರಸ ಖಾಲಿ ಆಂಡ್. ಓಕೆ ಬಾಯ್. ಫಿಲ್ಮ್ ತೋಯರ್ ಆಪುಜಿ ಒಣದಲೆ. ಓಕೆ ಓಕೆ, ಬಾಯ್ ಬಾಯ್ ಬಾಯ್. ಸಂಪು ರಾಜಿ ಒಣದಲೇರು. ಶ್ರೀನಾಥ್ ಎಲ್ಲೆ ಬಾಲೆ ಖಾರದ ರಸ ಮಲ್ಪು ಕಾಣುದಿಲ್ಲೇರು. ಸಂಪತ್ತನೆ ದುರ್ಗಕ್ಕ ಕಾಜಿಪುದಾದೆ. ಗುರುಶೆಟ್ರೆ ಸುಮಕ್ಕ ಈರು ಎನ್ನ ಮೋಕೆದಕ್ಕಯೇ ಇರೆಗೆ ಯಾನು ದಾಲ ಪಂಡ್ರೆ ಆವ ಒಣದಲೇರು. ಅಲ್ವಿನ್ ಸೆಪ್ಟೆಂಬರ್ 9 ಬಣದಲೇರು. ಓ ಅಂದೆ, ಎಂಕಲಲ್ಲ ಒಂಜಿ ಬರ್ಡೇ ಉಂಡಾನಿ. ಓಕೆ ಓಕೆ ಓಕೆ, ವಿಶ್ ಮನ್ಪುಗ ನೆನಪು ಬರ್ಪುಣ ಎಂಕಾವೆ. ಶ್ರೀನಾಥ್ ಎನ್ನ ಜನವರಿ ಎನ್ಮ ಬಣದಲ್ಲೇರು. ದುರ್ಗಕ್ಕ ಪ್ರೀತಿ ಸಿಸ್ ಎನ್ನಲ ಫೇವರೇಟ್ ಹೀರೋ ಎಂಕ ಅರ್ಧ ಇರೆಗ ಅರ್ಧ ಮಲ್ಪುಗನ ಅರ್ಜುನ ಅಲ್ಲುನು. ಸಂಪತ್ತನ್ನಿ ಫ್ರೀ ವಾಯ್ ಮಲ್ಪರ ವಾಯ್ಸ್ ಮಲ್ಪರ ಎಲ್ಲೆ ಕೆಂಡೇರು. ಪ್ರೀತಿ ಬ್ಲಾಗ್ ಆ ಅಂದ ಮಲ್ಪುಂಡು ಸಂಪು ಒಂಡೇರು. ಅಲ್ವಿನ್ ವ್ಲಾಗ್ಸ್ ಮೌನ ಆದ ಮೇಲೆ ಸ್ವಲ್ಪ ಟೈಮ್ ಸಿಗಲ್ಲ ಅವನಂದ್ರೆ. ಹೌದಾ? ಅದು ಹೇಗೆ? ತುಂಬ ಬ್ಯುಸಿ ಆಗ್ತೇವೆ, ಮತ್ತೆ ವಿಡಿಯೋ ಮಾಡಬೇಕು, ಮತ್ತೆ ವಿಡಿಯೋ ಮಾಡಬೇಕಂತಲ್ಲ. ಪ್ರೀತಿ ವ್ಲಾಗ್ ಓಕೆ ಬಾಯ್ ಆಲ್ ಬಣ್ಣದಿಲ್ಲ. Thank you ಅಕ್ಕ, thank you supporting. ಮೌನ ಆಗುವವರೆಗೆ ಮಾತ್ರ ಇಂಟ್ರೆಸ್ಟಿಂಗ್ ಮಾತ್ರ. ಹೌದಾ? Okay okay. Shri Durga Tulu Kannada vlogs Sampath ಯಾನು ಪಾಯಸ ಮಲ್ಪೆ ಈರು ಬಲೆ ಅವೇ ಬಣ್ಣದಲ್ಲೇರು. ದುರ್ಗಕ್ಕ ವಾಯ್ಸ್ ಮಲ್ಪವರೆಗೆ ಏನಂದಿಲ್ಲೇರು. ಸುಮ್ಮಯಚ್ಚು ಗುರುಗಳೇ ಬಣ್ಣದಲ್ಲೇರು. ದುರ್ಗಕ್ಕ ಆಯ್ ಸುಮ್ಮಸಿಸ್ ಬಣ್ಣದಲ್ಲೇರು. ಮಾತೆಲ್ಲ ಲೈಕ್ ಕೊರೋನಕ್ಲೊಂದು ಲೈಕ್ ಕೊಡಿ. ಹಾಗೆ ಸಬ್ ಸಬ್ ಮಾಡೋದವರು ಸಪೋರ್ಟ್ ಮಾಡಿ. ನಾವು ಯಾವಾಗ ಮೀಟ್ ಮಾಡೋದು ಅಲ್ವಿನ್ ಬ್ರೋ? ಸರಿ, ಮತ್ತೆ ಸಿಗುವ. ಒಂದು ಮೀಟ್ ಆ್ಯಂಡ್ ಗ್ರೀಟ್ ಮಾಡುವನ? ನಾವು ಯಾವಾಗ ಮಾಡೋದು? ವಿಡಿಯೋ ಮಾಡುತ್ತಾ ಮಾಡುವನ? ಬರ್ದುಬೈಯಲ್ಲಿ ಒಂದು ಇದು ಉಂಟು ನಮ್ಮದು, ಎಂತ ಗೊತ್ತುಂಟಾ? ಅದು ಐಕೆಂಚಿನ ಅನ್ಪಿರ್ ಮಲ್ಲ ಬಸ್, ವಾಟರ್ ಬಸ್. ಗೊತ್ತುಜ್ಜಿ ದಾದ ಬಾಯಿಡ್ ಬರ್ಪುಜಿ. ಐಟ್ ಪೋಯವರ ನಮ. ಸುಮಯ ಸಂಗೀತ ಹಾಯ್ ಪಂಡೆ ಕಡೆ. ಈರ್ಲ ಒಂಜಿ ಗೀವ ವೆದಾಲ, ಈರ್ಲ ಒಂಜಿ ಗೀವ ವೆದಾಲ್ ದೀಲೆ ಎಂದ್. ಆ ದೀಕ ದೀಕ, ನಿಕುಲು ಐಡಿಯಾ ಕೊರ್ಲೆ. ಎಂಕೆ ಗೊತ್ತುಜ್ಜಿ ದಾದ ಐಡಿಯಾ ಅಂದೆ. ಯಾನ್ ಅಲ್ವೆಂಡ ಕೇನು ಎಂಚ ದಾದ. ನನ್ನ ವೀಡಿಯೋ ತೂಪೆ, ಗೀವ ಎಂಚ ಕೊರ್ಪಿನಿ ದಾದ. ಗೀವ ದೀವೊಲಿ ಇಂದೆ, ಇಂದೇನೆ ಕೊರ್ಪೆ. ಸಂಪತನ್ನೇ ತೆಲ್ತೊಂದುಲ್ಲೆರ್. ಅನಿತಕ್ಕ ಬಾಯ್, ಗುಡ್ ನೈಟ್. ಈರ್ ಸಾಂಗ್ ಪನ್ಪುಜರ್ ಪಂಡೇರು. ಸಾಂಗ್ ಇರೆಗ್ ದಾದ ಸಾಂಗ್ ಅವ? ಇರೆ ಬೇತೆ ಉಲ್ಲ ಸಾಂಗ್ ಅವ. ಈರ್ ಕೇನುನ ಸಾಂಗ್ ಎಂಕ್ ಗೊತ್ತುಜ್ಜಿ ಅಕ್ಕ. ಈರ್ ಮಲ್ಲ ಮಲ್ಲ ಸಾಂಗ್ ಕೇನೊಂದುಲ್ಲಾರ್, ಮಲ್ಲ ಮಲ್ಲ ಸಿಂಗರ್ ನಕಲ ಪುರ. ಪ್ರೀ ಲೆಪ್ಪುಜೇರ್ ಪನೊಂದುಲ್ಲೆರ್. ಇರೆಗ್ ದಾನೆ ಪನ್ನೆ ಅವ? ಭುವನ ಎಡಿಟ್ ಸಾಯಿ ಬ್ರೋ ಪನೊಂದುಲ್ಲೆರ್. ಹಾಯ್ ಭುವನ, welcome to live. Please like ಇಚ್ಚಂಡಿ. ನಾರಾಯಣ್ ಕುಲಾಲ್ ಸಪೋರ್ಟ್ ಸಪೋರ್ಟ್ ಪನೊಂದುಲ್ಲೆರ್. ಸುಮ ಹೆಚ್ಚು ಓ ಅಂದೆ ಸುಮ ಸೀಸ್ ಪನೊಂದುಲ್ಲೆರ್. ಅಲ್ವಿನ್ ಪೋಪುನ ಕೇನೊಂದುಲ್ಲೆರ್. ಶ್ರೀನಾಥ್ 90 ಬಸ್ ಪನೊಂದುಲ್ಲೆರ್. ಸ್ವಲ್ಪ ಬಸ್. ಶ್ರೀದುರ್ಗ ಸೂಪರ್. ಸುಮ ಹೆಚ್ಚು ಯಾ ನೈಸ್ ಗುಡ್ ಸೂಪರ್. ಕೃಷ್ಣನ ಫೋಟೋ, ಫೋಟೋ ಪೂರ ಆ ಅಂದ ಫೋಟೋಲ ಕೊರಲಿಯಾ. ಹಿತೇಶ್ ಕುಲಾಲ್ ನಮಸ್ತೆ ಪನೊಂದುಲ್ಲೆರ್. Hi Hitesh Kulal, welcome to live. ದಾನೆ ಪಂಡ ಕೋಡೆ ಪಂತಾರ್ ಪಂಡೇರು. ಓಕೆ, ಇರೆಗ್ ಭಜನೆ ಅವ ಬೊಳ್ಳಿ ಬೊಳ್ಪು ಮೂಡುಂಡು ಅತ್ತಂದಂಡ ಡಿಂಗಿರಿ ಪೊಣ್ಣೆ, ಡಿಂಗಿರಿ ಪೊಣ್ಣೆ ಅತ್ತೆ, ಡಿಂಗಿರಿ ಮಾಮ ಬೊಕ್ಕ ಮೋಕೆದ ಸಿಂಗಾರಿ ಉಂಡು. ಓ ಇರೆಗ್ ಸುಲಭ ಸುಲಭದ ಪಲ್ಲೆ. ಪುಷ್ಪಕ್ಕ ಪೋಯೆರಾಗ ಏನೊಂದುಲ್ಲೆರ್. ಶ್ರೀನಾಥ್ ಜೋಕುಲೆನ ಫೋಟೋನು ಪಾಡ್ಯರೆ ಏರೇನ ಫೋಟೋಗು ಜಾಸ್ತಿ ಲೈಕ್ ಬರ್ಪುಂಡು ಅಕ್ಲೆಗ್ ದಾಲ ಗಿಫ್ಟ್. ಆ ಅಂಚನ ಜೋಕುಲ ಫೋಟೋನು ಯಾನ್ ಪಾಡೋಡ? ಓಲ ಪಲ್ಲೆ ಪನೊಂದುಲ್ಲೆರ್. ಓಕೆ, ನಗುವ ನಯನ ಅವ, ನಗುವ ನಯನ ಕೋಡೆ ಪಂತೆ ನಾನು. ಏರೆಗಂಡ ನೆನಪುಂಡ ಯಾನ್ ಕೋಡೆ ನಗುವ ಮಂತ್ ನಗು ಮಂತೆನ? ಯಾನ್ ಚೂರು ಬಿಸಿ ವಾನ್ ಪನೊಂದುಲ್ಲೆರ್. ಓಕೆ ಓಕೆ ದುರ್ಗಕ್ಕ, ಸುಮಕ್ಕ. ಏ ಹೇ ಎಂಚ ಚಾನೆಲ್ಡು ಪನೊಂದುಲ್ಲೆರ್. ಆ ಏ ಇರೇನ ಚಾನೆಲ್ಡು ಉಂತುಲೆ ಉಂತುಲೆ, ಒಂಜಿ ಪದ್ಯ ಪನ್ಪೆ, ಬೊಕ್ಕ ಪಾತೆರ್ಗ ಅವೇತ. ಆ ಹಿತೇಶ್ ಪನೊಂದುಲ್ಲೆರ್. ದುರ್ಗ ಸೂಪರ್ ಸೂಪರ್ ಪನೊಂದುಲ್ಲೆರ್. ಮೋಕೆದ ಸಿಂಗಾರಿ ಉಂತುದೆ ವೈಯಾರಿ, ಮೋಕೆದ ಸಿಂಗಾರಿ ಉಂತುದೆ ವೈಯಾರಿ, ಯಾನೆ ಮೂಲೆ ಕಾತೊಂದುಲ್ಲೆ ಮದತೆ ಪೋಪನ ಓ ಪೊನ್ನೆಯನ್ನ ಮೋನೆ ತೂದುದಾಯೇ ಪೋಪನ. ಮೋಕೆದ ಸಿಂಗಾರಿ ಉಂತುದೆ ವೈಯಾರಿ, ಜಾಜಿ ಪೂತರೇಟ್ ದೀದ್ ಓಡೆ ಪೋಪದೆ, ಆಜಿ ಮೂಜಿ ಅಜ್ಜದಿಂಡ ದಾನೆ ಸೋಕುದೆ, ನಾಚಿಗೇಡು ಮೋನೆ ನಿನ್ನ ಕಂತದಾನೆದೆ, ಓಲು ತೂದು ಓಲು ಪೋಪ ಸ್ವರ್ಗ ಮೂಲೆದೆ, ಓಲು ತೂದು ಓಲು ಪೋಪ ಸ್ವರ್ಗ ಮೂಲೆದೆ. ಮೋಕೆದ ಸಿಂಗಾರಿ ಉಂತುದೆ ವೈಯಾರಿ, ನೀಲಿ ಕಣ್ಣು ತೂದು ನಿನ್ನ ಪೊರ್ಲು ಪನ್ಪೆರೆ, ಆಲೆ ಪೊನ್ನು ಏರು ಪಂಡುದು ಎನಡಕೇನ್ವೆರೆ, ಊರು ಪೂರಕೇನೊಂದುಂಡು ಕೈನು ಪತ್ತೆರೆ, ಭಾಗ್ಯವಂತೆ ಒರಿಯೆಯಾನು ಮದಿಮೆ ಆವೆರೆ, ಭಾಗ್ಯವಂತೆ ಒರಿಯೆಯಾನು ಮದಿಮೆ ಆವೆರೆ. ಮೋಕೆದ ಸಿಂಗಾರಿ ಉಂತುದೆ ವೈಯಾರಿ, ಯಾನೆ ಮೂಲೆ ಕಾತೊಂದುಲ್ಲೆ ಓಡೇ ಪೋಪದೆ. ಓಕೆ, ಗೊತ್ತುಜಿ ಸಾದಾ ಸರಿಯಾದ ಗೊತ್ತುಜಿ. ಹಿತೇಶ್ನವರು ಬಂದಿದ್ದಾರೆ. Thank you Hitesh, welcome to live. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಕೋಡೆದ ಕೋಡೆಗೆ ಇನಿತ್ ಇನಿ ಅವೇನೇ ಫನೋಲಿ ಒಣೊಂದುಲ್ಲೆರ್ ಅಂದ. ಓಕೆ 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 ಸಂಪತ್ತನ್ನೇ ಸರಿತಾಗೋಸ್ಕರ ಸಾಂಗ್ ಆಗೇನೊಂದುಲ್ಲೆರ್ ಅಂದೆ ಪೂರ ಸರಿತಾಗೆ. ಸಚಿನ್ ಬರ್ತೀರಾ? Hi Sachin, welcome to live. Like ಕೊಟ್ಟು ಸಪೋರ್ಟ್ ಮಾಡಿ. ಹೇಗಿದ್ದೀರಾ? ಊಟ ಆಯ್ತಾ? ಎಂತ ಪದಾರ್ಥ? ನವೀನ್ ಬ್ರೋ, ಸರಿತಾ ಸಿಸ್ಗೆ ಪನ್ಪಿನ ಸಾಂಗ್ ಸೂಪರ್ ಪಣೊಂದುಲ್ಲೆರ್. ಸಂಪತ್ತನೆ ಪೊಸ ಸೀರೆ ಕುಡರಕ್ಕೆ ಏನೊಂದುಲ್ಲೆರ್. ಕೋಡೇರ ಕೊರ್ನತೆ ಪೊಸ ಸೀರೆ, ದಿನೋಲ ಪೊಸ ಸೀರೆ ಕೊರ್ನ ಪೊರೆಸುವೆ. ಪೊಸ ಸೀರೆ ತುತ್ತು ದತ್ತ ಓಡೆ ಪೋಪ ಜಾತ್ರೆಗ. ನಾರಾಯಣ್ ಕುಲ ಓವು ಗಣಂದುಲ್ಲೆರ್. ಓ ಓ ಅವು ನಗುವನೆ ನಗುವನೆ ಕೂಡ ಪಂತೆನಂದದ ಮಲ್ಲೆಜ್ಜಿ ತೂಕ ಮೆರ್ನಂಜಿ ಪದ್ಯ ಪನ್ಕ ಅರೆ ದಿನೋಲ ಕೇನುವೆರ್ ದಾದ ಅನ್ಪುನಿ ಯಾನ್. ಏಯ್ ಪೊಸ ಸೀರೆ ತುತ್ತು ದತ್ತ ಓಡೆ ಪೋಪ ಜಾತ್ರೆಗ, ಒರ್ತೆ ದಾನೆ ಪಿದಾರ್ದಪ್ಪ ಮಾಮಿ ಒಟ್ಟು ಬೈಜೆರ. ಆಹಾ ಓಡೆ ಪಂದ್ ಕೇಂಡ್ ಜಿಂಡ ಇರ್ನ ಬಾಯಿ ಉಂತುಜ, ಒಟ್ಟುಗೇರ್ಲ ಇಜ್ಜಿನಂಡ ಪೋಯೆರೆಂಕ್ ಗೊತ್ತುಜ. ಹೊಸ ಸೀರೆ ಹೊಸ ಸೀರೆ ತುತ್ತು ದತ್ತ ಓಡೆ ಪೋಪ ಜಾತ್ರೆಗ, ಒರ್ತೆ ದಾನೆ ಪಿದಾರ್ದಪ್ಪ ಮಾಮಿ ಒಟ್ಟು ಬೈಜೆರ. ಆಹಾ ಓಡೆ ಪಂದ್ ಕೇಂಡ್ ಜಿಂಡ ಇರ್ನ ಬಾಯಿ ಉಂತುಜ, ಒಟ್ಟುಗೇರ್ಲ ಇಜ್ಜಿನಂಡ ಪೋಯೆರೆಂಕ್ ಗೊತ್ತುಜ. ಓ ಮುಂಕು ಮುಸುಂಟು ಉರ್ದು ಒತ್ತ ಓಡೆ ಪಂದ್ ಕೇನಗ, ಆತ ಕೋಪದಾನೆ ನಿಕ್ಕು ಎನ್ನ ಮೋನೆ ತೂನಗ. ಮುಂಕು ಮುಸುಂಟು ಉರ್ದು ಒತ್ತ ಓಡೆ ಪಂದ್ ಕೇನಗ, ಆತ ಕೋಪದಾಯಿ ಬಂದು ಎನ್ನ ಮೋನೆ ತೂನಗ. ಇರೆ ಮೋನೆ ತೂಯಿನ ನಿನೆಂತಿ ಕೆಲಸ ಆಪುಜಿ, ಮಣಿಪದಂಚಿ ಪೋಲೆ ಒರ ಇರೆಡದಾಲ ಕೇಂದಿಜಿ. ಇರೆ ಮೋನೆ ತೂಯಿನ ನಿನೆಂತಿ ಕೆಲಸ ಆಪುಜಿ, ಮಣಿಪದಂಚಿ ಪೋಲೆ ಒರ ಇರೆಡದಾಲ ಕೇಂದಿಜಿ. ಹೊಸ ಸೀರೆ ಎಲ್ಯೆಡ್ದಿಂಚಿ ತೂವೊಂದುಲ್ಲೆ ಎನ್ನ ಗುರ್ತ ನಿಕ್ಕು ಜಾಯನ್, ಪುಗ್ಯ ನಿಕ್ಕು ದೆತ್ತು ಕೊರ್ತೆ ಇತ್ತೆ ನಿಕ್ಕು ನೆನ್ಪುಜ. ಎಲ್ಯೆಡ್ದಿಂಚಿ ತೂವೊಂದುಲ್ಲೆ ಎನ್ನ ಗುರ್ತ ನಿಕ್ಕು ಜಾ, ಪುಗ್ಯ ನಿಕ್ಕು ದೆತ್ತು ಕೊರ್ತೆ ಇತ್ತೆ ನಿಂಕ್ ನೆನ್ಪುಜ. 10 ವರ್ಷ ದುಂಬು ಆತಿ ವಿಷಯ ಇತ್ತೆ ದಾಯಗ್, 10 ವರ್ಷ ದುಂಬು ಆತಿ ವಿಷಯ ಇತ್ತೆ ದಾಯಗ್. ಪುಗ್ಗೆ ಗೆತ್ತು ಕೊರ್ಪರಂಡ ದೆತ್ತು ಕೊರ್ಲೆ ಜೋಕ್ಲೆಗ್, ಪುಗ್ಗೆ ದೆತ್ತು ಕೊರ್ಪರಂಡ ದೆತ್ತು ಕೊರ್ಲೆ ಜೋಕ್ಲೆಗ್. ಹೊಸ ಸೀರೆ ಓಕೆ. ಅಬ್ಬಾ ಮೇರೆಗ್ ಸಂಪತನಗೆ ಈ ಹೊಸ ಸೀರೆ ಕೊರ್ದು ಬಚ್ಚಿನಿ. ದುರ್ಗಕ್ಕ ಪೂರಾ ಪಂಡುಂಡ ಕೈ ಕಾರು ಪೋ ಹೊಸ ಸೀರೆ ಪನೊಂದುಲ್ಲೆರ್. ನವೀಂದ್ರನ್ ವಿ ಬತ್ತೆರ್, ನೈಸ್ ಸಿಂಗಿಂಗ್ ಬ್ರೋ ಪನೊಂದುಲ್ಲೆರ್. Thank you Naveendran V, welcome to live. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನೆಲನ್ನು ಇನ್ನೂ ನೀವು ಅದು ಮಾಡದಿದ್ದರೆ ಪ್ಲೀಸ್ ಹೋಗಿ ಮಾಡಿ. ನಾರಾಯಣ್ ಕುಲಾಲ್ ವಾ ವಾ ಪನೊಂದುಲ್ಲೆರ್. ಸರಿತಕ್ಕ ಸರಿತಾ ನವೀನ್ ಸೂಪರ್ ಪನೊಂದುಲ್ಲೆರ್. Thank you. ಸಂಪತ್ತನ್ನೇ ಸರಿತಕ್ಕಾಗ ಸಾಂಗ್ ನಿದ್ರೆ ಬರಂದಿನಿ ಪನೊಂದುಲ್ಲೆರ್. ಅಲ್ಲೆಗ್ ಪಾಪ ಸೀರೆ ದೆತ್ತುಕೊರೊಂದೇ ಉಂಡು ಏಪಲ. ಸುರೇಶ್ ಬತ್ತೆರ್. Hi Suresh bro, welcome to live. ಬೊಕ್ಕ ಮಸ್ತ್ ದಿನೊಡು ಬೊಕ್ಕ ಬತ್ತಾರ ಅಂದ್. ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. ಅಂಚೆನೆ ಚಾನೆಲ್ಗೆ ಪೋತು ಜಡ್ಡ ಚಾನೆಲ್ಗೆ ಪೋದು ಬಲೆವರ. ಬೊಕ್ಕ Independence Day, happy Independence Day. ಇರ್ನ ಪುದರ್ಡೆ ಉಂಡು ಒಂದು ಸುಮೇಚ್ ಸೂಪರ್ ನವೀನ್ ಅಣ್ಣ ಬಂಡೆ. Thank you super. ಆಯ್ತಾ ಊಟ ಕೇಳಿದ್ರೆ ಸುರೇಶನ್ನೇ? ಊಟ ಆಯಿತು ಸರ್ ನಮ್ಮದು. ಊಟ ಆಗಿ ಲೈವ್ ಸ್ಟಾರ್ಟ್ ಮಾಡೋದು ನಾನು. ನನ್ನೆಲ್ಲ ಉಂಡು ಬಂಡಿರ ಒಂಜಿ ರಡ್ಡ್ ಲೈನ್ ಇಜ್ಜಿ ಆಡಿ ಆತೆ ಆತೆ. ಅವು ಲಿರಿಕ್ಸ್ ಬೇತೆ ಪೇಪರ್ ಅಡ್ ಬರ್ಪುನಿ, ಅವು ಗೊತ್ತುಜಿ ಫುಲ್ ಉಂಡ ಇಜ್ಜ ಅಂದ್. ಅವು ರಡ್ಡ್ ಜನ ಪನೊಡು, ಆನೆಲ ಪೊನ್ನುಲ ಒಡ್ಡು ಒಟ್ಟಿಗೆ ಪಂಡ ಸೋಕ ಆಪುಂಡು. ಒಂದು ಉರಿಯ ಪಂಡ ಅವು ಸರಿ ಆಪುಜಿ. ರಡ್ಡ್ ಜನ ಉಂಡಾಯ್ತು ಅವು ಪಕ್ಕ ಪಕ್ಕ ಪನೊಡು ಆಪುಂಡು ಮ್ಯೂಸಿಕ್ ದೊಟ್ಟಿ ಸೋಕು ಬರು. ನನಲ ಊರುಡು ಟ್ರೈ ಮನ್ಪುಗ ಅವೇ. ಈರ್ ಬರ್ಪ ಈರ್ ಬಲೆವರ ಎಂಕಲಂಚಿ. ಸುರೇಶ್ thank you ಪನೊಂದು, thank you. ಶಾಂತಕ್ಕ ಬತ್ತೆರ್. ಹಾಯ್ ಅಣ್ಣ, welcome to live ಪನೊಂದುಲ್ಲೆರ್. Welcome to live ಶಾಂತಕ್ಕ, ಎಂಚ ಉಳ್ಳಾರು? ಸೌಖ್ಯನೆ? ಬೊಕ್ಕ ಲೈಕ್ ಕೊರಿಯಾರ? ಮನಸಾಂಡೆಗೆ ಏನೊಂದುಲ್ಲೆರ್? ಎನ್ನ ಮನಸಾಂಡೆ ಇರ್ನ ಮನಸಾಂಡೆ ಸೂಪರ್ ಡೂಪರ್. ಮಾಮಿ ಮಾಮಿ ಓ ಮಾಮಿ ಸಾಂಗ್ ಪನ್ಲೆ ಪನೊಂದುಲ್ಲೆರ್. ಮಾಮಿ ಮಾಮಿ ಓ ಮಾಮಿ ಅವು ಗೊತ್ತಿತ್ತು ಮರ್ರೆ ಎಂಕ್, ಆಂಡ ಇತ್ತೆ ನೆನ್ಪುಜ್ಜಿ. ಅವು ಉಂಡಜ್ಜ ಗೊತ್ತುಜ್ಜಿ. ಮಾಮಿ ಮಾಮಿ ಓ ಮಾಮಿ ಅದೇ. ಮಾಮಿ ಮಾಮಿ ಓ ಮಾಮಿ ಕನ್ನಡ. ಬೇತೆನೆ ಬರ್ಪುಂಡಿ ಮಾಮಿ ಮಾಮಿ ಪಾಡ್ನಾಗ ಅವು ಇಜ್ಜಿ ಪದ್ಯ ಇಜ್ಜೆಟ್. ವಂಡರ್ಫುಲ್, ಗುಡ್ ಪನೊಂದು, ಎಕ್ಸಲೆಂಟ್ ಪನೊಂದುಲ್ಲೆರ್. Thank you so much. ಶಾಂತಕ್ಕ ಹೇ ಓಲಿತ್ತಾರಂದು ಸಂಪತ್ತನೆ ಕೇನೊಂದುಲ್ಲೆರ್. ಎನ್ನ ಮಾಮಿನ ಮಗಲು ಮೀನನ ಬೆಚ್ಚನೆ ಚಾಲ್ ಮಲ್ತ್ ಬರ್ಪೆ. ಶಾಂತಕ್ಕ ಯಾನ್ ಮಂದಾರ ಸಿಸ್ನಲ್ಪ ಇತ್ತೆ ಸಂಪು ಪನೊಂದುಲ್ಲೆರ್. ಓ ಅಂದೆ, ಓಕೆ ಓಕೆ ಓಕೆ. ಹಾಯ್ ಶಾಂತಕ್ಕ ಪನೊಂದುಲ್ಲೆರ್. Welcome to live. ಏರ್ ಮತ್ತ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚೆನೆ ಏರ್ ಮತ್ತ ಲೈಕ್ ಕೊಡ್ತಿಜಾರ ಪ್ಲೀಸ್ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ಮೆಸೇಜ್ ಪಾಡ್ಲೆ ಅಂತೆ. ಆ ಶ್ರೀನಾಥ್ ಬರೋ ಓಳ್ಳಾರಿ ಈರೆ ಕಡೆ ಇರ್ನ ಪಾತ್ರೆ ಕೊಂಚ ಉತ್ತರ ಕೊರ್ರೆ ಎಂಕ್. ದಡ್ಡೆ ಪನ್ಪೇರು ಮಾತೆರ್ಲ ಓಯ್ ಒಯ್ತು ದಡ್ಡೆ ಪನ್ಪಾರ ಪನ್ವಾರ ಮಾಮಿ ಮಾಮಿ ಓ ಮಾಮಿ ದಡ್ಡೆ ಪನ್ಪೇರು ಮಾತೆರ್ಲ ಒಯ್ಟು ದಡ್ಡೆ ಪನ್ವಾರ. ಅಂಚನ ಲೈವ್ಗೆ ಜಾಯಿನ್ ಆಗಿ ಪನೊಂದುಲ್ಲೆರ್. Thank you. ಸುಮಕ್ಕ ಪನೊಂದುಲ್ಲೆರ್. ಸ್ಕಿಪ್ ಪನೊಂದುಲ್ಲೆರ್. ದಾದ ಸ್ಕಿಪ್ ಅಂತೆ ಸಂಪತ್ತನ್ನ ತುಳುಯೇ ಅವು ಪನೊಂದುಲ್ಲೆರ್. ಅಂದ್ ತುಳು ಅವು ತಿಕ್ಕುಜಿ. ತುಳು ಸಾಂಗ್ ಪಂಡ ಇರೆಗ್ ಕರೋಕೆಡ್ ತಿಕ್ಕುಂಡು, ಇಂದೆಟ್ ತಿಕ್ಕುಜಿ. ನಮ್ಮ ಲಿರಿಕ್ಸ್ ಇಡ್ ತಿಕ್ಕುಜಿ. ಕರೋಕೆನ್ ಪಣಿಯರ ಆಪುಜಿ, ಅವು ಪೋಂದು ಪುನತೆ ನಂಗೆ ಗೊತ್ತುಜ್ಜಿನ ಪಂಡ್ರೆ ಆಪುಜಿ. ಇಂದು ಪಂಡ ಎದುರುಡು ತೂವೊಂದು ಇತ್ತಿನ ಪಣಿಯರ ಆಪುಂಡು. ಅಪುರ ಕಲ್ಪುಗ ನಾನು ಒಂತೆಂತೆನ ಕಲ್ಪುಗ ಅವೇ. ಸಪೋರ್ಟ್ ಸಪೋರ್ಟ್ ಪನೊಂದುಲ್ಲೆರ್. ಶಾಂತಕ ಸಂಪು ದಾದೆ ಕಜಿಪುಗೇನೊಂದುಲ್ಲೆರ್. ಮಾತೆರೆಗ್ಲ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಶುಭಾಶಯಲು. ಅಂಚೆನೆ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ. ಬೊಕ್ಕ ಪತ್ರಡ್ಡೆ ಆಂಡ ನಿಕ್ಲ ಪುರ ನನ ಆವಡ ಪನ್ನೆ. ಪಾಡ್ಲೆ ತುಳು ಸಾಂಗ್ ಕಂಪ್ಯೂಟರ್ಡ್ ಪನೊಂದುಲ್ಲೆರ್. ತುಳು ಸಾಂಗ್ ಕಂಪ್ಯೂಟರ್ಡ್, ತುಳು ಸಾಂಗ್ ಮಾಮಿ ಮಾಮಿ ಓ ಮಾಮಿ ಲಿರಿಕ್ಸ್. ಬರ್ಪುಂಡು ಮಾಮಿ ಇತ್ತೆ. ಅವು ಇಜ್ಜಿ ಐತಂದು ಬರ್ಪುಜಿ ಇರೆಗ್. ಅವು ಖಾಲಿ ಪದ್ಯ ಮಾತ್ರ ಕ್ಯಾಸೆಟ್ ಬಾರ್ದಿಲ್ಲ ಕೊಂಡವು ಆಯ್ತಾ. ಲಿಕ್ಸ್ time to go for bed. ಈ ಬತ್ತಿನ ಇತ್ತೆ ಮಾರೆ. What this this ಬರ್ಪುಣ ಮಾಮಿ ಇತ್ತೆ ಇಜ್ಜಿ ಬರ್ಪುಜಿ. ಎನ್ನ ಮಾಮಿ ಬರ್ಪುಣ ಅಂದಿತ್ತೆ ಅವನೊಂದುಲ್ಲೆರ್. ಇಜ್ಜಿ ಮಾಮಿ ಪಾಪದ ಅವನೊಂದುಲ್ಲೆರ್. Time to go to bed. ಎಂತದ ಎಲ್ಲಿದ್ದೀಯ ನೀನು ಇಷ್ಟೊತ್ತಿಗೆ? ಎಷ್ಟು ಮೆಸೇಜ್ ಲಾಸ್ ಆಯ್ತು ಗೊತ್ತಾ? ಐಟ್ ಶ್ರುತಿನ ಚಿತ್ರ ಉಂಡಿ ಅಂದಂದು ಗೊತ್ತಾಂಡಿ. ಒಂಜಿ ಚಿತ್ರ ಉಂಡು ಅಂಡ ನಾವು ಪದ್ಯ ಪನ್ಪಿಲ ಕಜ್ಜಿ ಐಟ್ ಬರೆತಿಜೆರ್ದಾಲ. ಕಾಪಿ ರೈಟ್ಲ ಬರ್ಪುಣ ಅಂದಂದು, ಕಾಪಿ ರೈಟ್ಲ ಬರ್ಪುಣ. ಅವು ಅವೇನು ಕೇಂದ್ರ ಆಪುಜಿ. ಅಂಚ ಜಸ್ಟ್ ಲಿರಿಕ್ಸ್ ಉಂಡು ಅಂತ ತೂಯರ ಪೋಯಿನಿ ಯಾನ್. ತೂಕ ಊರುಡ್ದು ಲಿರಿಕ್ಸ್ ತರ್ಪವೆ ಎರಡನ್ನಲ್ಲ ಅವೇ. ಎಂಕ್ಲ ಜನ ಉಂಡು ಪದ್ಯದ ಪುರ. ಶಾಂತ ಕಾಯಿ ರಕ್ಷಣ್ ಬ್ರೋ ಪಣೊಂದುಲ್ಲೆರ್. Hello, welcome to live. Like ಕೊರಂದಕುಲು like ಕೊರ್ಲೆ. ಅಂಚನೆ ಚಾನೆಲ್ಗ್ ಸಬ್ ಮನ್ಪಂದಕುಲು ಸಬ್ ಮನ್ಪುಲೆ. ಶಾಂತಕ್ಕ ಇರೆಗ್ ದಾದೆ ಕಜಿಪಿ ಎಂದು ಕೇನೊಲ್ಲೆರ್. ಪುಸ್ತಕ ತಿಕ್ಕುಂಡತೆ ತುಳು ಓಲ್ಡ್ ಸಾಂಗ್ ಅಂದೆ ಒಂಜಿ ಯಾನ್ ಸರಿತಡ ಪಂತೆ ಅಲ್ ದೆತ್ತ್ ಕೊರ್ಪಲೆಜ್ಜ ಗೊತ್ತುಜ್ಜಿ. ಒಲ್ಲ ಬಿ ಸಿ ರೋಡ್ ಮೀನ್ ಇತ್ತಿನ ದೆತ್ತೊನೊಲ್ಲಿ. ರಕ್ಷಣಾ ಆಯ್ ಪಂಡ ತುಳು ಕನ್ನಡ ಪರತ್ ಪರತ್ ಸಾಂಗ್ದ ಪೂರ ಬೋಡಿತ್ತು ಎಂಕ್. ಬೊಕ್ಕ ಒಂಜಿ ಬೊಟ್ಟುನ ಅಗೆಲದ ಸರಿದ ತೂವೊಂದಿತ್ತಿನ ಕನಪ. ಲೈಕ್ ಕೊರ್ಲೆ, ಲೈಕ್ ಕೊರ್ಲೆ, ಲೈಕ್ ಕೊರ್ಲೆ, ಎಲ್ಲರೂ ಬಂದು ಲೈಕ್ ಕೊಡಿ. ತನ್ಮೇಸಿ ವಾರ್ಡು ಎಂಜಿನ ಬತ್ತೀರ್ ಮಾರ್ರೆ. ನಮಸ್ಕಾರ ದನಿ ಪಣಂದುಲ್ಲೆರ್. ತೆನಮಾಸಿಸ್ ವರ್ದ್ ವರದ್ ಆಯ್ Varad bro, welcome to live. ಎಂಚ ಉಲ್ಲರ್? ನಮಸ್ಕಾರ ದನಿ ಪಣಂದುಲ್ಲೆರ್. ಸೌಖ್ಯನೇ? ಒಂಜಿ ಲೈಕ್ ಕೊರ್ಲೆ, ಡಬಲ್ ಟ್ಯಾಪ್ ಮನ್ಪುಲೆ ಸ್ಕ್ರೀನ್, ಇಜಿನ ಲೈಕ್ ಬಟನ್ ಒತ್ತುಲೆ. ಬೊಕ್ಕ ಎಂಕಲ್ನ ಚಾನೆಲ್ಗ್ ಪೋದು ಚಾನೆಲ್ ತೂತು ಜಡ್ಡ ಪ್ಲೀಸ್ ತೂಲೆ. ಅಲ್ಪ ಒಂಜಿ ಗಂಟೆ ಉಂಡು, ಒತ್ತುಲೆ. ದಾಲ್ ರೈಸ್ ತುರೆ ಸುಕ್ಕ ಪನೊಂದುಲ್ಲೆರ್. ವಾವ್, ತುರೆ ಸುಕ್ಕ ಸೂಪರ್ ಆಪುಂಡೆ. ಯಾನ್ ತುರೆ ಉಪ್ಪು ಕರಿಯ ಮನ್ಪುನಿ ಏಪಲ. ಸಂಪತನೆ ದೋಳ ಪನೊಂದುಲ್ಲೆರ್. ಶಾಂತ ಪ್ರವೀಣ್ ಮೂಲ್ಯ ಎಲ್ಲೆ ರಜೆನ ಸಂಪು ಪನೊಂದುಲ್ಲೆರ್. ರಕ್ಷನ್ ಕುಲಾಲ್ ಆರ್ ಆನ್ಲೈನ್ ಮಲ್ತಿಜೆರಾ ಕೇನೊಂದುಲ್ಲೆರ್. ದಾದೆ ಮಲ್ತಿಜೆರೆ ಆನ್ಲೈನ್? ಹಾ ಹಾ ಇಜ್ಜಿ ಮಂತಿಜಲ್ಲ ಅಂದಾಲು. ಈ ಒಂಜಿ ಪನ್ನೆ ಒಂಚೂರು ನೆನಪು ಅನ್ಪು, ಹಿಂಗೆ ನೆನಪುಲಜ್ಜಿ ಪಣಿಯರು ಬಿಜಿ. ಇಜ್ಜಿ ಶಾನು ಎಲ್ಲಂಜಿ ರಜೆ ಸಂಕ್ರಾಂತಿ ಪನೊಂದುಲ್ಲೆರ್ ಅಂದ. ಓಕೆ ಓಕೆ ಓಕೆ. ನೀ ರಂಜಿತನ್ನೇ ಓಡೆ ಪೋತೀರಿ? ರಂಜಿತನ್ನೇ ಏತ್ ದಿನ ಆಂಡ್ ಬರಂದೆ, ದಾನೆ ಸುದ್ದಿಜ್ಜಿ ಅಲ್ಪ ತಿಕ್ಕುವೆರ ನಿಕ್ಲೆಗ್? ಫ್ರೆಂಡ್ಸ್, ಏರ್ ಮಾತ ಲೈಕ್ ಕೊರ್ತಿಜಾರಾ ಪ್ಲೀಸ್ ಲೈಕ್ ಕೊರ್ಲೆ. ಅಂಚನೆ ಏರ್ ಮಾತ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಾರಾ ಪ್ಲೀಸ್ ಮನ್ಪುಲೆ. ಅಂಡ ವಿಡಿಯೋ ತೂದು ಮಲ್ಪುಲೆ, ಜಿನ ಕಮ್ಮಿ ಆವೊಂದೇ ಉಪ್ಪುಂಡು ದಿನೋಲ ಒಂಜೊಂಜಿ. ಶ್ರೀನಾಥ್ ಪೋಯಿನಾ? ಎಲ್ಲ ಇಂಡಿಪೆಂಡೆನ್ಸ್ ಡೇ ಅತ್ತೆ, ರಜೆ ಇಜ್ಜ ಸಂಪು ಉಂದಕ್ಕೆ ಅಂದೆ. ಎಲ್ಲ ಇಂಡಿಪೆಂಡೆನ್ಸ್ ಡೇ ಉಂಡು, ಅಷ್ಟಮಿ ಉಂಡು, ಬೊಕ್ಕ ಉಂದುಂಡು ನಮ್ಮ ಅಂಚಿನ ಮರಕ್ಕೆ ಕಂಗಗೇರುನ ಸದ್ ಸ್ಪರ್ಧೆ ಪೂರ ಉಂಡು. ಎಲ್ಲ ಲೈವ್ ಮಂತದ ಪ್ರಯೋಜನ ಇಜ್ಜ ಅಂದತೆ. ಎಲ್ಲ ಬರೆಯರ ಅಂದ್ ಉಪ್ಪೇರ ರಾತ್ರಿ ಎಲ್ಲ ಇಂಜಿನ ನಿಕ್ಲ ಒಪಿನಿಯನ್? ಎನ್ನ ಸಿ ಒ ಬೊಕ್ಕ ಮ್ಯಾನೇಜರ್ ದಾದ ಒಪಿನಿಯನ್ ಕೊರ್ಪೇನು? ರಕ್ಷೆ ಅಂತ ಹೇಳ್ತಾನೆ ದಾದ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಇಜ್ಜಿ ಶಾನ್, ಎಂಕ್ ಸ್ವತಂತ್ರ ಉಂಡು ನೈಟ್ ಏತ್ಲಾ ಪಾತೆರೊಳಿ ಒಂಡೇರು. ಓ ಅಂದೆ, ಓಕೆ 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 ಓಕೆ. ರಕ್ಷಣೆ ಯಾನ್ ಇಪ್ಪು ಇಪ್ಪ ಅವನದಲ್ಲಿ. ಓ ಅಂದ, ದಾದಂಡು ರಾತ್ರಿ ಪ್ರೋಗ್ರಾಮ್ ಉಂಡಾ? ಎಲ್ಲೇ ಉಪ್ಪು ಅವನದಿಲ್ಲ. ಹಾಂ, ಓಕೆ ಓಕೆ, ಎಲ್ಲೇ ಉಪ್ಪನ. ಓಕೆ, ಇನಿ ಇಜ್ಜಾಣ ಇನಿ ಓಡಿ ಓದಿತ್ತ ದಾದೆ ಒಪಿನಿಯನ್ ಪಂಡೇರು. ಒಪಿನಿಯನ್ ಪಂಡ ಎಲ್ಲ ಎಂಚಿನ ಎಲ್ಲ ಜನ ಉಪ್ಪೇರ ಲೈವ್ ಮಂತಂಡ ಎಲ್ಲಂಜಿ ಡೌಟ್ ಎಲ್ಲಂಜಿ ದಾನೆ ಅಷ್ಟೇ. ಇಂದು ಕೋರಿ ಬರಂಡುಂದ ಕಟ್ಟ ಉಂಡ ಕಟ್ಟ. ಶಾಂತಕ್ಕ ದಾದೆ ಸಂಪು ಇರ್ನ ಮಂಡೆ ಅವನದಲ್ಲಿರು. ಶಾಂತಕ್ಕ ದಾದೆ ಉಂಡು ಸ್ಪೆಷಲ್? ಎಲ್ಲ ಪತ್ರೊಡೆ ಉಂಡಾ ಅತ್ತ ಅಡ್ಡಿಯನ? ಇಡ್ಲಿ, ಸೇಮಿದಡ್ಡೆ, ಪೇರು. ಶಾಂತಕ್ಕ ಗವರ್ಮೆಂಟ್ ರಜೆ ಉಂಡತಿ. ಹಾಂ, ಎಲ್ಲ ಗವರ್ಮೆಂಟ್ ರಜೆ ಕೆಂಪುಡು ಬರೀತ ನಂದು ಬೊಕ್ಕ ಇಂಚಿನ ಬೊಕ್ಕ ದಾದ ಯಾನು ಪಾತೆರ್ದೆ ಮಲ್ತ್ ಬತ್ತೀನಿ. ಯಾನು ಪತ್ರಡ್ಡೆ ಮಲ್ತ್ ಬತ್ತೀನಾ? ಓಕೆ ಓಕೆ ಓಕೆ, ಪತ್ರಡ್ಡೆ ಈ ಬಾರಿ ಮಲ್ಪು ಅಮ್ಮ ಅನ್ಪುಣತ ಅಂಚ ಲೇಟ್ ಅಂದ. ಓಕೆ ಓಕೆ, ನಿನ್ನ ಬರ್ತ್ಡೇ ಅಪ್ಪ 19ಗ. ಎಸ್ ಪನೊಂದುಲ್ಲೆರ್. ಓಕೆ, ರಂಜಾನ್ ಬತ್ತೆರ್. Hi Ramzan, welcome to live. Like नहीं दिया तो लाइक दे दो. Thank you so much daily live में आके सपोर्ट करने के लिए. Thank you, thank you. Welcome to live. ಸಂಪತ್ತನ್ನೇ ರಕ್ಷನ್ ಬಜಿಲ್ ಮಲ್ಪುವೆ ಸಂಪ ಪತ್ರಡ್ಡೆ ಅತ್ತ ರಕ್ಷಣೆ ಎಸ್ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಎಲ್ಲಿದ್ದೀರಿ ಎಲ್ಲರೂ? ಬಂದು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಹ್ಯಾಪಿ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ನಿಮಗೆಲ್ಲರಿಗೂ. ಹಾಗೆ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ. ರಂಜಾನ್, आपको भी इंडिपेंडेंस डे का मुबारक है. Welcome to live, welcome to live. ಯಾರೆಲ್ಲ ಇದ್ದೀರಾ, ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಪೂರ ರಜೆ ಎಲ್ಲ ಅವನು ಅಂದಿ ಪೂರ ರಜೆ ಆಂಡಲ ಏರ್ಲ ಪಾತೆರೊಂದು ಮಾತ್ರ ಚಾಟಡ್ ಮಾತೆರೆ ಬಿಸಿ ಅಂದ ಅಡ್ಡಿಯ ಬಿಡ್ಡಿಯ ಪೂರ ಮನ್ಪೊಡತ. ಕಡ್ಲೆ ನೀಡು ಬಾಡೊಂದು ಕಡ್ಲೆ ಪೂರ ಪಾಡ್ದು ಉಂಕೈತೆ. ಸಿಂಗಾರಿ ಅಂದೆ ರಕ್ಷಣ್ ಬ್ರೋ, ಸೂಪರ್ ಮನೋದಲ್ಲೇರು. ಬನ್ನಿ ಜನರೇ, ಬನ್ನಿ, ಲೈವ್ ಅಲ್ಲಿ ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರಾ, ಲೈವ್ಗೆ ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಇಲ್ಲ, ಬಂದು ಸಪೋರ್ಟ್ ಮಾಡಿ. ಸಂಪತನ್ನೇ ಯಾನು ಬಡ್ನ ಬಡಾನಗ ಬಜಿಲ್ ಮುರೆಪುಣಿ ತಾರೆ ಪಾಡುನಿ. ಆ ಉಯ್ಯಾಲ್ ನಂಚಿನಿ ಎಂಕ್ ಎಂಕ್ಲೆ ಎಲ್ಲಿ ದಿಂಚಲ ಅವು ಜಾಸ್ತಿ ಅಭ್ಯಾಸ. ಬನ್ನಂಗಾಯಿ ಬನ್ನಂಗಾಯಿ ಪುರ ಮೊರೆಪ್ತದ ಪೆರೆದು ಮೊರೆಪುನ್ ತಿನ್ಪಿನಿ ಬಜಿಲ್ ದೊಟ್ಟಿ. ಶಾಂತಕ್ಕ, advance happy Independence Day all ಮಾತೆರೆಗ್ಲ. ಎಂಕ್ಲ ಸೈಡ್ ಇಡ್ಲ happy Independence Day to all of Indians. ಸಪ್ಪಂತಣ್ಣ ಎಲ್ಲ ಲೈವ್ ಮಲ್ಪುವರ ಕೇನೊಂದುಲ್ಲೆರ್ ಎಲ್ಲೆಲ್ಲ ಅವು ಯಾನ್ ಕೇನಿ ನಿಕಲ್ನ ಒಪಿನಿಯನ್ ದಾದೆ ಅಂದ್. ನಿಕುಲು ನಿಕುಲು ಉಲ್ಲ ಫ್ರೀ ಉಲ್ಲರ ಬಯ್ಯಡತ್ ಒಳ್ಳ ಬಿಸಿ ಉಪ್ಪುವರ? ಎರಡಲ್ಲಿ ನಾಲ್ ಜನ ಅಂಡಲ ಬೋಡತಿ ಇಜಿನ ಒರಿಯ ಭಜನೆ ಅನ್ಪುಡ. ಕೃಷ್ಣ ನೀನೇ ಬೇಗ ಬಾರೋ, ಎನ್ನ ಮನಕ್ಕೆ ಕೃಪೆಯ ತೋರು. ಎಲ್ಲ ಕೃಷ್ಣನ ಭಜನೆ ಮನ್ ಕರಡು ಮುಚ್ಚಿ. ಅಡ್ವಾನ್ಸ್ ಹ್ಯಾಪಿ ಕೃಷ್ಣ ಜನ್ಮಾಷ್ಟಮಿ ಆಲ್. ನಿಕ್ಲೆಗ್ಲ ಯಾನು ಫ್ರೀ ಉಳ್ಳೆ. ಓಕೆ, ಯಾನ್ ಬರ್ಪೆ ಪಂಡ. ಎಲ್ಲ ಭಜನೆ ಸೀದಾ ಕೃಷ್ಣನ ಭಜನೆ ಮಾಡುವ ಎಲ್ಲ. ಕೃಷ್ಣ ಎನ್ನಬಾರದೆ, ಕೃಷ್ಣನ ನೆನೆದಾರೆ ಕಷ್ಟ ಒಂದಿಷ್ಟಿಲ್ಲ, ಕೃಷ್ಣ ಎನ್ನಬಾರದೆ. ಸಂಪು ದಾನೆಗೆ ಏನೊಂದುಲ್ಲೆರ್ ಸಂಪನ್ನೆ ತೂಲೆ ಬತ್ ಬರೇ ಬಿಸಿ ಜಡಬಲೆ, ನೋ ಪ್ರಾಬ್ಲಮ್. ಒಲ್ಲ ಕಂಗಗ ಮೀರ ಮಿತ್ತ ಪೋಯರತ್ತಂದ ಲೇಟ್ ಆಂಡ ಜಪ್ಪುನಗ ಲೇಟ್ ಆಂಡ ಓಕೆ, ತೊಂದರೆ ಅಜ್ಜಿ. ಎಲ್ಲ ಫ್ರೀ ಇಪ್ಪೇರು ಪನೊಂದುಲ್ಲೆರ್ ಅಂದಂದು ನಿಕುಲುಲ್ಲಾರತ. ನಂಕ ಮೇಯ್ನ್ ಒಂಜಿ ಐನಾಜಿ ಕೌಂಟ್ ಬೋರ್ಡು ಏಪಲ ಲೈವ್ ಉಲ್ಲೇರ್ ಅವಡು ಅಂಚ. ಯಾನು ನೈಟ್ ಫ್ರೀ ಉಳ್ಳೆ. ಓಕೆ, ಬೊಕ್ಕದಾದ ಬೋರ್ಡು ನಂಕ್ ಮೊಸರು ಕುಡಿಕೆ ಮುಗಿನ ಮುಟ್ಟ ಸಾಟರ್ಡೆ ಇಪ್ಪುನ ಅಂಚ. ಮೊಸರು ಕುಡಿಕೆ ಮಾತ ಸಾಟರ್ಡೆ. ಓ ಅಂದ, ಓಕೆ ಓಕೆ ಓಕೆ. ಅಂಚನೆ ಸಾಟರ್ಡೆ ನೈಟ್ ಲೈವ್ ಬೋರ್ಡ್ ನಿಜ್ಜ ಅಂದತ. ಸಂಡೇ ಪಗೆಲೆ ಪನ್ಪುಗನ ಸಂಪತನೆ. ಶಾನ್ ನೆಟ್ವರ್ಕ್ ಇಜ್ಜೆ ಕೇನೊಂದುಲ್ಲೆರ್. ಇರ್ನ ಎನ್ನ ಉಂಡಿ ಸ್ಕಿಪ್ ಪನೊಂದುಲ್ಲೆರ್. ಯಾನು ಫ್ರೀ ಉಲ್ಲೆ ಅವು ಪಂಡೇನು. ನೆಟ್ವರ್ಕ್ ಇಶ್ಯೂ ನೈಟ್ ಅನ್ನ ದಾದೆ ಗೊತ್ತುಜ್ಜಿ ಪನೊಂದುಲ್ಲೆರ್. ಓರು ಇಲ್ಲಲೇ. ಓಕೆ ಓಕೆ ಓಕೆ. ಸಂಪತ್ ನವೀನನ್ನ ಕೋರಿದ ರೊಟ್ಟಿ ಉಂಡತೆ. ಅವು ಬಜಿಲ್ ಪಾಡ್ದು ನೀರಲ್ಲಿ ತಾರಾಯಲ್ಲಿ ಮುರೆಪೊಡು ಶೋಕ್ ಆಪುಂಡು. ಒಂದು ಕೋರೊಟ್ಟಿನ ಟ್ರೈ ಮನ್ಪುವೆ ಎಲ್ಲ ಸರಿತಲ ಕಡಪುರ ಬಂತೆ ತೂಕ. ಕೋರೊಟ್ಟಿಗೂ ಬಜಿಲ್ ಬಾರ್ದು ತಾರಾಯಿ ನೀರುಳ್ಳಿ ಬಾರ್ತಿ ನೋಡ ಅವು ಕರ್ಕೂರು ಅನ್ಪುಜ. ಸಂಪತ್ತನ್ನೇ ಶಾನ್ ನೆಟ್ವರ್ಕ್ ಇಜ್ಜಿರ್ ನಾಗ. ಹಾಯ್ ಇರೆಗ್ ದಾದ ಬೇಲೆ ಉಂಡು ಬೊಕ ಸಂಪು ಪನೊಂದುಲ್ಲೆರ್. ನೇಲುನ ಬೇಲೆ ಅತ್ತ ಸಂಪು ಅಂದೆ ಸಂಪು ಮುರ ನೀರ್ದಿಂಚ ಬೊಕ್ಕ ನೆಟ್ವರ್ಕ್ ಇಶ್ಯೂ ಪನೊಂದುಲ್ಲೆರ್ ಅಂದ. Okay okay okay. ಖಾಲಿ ರೊಟ್ಟಿ ಮಾರ್ರೆ, ಖಾಲಿ ರೊಟ್ಟಿಯಾ? ಓಕೆ ಓಕೆ, ಎಂಕ ಕೋರಿ ರೊಟ್ಟಿ ವಲ್ಲ ಕಾತನ್ ಮಾರ್ರೆ. ಖಾಲಿ ರೊಟ್ಟಿ ಹೋಗಿ ದೋಸೆನಾ? ಕೋರಿದ ರೊಟ್ಟಿ ಎಂದು ಬರೀತಾರೆ ಇದು. Okay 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 okay, no problem no problem. ಎಲ್ಲರೂ ಬಂದು ಲೈವಲ್ಲಿ ಲೈಕ್ ಕೊಡಿ. ಯಾರೆಲ್ಲ ಓ ನಾನು ಫೇಸ್ಬುಕ್ ಶೇರ್ ಬಂದಿನಿ ಜೊತೆ. ಓ ರಾಮ ದೇವರೇ, ಎಲ್ಲ ತೂ ಎಲ್ಲ ಎಂಜಾಯ್ ಅದು ಬೊಕ್ಕೊಂಜಿ ಆಯ್ತಾರ. ಮೆರ್ನ ರಾಘವೇಂದ್ರ ಸ್ವಾಮಿನ ಪೂಜೆ ಉಂಡುಗೆ ಓಲಂಡ ಮೂಲು ಆಂಡ ಆಡೆಲ್ಲ ಪೋಯರಂಡು ಇಂಕ್ ಪೋದು ವಿಡಿಯೋ ಅನ್ಪೆರಂಡು. ಸಂಪತ್ತನ್ನೆ ಕೋರಿದ ರೊಟ್ಟಿ ತಿಂತಿಜರ ಅರಿತ್ತ ದಪ್ಪ ಇಪ್ಪುನ ಅಂದ. ಅಚ್ಚ ಐತ್ಕ ಇರು ಕೋರಿದ ರೊಟ್ಟಿ ಪನ್ಪಿನ? ಆ ಅನ್ನಂದು ನಡು ದಪ್ಪತೆ. ಆ okay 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 okay, ಗೊತ್ತಾನು ಗೊತ್ತಾನು ಗೊತ್ತಾನು. ಎಲ್ಲೆ ಮೊಸರು ಕುಡಿಕೆ ಇಜ್ಜತೆ ಅನ್ನ ಅಲ್ಲಂಜಿ ಅತೆ ಅಂದೆ. ಎಲ್ಲ ಮೊಸರು ಕುಡಿಕೆ ಇಜ್ಜಿಗೆ ಅಲ್ಲಿ ಎತ್ತೆ ಪಂಡಿ ಹೆಂಗ್ ಗೊತ್ತು ಇಜ್ಜಿ ದಾದಂದೆ ಊರ್ದ ನ್ಯೂಸು ಅಂಡ್ ಇತ್ತೆ ಅಕುಲು ಪಂಡದು ಗೊತ್ತಾನು. ಎಲ್ಲಿ ಹೋದ್ರಪ್ಪ ಮೆಸೇಜ್ ಮಾಡುವವರು? ಶ್ರೀನಾಥ್ ಬ್ರೋ ಎಲ್ಲಿ ಹೋದ್ರಿ? ಅರಿತ್ತದಪ್ಪ ಅಂದ್ಯವು ಬಾರಿ ಇಷ್ಟ ಎಂಕ್ಲೆಗ್ ಕೋರ್ದ ಕಜಿಪುಲಾವುಲ ಅಂದಂದು. ಸಂಪತ್ತನ್ನಿ ಚೌತಿ ಗಮ್ಮತ್ ಎಂಕ್ಲಪ್ಪ ಪಣೊಂದುಲ್ಲೆರ್ ಅಂದೆ. ಓಕೆ ಓಕೆ, ಚೌತಿಗ್ ಎಂಕ್ಲೆಗ್ 31 ತಾರೀಕಿಗೆ ಗಣಪತಿನ ಒಂಜಿಂದು ಪ್ರೋಗ್ರಾಮ್ ಉಂಡು, ಅಡೆ ಪೋಯರೆ ಉಂಡು. ಮಾರ್ಕ್ ಮಂತೀತೆ ಇವ ಈ ರಡ್ಡ್ ಐತ ಈ ತಿಂಗಳು ರಡ್ಡ್ ಐತಾರಲ ಪೋಯರುಂಡು. ಎಲ್ಲಂಜಿ ಐತಾರ ದಾಲಜ್ಜಿ ಮುರಣಿ ಐತಾರ ಒಂಜಿ ಇತ್ತುಂಡು ಪತ್ತೇಕ್. ನನ್ನ ರಡ್ಡ್ ಐತಾರ ಉಂಡು, ಒಂಜಿ ಚೌತಿ ಉಂಡು, ಬೊಕ್ಕೊಂಜಿ ರಾಘವೇಂದ್ರ ಸ್ವಾಮಿನ ಪೂಜೆ ಉಂಡು, ಬೊಕ್ಕ ಬರ್ಪಿ ತಿಂಗಳು 14 ತಾರೀಕು ಒಂಜಿ ಆಟಿದ ಉಂಡು. ಅಂಚನೆ ಕೆಲವು ನನ್ನ ಪ್ರೋಗ್ರಾಮ್ ಒಂಜಿ ಬರ್ಪುಂಡು, ಕವರೇಜ್ ಮನ್ಪೊಲಿ ಅಂತಂದೆ. ಹರೇ ಕೃಷ್ಣನ ಸಾಂಗ್ ಪಲ್ಲೆ ಅನ್ನ ಪಣೊಲ್ಲೆರ್. ಎಲ್ಲ ಕೃಷ್ಣ ಎಲ್ಲ ಕೃಷ್ಣನ ಸಾಂಗ್ ಪನ್ಕ. ಓಕೆ ಓಕೆ, ಸರಿತಾ ನವೀನ್. ಓಕೆ, ತೂವೊಂದುಲ್ಲ ತಿಕ್ಕುಜ್ಜಿ ಇಂದ್ ಪಂಡೇರು. ಎಂಚಿನ ಭಕ್ತಿ ಗೀತೆ ಪೂಜೆ ಇಂದುವ ಪುಸ್ತಕ ಬೂಕು ಎಲ್ಲೆಲ್ಲ ಪರತ್ ಅಂಗಡಿ ಪೂರ ಉಪ್ಪುಡು ಬೀಸ್ ರೋಡ್ ಪೇಂಟೆಡ್ ಪೂರ. ಬೊಕ್ಕ ಅವೊಂಜಿ ಬೊಟ್ಟುನ ಅವನು ಮೊಸರು ಕುಡಿಕೆ ಇಜ್ಜ ಮೂಲು ಎಲ್ಲ ಲೈವ್ ಬೋಡ ಮಲ್ಪುವರ ಅಂದ್ಕೇನೊಂದುಲ್ಲೆರ್. ಅಲ್ಲೇ ಮೇರೆಗೆ ಬೊಡ್ಚಿಂದುಂಡ ಅಂದ್ ಯಾನ್ ಎಂಚಿನ ಅನ್ಪೆ ಗೊತ್ತುಂಡೆ, ಲೈವ್ ಬರ್ಪೆ ಬತ್ತದ ತೂಪೆ ಏರ್ ಮಾತ ಉಲ್ಲೇರ್ ಅಂದ್ ತೂದು ಒಂತೆ ಜನ ಇತ್ತೆಡ ಪಾತೆರುವೆ. ಇಜ್ಜಿನ ಒಂಜಿ ಗಂಟೆಡ್ ಮುಗಿಪು. ಒಂಜಿ 10 15 20 ಲೈಕ್ ಅಂಡಲ ಓಕೆ ಯಾವು ಏ ತಾಪನ ಅದು ಒಂಜಿ ಗಂಟೆಡ್ ಮುಗಿಪುವೆ. ಪನಿಯರ್ ಆಪು ಜೊತೆ ರಜೆ ಅಂದ್ ಮಸ್ತ್ ಜನ ಬತ್ತೆಡ್ಡಲ ಯಾವು ಪಂಡ್ರೆ ಆಪುಜಿ ರಜೆ ಅತ್ತ ಅಂದ್. ಆನ್ಲೈನ್ ಉಂಡಿ ಪನೊಂದುಲ್ಲೆರ್ ಅಂದ್. ಅವ್ವೇ ಆನ್ಲೈನ್ ಆರ್ಡರ್ ಕೊರಿ ಸೀದಾ ಎಲ್ಲೆನೆ ತಿಕ್ಕುವ ಆನ್ಲೈನ್ದ. ಯಾನ್ ಒಂಜಿ ತಿಂಗೊಳು ಪನೊಂದುಲ್ಲೆ. ಹರೇ ಕೃಷ್ಣ ನನ್ನ ಗಂಡ ಪನೊಂದುಲ್ಲೆರ್. ಓ ಇರೆಗಂಚಿನ ಕೃಷ್ಣದೇವರು ಇಲ್ಲಲೇ ಇಲ್ಲ ಇರತ್ತೆ ಖಾಲಿ ಪೂಜೆ ಅಂತ ಅಡ್ಡ ನೀರು. ಶಾಂತಕ್ಕ ಸುಮಿತಾ ಸಿಸ್ ಅಂತ ಹೇಳ್ತಂದುಲ್ಲೆರ್. ಒಂಜಿ ಗಂಟೆ ಮಲ್ಪುಳಿ ಆ ಒಂದ ಪನೊಂದುಲ್ಲೆರ್. ಓಕೆ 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 ಓಕೆ, ಇರೆಗೋಡೆ ಪಾರ್ಟಿ ವಾರಂಡ ಅಂದದೆ. ಪುದರ್ ಎಡ್ಡೆ ಉಂಡಿ ಪನೊಂದುಲ್ಲೆರ್ ಶಾಂತಕ್ಕ. ಸುಮತ್ ಹೇಳ್ತಂದುಲ್ಲೆರ್ ಮೂಜಿಡೆ ಸಾವು ಪನೊಂದುಲ್ಲೆರ್. ಅಂದ್ ಬೊರ್ಚಿ ಬೊರ್ಚಿ ಪಣ ಮೂಜಿಡೆ ಸಾವು ಅಕುಲು ಸಾಟರ್ಡೆ ಬರ್ರೆ ನಿಕ್ಲೆ ಪಂಡದು ಮೂಜಿ ತಿಂಗೊಲ ಅಂಡ ಅಂದೆ. ಎನ್ಮ ಗಂಟೆಗೆ ಆಪುಜಿ ಅವು ಯಾನ್ ಬನ್ನಗನೆ ಎನ್ಮ ಗಂಟೆ ಕರಿ ಉಂಡು ಎನ್ಮರೆನೆ ತೂಕ ಈರೆತ್ತು ಪೊಂದರೆ ಜಿರೆ ಪೋಯರತ್ತಿನ ಪೋಲೆ ತೊಂದರೆ ಜಿ ಓಡೆಂಡಲ ಪೋಯರತ್ತಿನ ಬಿಜಿ ಇತ್ತಡ ಪೋಲೆ, ನೋ ಪ್ರಾಬ್ಲಮ್. ಅವೇ ಟೈಮ್ ತಿಕ್ಕುನ ಒಂಜಿ ಬತ್ತ ಲೈಕ್ ಕೊಡ್ದು ಪೋಲೆ ಇಜ್ಜಿನ ಮಲ್ಲಚ್ಚಿ ಉಂಡರೆ. ಸುಮಸಿಸ್ ಶಾಂತಕ ಏನೊಂದುಲ್ಲೆರ್. ಹಲೋ ಫ್ರೆಂಡ್ಸ್, ಯಾರೆಲ್ಲ ಇದ್ದೀರಾ? ಯಾರೆಲ್ಲ ಲೈಕ್ಗೆ ಲೈವ್ ಕೊಡಲಿಲ್ಲ, ಲೈವ್ಗೆ ಲೈಕ್ ಕೊಡಲಿಲ್ಲ, ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ನಮ್ಮ ಚಾನೆಲನ್ನು ನೋಡಿಲ್ಲ ಇನ್ನು ನೋಡಿ, ಓದಿ, ಗಂಟೆ ಬೊಟ್ಟಿ ಬನ್ನಿ. ರಕ್ಷನ್ ಕುಲಾಲ್, ಶಾಂತಕ್ಕ ನಮಸ್ತೆ ಪಣದಲ್ಲೇರು. ಸುಮಯಚ್ಚು ವನಸ ಆತುಜಿ ಶಾಂತಕ್ಕ ಇರ್ನಾಡೆ ಕೇನದಲ್ಲೇರು. ಮಾತೆರ್ಲ ಗಂಟೆ ಬೊಟ್ಟುಲೆ ನೆನೆಪುಡು. ಅಕುಲು ಎಲ್ಲ ಪೂಜೆದವಳು ಗಂಟೆ ಬೊಟ್ಟಿ ಅಡ್ಡ ಮಾರೆ. Hello sir. Shampoo ಒಲ್ಲರ್ ಈರಂದು ಕೆನೊಂದುಲ್ಲೆರ್ ಒಲ್ಲರ್ ಮಾತೆರ್ಲ ಎಡ್ಡೇನೆ ಎಡ್ಡೆಂಬೆ ಆಯನೆ ಪಣೊಂದುಲ್ಲೆ ಎಡ್ಡೆಂಬೆ ಅಂದ್. ಶಾಂತಕ್ಕ ಅಂದ್ ಸುಮಸಿಸ್ ಪಣೊಂದುಲ್ಲೆ. ಶಾಂತ ರಕ್ಷನ್ ರೆಸ್ಪೆಕ್ಟ್ ಆ್ಯಂಡ್ ಗಿವ್ ರೆಸ್ಪೆಕ್ಟ್ ಪಣೊಂದುಲ್ಲೆರ್. ರಕ್ಷನ್ ಬ್ರೋ ಉಂಡ ದಾದ ಸ್ಪೆಷಲ್ ಗೆನೊಂದುಲ್ಲೆರ್. ರಕ್ಷನ್ ದಾನೆಂಬೆ ಅಂದ್ ಅಂದ್. ಆ ರಕ್ಷನ್ ಈ ಎಡ್ಡೆಂಬೆ ಅಂಚ ಪಂಡ್ರೆ ಬಳ್ಳಿಂಬೆ ಅಂಚಿನೈ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ರಕ್ಷನ್ ಒಂದು correct correct, give respect and take respect ಸರಿ. ನಾನು ಗಂಟೆ ಬೊಟ್ಟಿದ್ದು ಬೊಟ್ಟಿಲ್ಲ ಅಂತ ಹೇಳಿದ್ರಿ, ಗೊತ್ತಿಲ್ಲ, ಯಾರೋ ಬೊಟ್ಟಿಲ್ಲ ಅಂತ ಕಾಣ್ತದೆ ಹಾಗೆ. No problem no problem. ಓ ಸಂಪೂರ್ಣ ಆವಾಜ್ ರು ತೂಲೆ ರಕ್ಷನ್ ಬ್ರೋ, ಓ ಸಂಪೂರ್ಣ ಆವಾಜ್ ತೂಲೆ ರಕ್ಷನ್ ಬ್ರೋ ಅನ್ನೋದು. ಯಾನು ಅಂದೆ ಕಜಿಪು ಸಿಲ್ವರ್ ಫಿಶ್ ಅನ್ನೋದು. ಇಂಬಾಗ ಏಪತ್ತುನಲ್ಲ ಕಜಿಪು ಸಿಲ್ವರ್ ಫಿಶ್ ಮಾರ. ನಿಕುಲ್ ದಾದ ಕ್ವಿಂಟಾಲ್ಡ್ ಕಂತ ದೀಪರ ಸಿಲ್ವರ್ ಫಿಶ್. ಯಾ ಉಂಡು ಕಜಿಪು ಸಿಲ್ವರ್ ಸಂಪತ್ತನ್ನ ಅರೆಗ್ ಕುಸಲಿಜ್ಜ ಅಂದ್ಕೇನಲ್ಲ. ಸಂಪತ್ತನ್ನ ಇರೇ ಕುಸಲಿಜ್ಜ ಕುಸಲ್ ಉಂಡು ಬಟ್ ಅಂಚೆ ಒಟ್ರಸಿಲ ಪಾಡ್ರೆ ಬಲ್ಲಿ ಅವ ರಸ ಬೇತೆ ಉಂಡು ಎಂಕ್ ಸಿಲ್ವರ್ ಫಿಶ್ ಫ್ರೈ ಒಣದು. ಓಕೆ ಸುಮಸಿಸ್ ಮಂದರ ಸಿಸ್ನಲ್ಪ ಸಂಗೀತಗ್ ಜೋರು ಮಂಗಳಾರತಿ ಆಪುಂಡು ಸೂಪರ್ ಮ್ಯಾನ್ ಅವನದುಲ್ಲೆರ್. ಓ ಅಂದ ಸಂಪತ್ತನ್ನೇ ಶಾನ್ ಎಂಕ್ ಮರ್ಯಾದೆ ಜಾಸ್ತಿ ಅತ್ತ ಮೂಲು ಸಿ ಒ ಅತ್ತ ಅವನದುಲ್ಲೆ ಅಂದಂದಿ ಅವೆ ಆರ್ ಸಿ ಒ ಅರೆಗ್ ಮರ್ಯಾದೆ ಕೊರಡು. ಸಿ ಒ ಅತ್ತಂಡಲ್ಲ ಮಲ್ಲಕ್ಲೆಗ್ ನಮ ನಮರ್ದು ಮಲ್ಲ ಅಂದ್ ಗೊತ್ತಿತ್ತಂಡ ನಮ್ಮ ಮರ್ಯಾದೆ ಕೊರಡು ಏಪಲ. ಸಿ ಒ ಅವಡೊಂದಿಜ್ಜಿ ಆಂಡಲ ಮರ್ಯಾದೆ ಕೊರಡು. ಓಕೆ ಶಾನ್ ಎಂಕ್ ಮರ್ಯಾದೆ ಜಾಸ್ತಿ ಮತ್ತೆ ಮುಲು ಅನ್ನೋದು. ಸಂಪತನ್ನೇ ಅಂದಪ್ಪ ದಾಯ ಪನ್ಪರ್ ಅವೇನು ಸಂಪು ಪನೊಂದುಲ್ಲೆರ್. ನೀ ಕರ್ಣನಂತೆ ನಾದಾನಿಯಾದೆ, ಇನ್ನೊಂದು ಜೀವಕ್ಕೆ ಆಧಾರವಾದೆ, ಆ ಕರ್ಣನಂತೆ. ಸೂಪರ್ ರಕ್ಷನ್ ಬ್ರೋ ಪನೊಂದುಲ್ಲೆರ್. ರಕ್ಷನ್ ಪೋಪೆರ ಬೇಜಾರ್ ಆಡಗೇನೊಂದುಲ್ಲೆರ್. ಬೇಜಾರ್ ಇಜ್ಜ ಪೈಡ್ದಾದ ಬೇಜಾರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಮೆಸೇಜ್ ಹಾಕಿ. ಸರಿತಾ ನವೀನ ಮೊಸರು ಕುಡಿಕೆ ಎಲ್ಲ ಅಂಜಿ ಪನೊಂದುಲ್ಲೆರ್. ಸಂಪತ್ತನ್ನೇ ಶಾಂತಕ್ಕ ಎಲ್ಲಿ ಎಡ್ಡೆ ಅಯ್ಯೋಡ್ರ ಇರೆಗ್ ತೂವೆರ ಆಪುಜಿ ನಂಜಿ ಪನೊಂದುಲ್ಲೆರ್. ಶಾಂತಕ್ಕ ಒರಿ ಎಡ್ಡೆ ಆವೋಡ ಇರೆಗ್. ರಕ್ಷಣ್ ಕುಲಾಲ್ ಹಾಯ್ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಪಟ ಪಟ ಅಂತ ಮೆಸೇಜ್ ಹಾಕಿ. ಒಂದು 100 ಮೆಸೇಜ್ ಹಾಕಿ. ಅಂದೇ ಶಾಂತಕ್ಕ ಪನೊಂದುಲ್ಲೆರ್. ಸುಮಕ್ಕ, ಸುಮಕ್ಕ ದಾದ ಮಂತರಿ ಮನಸಾಂಡೆ ಇರ್ನ ದಾದೆ ಕಜಿಪು ಬಂಗುಡೆ ಆತಾ? ಓಕೆ ಓಕೆ, ಇರೇ ಬಂಗುಡೆ. ಓಕೆ ಓಕೆ, ರೊಟ್ಟಿ ಮೀನಿ ಮಂತರ ಆತ ಉಪ್ಪುಂಡರ. ಸರಿತ ನವೀನ ಹಾಯ್ ಸುಮಸಿಸ್ ಪನೊಂದುಲ್ಲೆರ್. ಬನ್ನಿ ಜನರೇ ಬನ್ನಿ, welcome to live. ಕಸದಂತೆ ಕಂಡರು ಮನೆಯಲ್ಲಿ ಎಲ್ಲರೂ ನಿನ್ನಾಸೆಯಂತೆಯೇ. ಶಾಂತ ಕೋಪ ಪಂಡ ದಾದೆ ಇಂಕೇನುಲ್ಲೆ? ಶಾಂತ ಕೋಪ ಪಂಡ ದಾದೆ? ಪೋಯರ ಸುಮಸಿಸ್ ಅಡೆಗ್ ತೂದು ಬಲೆಯವರ ಅವನು. ಪ್ರೀತಿ ಅಕ್ಕನ ಲೈವ್ ಇಜ್ಜಿ ಬಣ್ಣತೆ ಇನಿ. ಪೋಯರ ಸುಮಸಿಸ್ ಅಡೆಗ್ ತೂದು ಬಲೆಯವರ. ಸಂಪತ್ತನ್ನೇ ಶಾಂತಕ್ಕ ಇಜ್ಜಿ, ಅವು ಬಿಪಿ ಹೈ ಆಪುನ್ ಬೇಗ ಪನೊಂದುಲ್ಲೆರ್. ಶಾಂತಕ್ಕ ಕೋಪ ಅಂದ್ರೆ ಕೋಪ, ಪಾಪ ಅಂದ್ರೆ ಪಾಪ ರಕ್ಷನ್ ಬ್ರೋ ಪನೊಂದುಲ್ಲೆರ್. ಕೋಪ ಅಂದ್ರೆ ಕೋಪ, ಪಾಪ ಅಂದ್ರೆ ಪಾಪ. ದಾದೆವು ಒಗಟು ತರ ಇದೆ. ದೊಂಜಿ ಬಂಗುಡೆ ರೊಟ್ಟಿ ಕರೆಕ್ಟ್. ನಿಕುಲು ರೊಟ್ಟಿ ಜಾಸ್ತಿ ಇನ್ಬಿನ ಅದು ರಾತ್ರಿಗಳ. ರಕ್ಷನ್ ಕುಳಲ್ ಏನದು ಪನೊಂದುಲ್ಲೆರ್. ಬಂಗುಡೆ ರಸ ಮತ್ತೆ ರೊಟ್ಟಿ. ಸರಿತಾ ಸಿಸ್ ಪನೊಂದುಲ್ಲೆರ್. ಹಾಯ್ ಸರಿತಾ ಸಿಸ್. ಶಾಂತಕ್ಕ ಅಂದಿ ಟೆಸ್ಟ್ ಮಲ್ಪಲೆ ಸಂಪು ಪನೊಂದುಲ್ಲೆರ್. ರಕ್ಷನ್ ಕುಳಲ್ ಸೆಡ್ ಹಾಯ್ ಪನೊಂದುಲ್ಲೆರ್. ದಾದ ಪ್ರಶ್ನೆ ಕೇಳನೆ ಪನೊಂದುಲ್ಲೆರ್. ದಾದ ಪ್ರಶ್ನೆ, ದಾದ ಪ್ರಶ್ನೆ ಕೇಳನೆ ಅಂದ ಪ್ರಶ್ನೆ ಕೇಳೋಡ. ಓಕೆ, ಅವು ಇತ್ತಿನನೇ ಪ್ರಶ್ನೆ ಬರ್ಪಿನಿ ಮಾರೆ, ದಾದ ಮನ್ಪುಣಿಯ. ಡ್ಯಾಶ್ ಅವರನ್ನು ಕನ್ನಡಕ ಕಂದ ಎಂದು ಕರೆಯುತ್ತಾರೆ. ಡ್ಯಾಶ್ ಅವರನ್ನು ಕನ್ನಡ ಕಂದ ಎಂದು ಕರೆಯುತ್ತಾರೆ. ಉಪ್ಪಡಿ ಏರೆಗ್ ನೆನಪುಂಡ ತೂಕ. ಮೆಮೊರಿ ಪವರ್ ಅಂದಂದು ಒಂದು. ಡ್ಯಾಶ್ ಅವರನ್ನು ಕನ್ನಡ ಕಂದ. ಅಪ್ಪು ಸರ್ ತಪ್ಪು. ಕುವೆಂಪು ತಪ್ಪು. ಸಂಪತನ್ನ ತಪ್ಪು. ಪುನೀತ್ ರಾಜ್ಕುಮಾರ್ ತಪ್ಪು. ಅವು ಅವ್ವೇತೆ ಅಪ್ಪು వంಡ. ಪರಾತ್ ಪುದರಿ. ಬಂಟ್ವಾಳಡ್ ಒಂಜಿ ದೇವಸ್ಥಾನ ಉಂಡು. ಕ್ಲೂ ಕೊರಿಯ ಕ್ಲೂ. ಮಹಾಲಿಂಗೇಶ್ವರ ತಪ್ಪು. ಕಂಡನಿಗೆ ಇಷ್ಟ ಅಂಚ ಮನ್ಪುಣ ಅಂದೆ. ಓಕೆ ಓಕೆ, ರೊಟ್ಟಿ ಒಂಡೇದು. ಓಕೆ, ಸೋಮೇಶ್ವರ ತಪ್ಪು. ದೇವಸ್ಥಾನದ ಪುದರ್ ಬಣ್ಣತೆ ಅವನಿಗೆ ಏನು ಕ್ಲೂ ಕೊರ್ನಿ. ಶಿವ ತಪ್ಪು. ಬಾಯಂಗವನ್ ಮರ ಮಸ್ತ್ ದಾದ ಅವರ ನಿದ್ರೆ ಹಾಪುಣ. ಎಲ್ಲ ಪಾತಿರೋರ ಏನ ಸುದ್ದಿ ಲೈವ್ಡ್ ಬೇತೆ ಲೈವ್ಡ್. ವಿನೋದ್ ತಪ್ಪು. ದಾದಿ ಪಲ್ಲೆ ಆನ್ಸರ್ ಬರೋದಿಲ್ಲ. ಆಲೂರು ವೆಂಕಟರಾಯ. ಬಂಟ್ವಾಲೆ ಪೋತು ಜೀವನದಲ್ಲಿ. ಅರೇಗ ಸಂಪತ್ತನ್ನಗಲ ಗೊತ್ತು ಜೀವನದಲ್ಲಿ. ಆಲೂರು ವೆಂಕಟರಾಯ. ಹೃದಯ ಬಡಿತವನ್ನು ಅಳೆಯುವ ಸಾಧನ ಯಾವುದು? ಉಷ್ಣಮಾಪಕ, ಇಸಿಜಿ ಅನ್ನೋದು, ಟೆಥಸ್ಕೋಪ್ ಮಾರಾಯ. ಟೆಟಸ್ಕೋಪ್ ಕರೆಕ್ಟ್. 1979. ವಿಶ್ವದ ಅತಿ ವೇಗದ ಓಟಗಾರ ಯಾರು? ವಿಶ್ವದ ಅತಿ ವೇಗದ ಓಟಗಾರ ಯಾರು? ಹುಸೇನಯ್ಯ ಅವನೊಂದಿಲ್ಲೇರು. ಶೀಲಾವತಿ ಬತ್ತೀರು. ಶೀಲಾವತಿ ಎಚ್ ಎಸ್ ಎ ಬಣದಲ್ಲೇರು. ಹಾಯ್ ಬಣದಲ್ಲೇರು. ಹಾಯ್ ಶೀಲಾವ ಆಶಿ, welcome to live. ಏನು ಬಣದಲ್ಲೇರು? Usain Bolt correct. Nile ನದಿ ಡ್ಯಾಶ್ ಖಂಡದಲ್ಲಿ ಹರಿಯುತ್ತದೆ. ನೈಲ್ ನದಿ ಡ್ಯಾಶ್ ಖಂಡದಲ್ಲಿ ಹರಿಯುತ್ತದೆ. ಈರು ಬಣದಲ್ಲೇರು. ಈಜಿಪ್ಟ್ ತಪ್ಪು. ಒಟ್ಟುಗಂಡ ತಪ್ಪು. ಯುರೋಪ್ ತಪ್ಪು. ಅಮ್ಮು ಮಲ್ನಾಡು ಬರ್ತೀರ. Ammu Malnad, welcome to live. Please give a like and subscribe my channel. Thank you so much. Africa ಖಂಡ is the right answer. Dash ಅನ್ನು ಮಲೆನಾಡು ಎಂದು ಕರೆಯುತ್ತಾರೆ. ಡ್ಯಾಶ್ ಅನ್ನು ಮಲೆನಾಡು ಎಂದು ಕರೆಯುತ್ತಾರೆ. ಕುಲಾಯಿ ಬೂರುಡು. ಕುಲಾಯಿ ಬೂರುಡು ದಾದಿ ಸಮ್ ಸುಮಕ್ಕ. ನೀರು ಅಮೆರಿಕ ಮತ್ತು ಭಾರತ. ಕೊಡಗು ತಪ್ಪು, ಕುದುರೆಮುಖ ತಪ್ಪು, ಚಿಕ್ಕಮಗಳೂರು ತಪ್ಪು. ಮೈಸೂರಿನಲ್ಲಿ ಮಲ್ಲಿಗೆ ಹೂವು ಉಂಟಮ್ಮ, ಮಂಗಳೂರಿನಲ್ಲಿ ಬಾರಿ ಕಡಲು ಉಂಟಮ್ಮ. ಕೋಲಾರದಲ್ಲಿ ಚಿನ್ನದ ಗಣಿಯೇ ಉಂಟಮ್ಮ, ಈ ಊರಲ್ಲಿ ಏನುಂಟು ನೀನೇ ಹೇಳಮ್ಮ, ಅದು ಶಿವನಿಗೆ ಗೊತ್ತಮ್ಮ, ಅದು ಸಂಪತನಿಗೆ ಗೊತ್ತಮ್ಮ. ಡ್ಯಾಶ್ ಅನ್ನು ಮಲೆನಾಡು ಎಂದು ಕರೆಯುತ್ತಾರೆ. ಪಂಡ ಒಂಜಿ ಊರ್ದ ಪುದರ. I don't know, this is giving all ChatGPT. I am not the one. Horanadu ತಪ್ಪು. ಚೂರ ಬೋಲೆ. ಕ್ವೆಶ್ಚನ್, ಡ್ಯಾಶ್ ಅನ್ನು ಮಲೆನಾಡು ಎಂದು ಕರೆಯುತ್ತಾರೆ. ಅಮ್ಮು ಮಲೆನಾಡು ಲೈಕ್ ಕೊಡ್ತೆ ಬಂಡಿರು, thank you. ಆದರೆ ಲೈಕ್ ಬರಲಿಲ್ಲ ಅಂತ, ಎಲ್ಲಿ ಹೋಯಿತು ನಿಮ್ಮ ಲೈಕ್? ಹೊನ್ನಾವರ ತಪ್ಪು, ಮಡಿಕೇರಿ ತಪ್ಪು. ಎರಡು ಚೂರು ಅಕರ ಬೋಲೆ. ದಾನೆಂಬೆ ರಕ್ಷನ್, ಕಲಸ, ಪಶ್ಚಿಮ ಘಟ್ಟಗಳ ಪ್ರದೇಶ ತಪ್ಪು. ಉತ್ತರಾಯಣ ಕೊರಡ ಅಂದ ಆಗುಂಬೆ. ರಾಷ್ಟ್ರಕವಿ ಶಿಲಾವತಿ ಪ್ರಶ್ನೆ, ರಾಷ್ಟ್ರಕವಿ ಬಿರುದನ್ನು ಪಡೆದ ಕನ್ನಡದ ಕವಿ ಯಾರು? ರಾಷ್ಟ್ರಕವಿ ಬಿರುದನ್ನು ಪಡೆದ ಕನ್ನಡದ ಕವಿ ಯಾರು? ಕುವೆಂಪು ತಪ್ಪು. ಸಂಪತ್ತನ್ನೇ ಕುವೆಂಪು ತಪ್ಪು. ಗಿರೀಶ್ ಕಾರ್ನಾಡ್ ತಪ್ಪು. ಶೀಲಾವತಿ ಕುವೆಂಪು ತಪ್ಪು. ಪೈ ಪೈ ಬರ್ಪುಂಡು ಪೈ. ಕಾರಂತೀರು ತಪ್ಪು. ದಾರಾ ಬೇಂದ್ರೆ ತಪ್ಪು. ಶೀಲಾವತಿ ಕ್ವಶನ್, ರಾಷ್ಟ್ರಕವಿ ಬಿರುದನ್ನು ಪಡೆದ ಕನ್ನಡ ಕವಿ ಯಾರು? ಯಾನ್ ಪನೋಡೊಂದು ಪನ್ಪಿನ ಪನೋಡ ಏರ ಗೊತ್ತಿಜಾ? ಗೋವಿಂದ ಪೈ, ಗೋವಿಂದ ಪೈ. ಲೈಕ್ ಕೊಟ್ಟಿದ್ದೀನಿ ಬಣ್ಣದಲ್ಲಿ. Okay, thank you so much Ammu, welcome to live, thank you so much. Kuvempu ಬಣ್ಣದಲ್ಲಿ ತಪ್ಪು. ಅದಾಯಿತು, ಉತ್ತರ ಹೇಳಿದೆ ನಾನು, ಗೋವಿಂದ ಪೈ ಅಂತ. ನೀವು ಚಾನೆಲ್ಗೆ ಹೋಗಿದ್ದೀರಾ ನಮ್ಮದು ಅಮ್ಮು ಮಲ್ನಾಡು? ಹೋಗಿಲ್ಲ ಅಂದರೆ ಹೋಗಿ ಒಂದು ವಿಡಿಯೋ ನೋಡಿ, ಮತ್ತು ಕಾಮೆಂಟ್ ಹಾಕಿ ಆಯಿತಾ? ಅದು ಮಾಡಿ, ಸಬ್ ಮಾಡಿ, ಕಾಮೆಂಟ್ ಹಾಕಿ. ಯಾವ ಅಂದ್ ಬಂದವನ್ ಬುಗಾನ ಹಿಂಗೆ ನಿದ್ರೆ ಯಾರು ಮಸ್ತ್. ಜನರಲ್ ಎಲ್ಲ ವರ್ಕನ. ಕುಹು ಕುಹು ಕೋಗಿಲೆ. ಹಾಂ, ಓಕೆ ಓಕೆ, ನಾನು ರಿಟರ್ನ್ ಕೊಡ್ತೇನೆ ನಿಮಗೆ. ಹಾಂ, ಬ್ಲೂ ಕೊಡಿಯಾ? ಯಾಲ್ನ ಬಂದವನು ಪುಣ್ಯ ನಾನು ಎಂಕ್ಲು ದಾನ ನಿದ್ರೆ ಬರೋದುಂಡು ಎಲ್ಲ ತಿಕ್ಕಗಾವೆ. Thank you so much ಮಾತೆರೆಗಳ ಸಪೋರ್ಟ್ ಮಲ್ತಿನೇಕ್. ಏರ್ ಲೆಜ್ಜರ್ ಜನ ಲೆಜ್ಜರ್ ಪೊಕ್ಕಡ್ದ ವೇಸ್ಟ್ ಮಾಡ್ಕೊಂಡು ಟೈಮ್. ಹೌದಾನೆ ಒಂಜಿ ತೊಜುಪವನು ಅಂದಂದು ಏರ್ ತೊಜುಪವನು ಇಜ್ಜೇರು ಪೂರ ಪೋಯ್ಲಕ ತೋಜುನು. ವಿಡಿಯೋ ನೋಡಿದ್ದೇನೆ, ಕಾಮೆಂಟ್ ಸಹ ಮಾಡಿದ್ದೇನೆ. ಓಕೆ, ನಾನು ನಾಳೆ ನಿಮಗೆ ರಿಟರ್ನ್ ಮಾಡ್ತೇನೆ, ಆಯಿತಾ? ಯಾಕೆಂದರೆ ಡೈರೆಕ್ಟ್ ಈಗಲೇ ನಾವು ಸಬ್ಸ್ಕ್ರೈಬ್ ಮಾಡಿದರೆ ಉಂಟಲ್ಲ, ಅದು ಮೈನಸ್ ಆಗ್ತದೆ. ತುಂಬ ಮೈನಸ್ ಆಗಿದೆ ಹಾಗೆ, ಗೊತ್ತಾಯ್ತಲ್ಲ? ಸೊ ನಾವು ವಿಡಿಯೋ ನೋಡಿ ಆರಾಮದಲ್ಲಿ ಸಬ್ಸ್ಕ್ರೈಬ್ ಮಾಡಿದರೆ ಒಳ್ಳೆಯದು. ಈಗಲೇ ಮಾಡಿದರೆ ಅದು ಹೋಗ್ತದೆ. ಮತ್ತೆ ವೈಟಿ ಸರಿ ಇಜ್ಜ ಅನ್ಬಂದುಳ್ಳೇರು. ವೈಟಿ ಸರಿ ಇಪ್ಪುಂಡೆ. ಅವು ಜನಗಳು ಹೊರ ಅಡೆ ಇಡೆ ಪೋಪೆರ ತಂಚ. ಸಂಪತ್ತನ್ನೇ ಬಾಯಿ ಎಲ್ಲ ತಿಕ್ಕುವೆ, ಬಿಸಿ ಉಳ್ಳೆ ಎಲ್ಲೆ ಆಂಡ ಬರ್ಪೆ. ಎಲ್ಲ ಆಶೀರ್ವಾದ ಏಪಲ ಪುಂಡಿರೆ. Thank you, thank you, thank you, thank you, thank you. Okay, done ಬಂದಿಲ್ಲ, ಪರವಾಗಿಲ್ಲ ಬಂದಿಲ್ಲ. ರಕ್ಷಣೆ ಓಕೆ. ನಮ್ಮಲ್ಲ ಬಂದು ಅನ್ಬುಗ ಯಾವ ಯಾವ ಎಲ್ಲ ದಿಕ್ಕುಗ. ಬಾಯ್.